ನಮಸ್ಕಾರ. ಯಾನ ಅಂಬಾರ ಮರ್ಲೆ ಅವತಾರ ಪುರುಷೆ ಗಳಿಗೆ ತತ್ತಂಡ ಗುಳಿಗದೋಷ ಪಣಪುನಂಚಿತ್ತನ ನುಡಿಕಟ್ಲೆನೆ ಕೇನಬ ಬಂದುಳೆ ಈ ನುಡಿಕಟ್ಟದ ಉಳೈ ಒಂಜಾತ್ ತುಳುನಾಡುದ ಆರಾಧನೆದ ಉಳ ಪ್ರಕ್ರಿಯೆಲು ಪುರ ಬಾರಿ ಅದ್ಭುತವಾದ ಮೊಡೆದು ಕಟ್ಟದು ಕೋಪೆದೋಪಾದಿಡು ನಂಗೆ ಕೊಡ್ತೇರು ನಮ್ಮ ಪೆರಿಯಾಕುಲು ಅಂಚಿತ್ತನ ಎರಿಯ ಪೆರಿಯಾಕಲೆ ಕಾಲೂರ್ದಿಂಚಲ ನಮನು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಆ ಸತ್ಯ ಚಿತ್ತೊಳಗೆ ನಮ ಏಳರೆ ಕೋಲುದ ಕೊಡಿಯಡಿಟ್ಟು ಬಾರಿ ವಿಶೇಷವಾದ ಸಂದೈತ ಮಲ್ಪನಂಚಿತ್ತಿನ ಅತ್ತಂಡ ಪ್ರಾದೇಶಿಕವಾಯಿನಂಚಿತ್ತಿನ ಭಿನ್ನತೆಡ ಅಲ್ಪಲ್ಪದ ಕೊಡಿಯಡಿತ ಒಂಜಿ ಕಟ್ಲೆಗನುಸಾರವಾದ ಕೊರ್ಪುನಂಚಿತ್ತಿನ ಉತ್ಸವದ ಅಡಿಟ್ಟು ನಮ ಅಕ್ಲೆ ಕೊರ್ಪುನಂಚಿತ್ತಿನ ಒಂಜಿ ಮೌಲ್ಯಯುತವಾಯಿನಂಚಿತ್ತನ ಸೇವೆದ ಒಟ್ಟಿಗೆ ನಮ ಬದುಕಡು ಪಡೆಪನಂಚಿತ್ತನ ಸಾರ್ಥಕತೆದಾದ ಈ ಬಗೆಟ್ಟು ಒಂಜಾತ್ತು ನಮ್ಮ ಗೇನದ ಪರಿಪುನು ಪರಪಾವನಂಚಿತ್ತನ ಅವಶ್ಯಕತೆ ಉಂಡು. ದಾದಕ್ಕಿಂಚಿತ್ತಿನ ಆಚರಣೆ ಮಲ್ತೇರು, ದಾದಕ್ಕಿಂಚಿತ್ತಿನ ಕಟ್ಟುಪಾಡ್ಲೇನು ಮಲ್ತೇರು. ಈ ಕಟ್ಟುಪಾಡದ ಉಳತಿರ್ಲು ದಾದ ಪಣಪನ ತೆರಿಯರೆ ಬೋಡಾದು ಒಂಜಾತು ದೈವದ ಕಲತ ವಿಶೇಷ ವ್ಯಕ್ತಿನಕ್ಲೇನ ಕನತ ಕುಲ್ದಾದು ಅಕಲ್ನ ಮಸ್ತ ಕೊಡಿತ್ತಿನಂಚಿತ್ತಿನ ಒಂಜಿ ಗೇನದ ಪರಿಪುನ ನಮ್ಮ ಉಡಲ್ಗೆ ಪರಿಪಾದು ತನ್ನ ಮುಖೇನ ನಮ್ಮ ಸಂಶಯನು ನಿರಶನ ಮಲ್ಪನ ಆತ ಮಾತ್ರ ತಂದೆ ನಮಡ ಇತ್ತಿನವಿನ ಪಟೋನ್ನಂಚಿತ್ತನ ಕಜ್ಜ ಇನಿತ ದೈವದ ಕಲಟ್ಟು ಬಾರಿ ವಿಶೇಷವಾದ ಸೂತ್ರೋಗು ಗುಳಿಗೆ ಪಣಪನಂಚಿತ್ತನ ನುಡಿಕಟ್ಟಕ್ಕೇನಬ ಏತೇ ದೈವಳೆ ನಮ್ಮ ಆರಾಧನೆ ಮಲ್ತೊಂದು ಬರಡು ಅಂಡ ಜಾಗಡು ಒಂಜಿ ಸೂತ್ರುಡು ನಮ್ಮ ಗುಳಿಗನ ಆರಾಧನೆ ಬೋಡು ಅವು ರಾವು ಗುಳಿಗೆ ಆದಿಪ್ಪು ಅತ್ತಂಡ ಗುಳಿಗೆ ಆದಿಪ್ಪು ಅತ್ತಂಡ ಬೆತೆ ಬೇತೆ ರೀತಿಯ ಸಂಕೋಳಿ ಗುಳಿಗೆ ನನಂಜಿ ಗುಳಿಗೆ ಬೊಕ್ಕೊಂಜಿ ಗುಳಿಗೆ ಬೆತೆ ಬೇತೆ ರೀತಿಯ ಪುರಾಪುಲುಂಡು ನೆತ್ತ ಬಗೆಟ್ಟು ನಮ್ಮ ದೈವದ ಕತೆ ತಿರ್ಲನ್ನು ತೆರಿಯರೆ ಬೋಡಾದು ಬರಿ ವಿಶೇಷವಾದ ತೆನ್ಕಾಯಿ ಮರ್ಗಿಲ್ಡು ತಾನ್ಲಾ ಒಂಜಿ ವಿಶೇಷ ಗುಳಿಗನ ಆರಾಧನೆ ಮಲ್ತೊಂದು ಆ ಗುಳಿಗನ ಸಾನ್ನಿಧ್ಯೋಡು ಬತ್ತನಂಚಿತ್ತಿನ ಅಸಂಖ್ಯ ಸದ್ಭಕ್ತರಿಗೆ ಕಬ್ಬಿನಂಚಿತ್ತಿನ ಸಂಕಷ್ಟೊಳಿನ ದೂರ ಮಲ್ತದು ತನ್ಮುಖೇನ ದೈವದ ಕೊಡಿಯಡಿತ ಒಂಜಿ ಕಟ್ಲೆಗಂಧಾಚಾರೊಳಗೆ ವ್ಯತ್ಯಾಸ ಒಂದಲೆಕ ನಡಪುನಂಚಿತ್ತಿನ ತೆನ್ಕಾಯಿ ಮರ್ಗಿಲ್ದ ದೈವದ ಕೊಡಿಯಡಿದ ಕಟ್ಲೆಲಿನ ಪೂರ ಅತಿ ಹೆಚ್ಚಾದ ತೆರೆಯೊಂದಿಪ್ಪುನಂಚಿತ್ತಿನ ಗೋಪಾಲಕೃಷ್ಣ ವಾಂತಿಜಾಲ್ ನಮ್ಮೊಟ್ಟಿಗುಳ್ಳೆರು ಅರಣಿಲೇಸಿಗೆ ಮೋಕಡಿ ಎತ್ಕೊಳೋದಿಲ್ಲ ಅಂಚನೆ ಗುಳಿಗ ಕೋಲ ಮಾತ್ರ ತಂದೆ ತೆನ್ಕಾಯಿ ಮರ್ಗಿಲ್ಡ್ ವಿಶೇಷವಾದ ಮಾತ ದೈವಳೆಗಳ ಭಾರಿ ಪ್ರಾಮುಖ್ಯವಾದ ಅರಸು ದೈವಳಾಯನಂಚಿತ್ತಿನ ಕಿನ್ನಿಮಾನಿ ಪೂಮಾನಿಗಳ ಒಂಜಿ ಮುದ್ರೆಯರಾಯನಂಚಿತ್ತಿನ ಗೌರವಾನ್ವಿತ ಐತಪ್ಪ ಆರಿಕಾಡಿ ನಮ್ಮೊಟ್ಟಿಗುಳ್ಳೆರು ಅರೆಲ್ಲ ಇಲ್ಲೇಸಿಗೆ ಮೋಕಡಿ ಎತ್ಕೊಳೋದಿಲ್ಲ ಬಂದುಳೆ ಇನ್ನಿತ ದಿನ ತೆನ್ಕಾಯಿ ಮರ್ಗಿಲ್ದ ಗುಳಿಗಾರಾಧನದ ಕಟ್ಟುಕ್ರಮ ಎಂಚ ಆ ಗುಳಿಗೆ ಪಂಡ ಆ ಮರ್ಗಿಲ್ಡು ವಾ ಗುಳಿಗೆ ಇನಿ ಅಷ್ಟಕುಲ ನಾಗನೊಟ್ಟಿಗೆ ಬರ್ಪನಂಚಿತ್ತನ ಗುಳಿಗೆನ ಅತ್ತಂದಂಡ ನಮಕ್ ಪಾರ್ಧನದ ಕತೆತ ಉಳೈಡು ಬರ್ಪನಂಚಿತ್ತನ ಗುಳಿಗೆನ ಅತ್ತಂಡ ಈಶ್ವರ ಶಪಥದ ಮಾಯಕಾರೆ ಅವಳು ಬತ್ತನಂಚಿತ್ತಿನ ಗುಳಿಗೆನೆ ಗುಳಿಗೆ ಆದ ಬತ್ತನವ ಬೆತೆ ಬೆತೆ ಕತೆ ಕುಲುಲ್ಲ ಈ ಗುಳಿಗೆ ಎಂಚಿನ ಗುಳಿಗೆ ಬಂಡದಾದ ಗುಳಿಗನ ಪೆಟ್ಟು ಬಂಡದಾದ ಗುಳಿಗನ ಆರಾಧನೆ ಎಂಚ ಇಪ್ಪೋಡು ಈ ಬಗೆಟ್ ನಮ್ಮಂಜಾತ್ ತೆನ್ಕಾಯಿ ಮರ್ಗಿಲ್ಡು ಆ ರೀತಿ ನಡಪುಂಡು ಆ ಬಗೆಟ್ ಪಾತೆರೆ ಕತೆ ಮಲ್ಪುಗ ನಿಗಲು ಮಾತೆರ್ಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4010 ನೆನಪುದಿಲೆ ಖಾಲಿ ಗುಳಿಗನ ವಿಚಾರವಾದ ಮಾತ್ರ ಆ ಲೆಪ್ಪು ಕೊರ್ದು ಪಾತೆರೆ ಕತೆ ಮಲ್ಪಲೆ ಒಂಜಿ ವಿಷಯಾಂತರ ಆ ಒಂದೆಲೆಕ ತುಯ್ಯರನಂಡ ಊಂದೇನೆ ನಿರೀಕ್ಷೆಡಿತ್ತಿನಂಚಿತ್ತಿನ ಒಂಜಿ ಜಿಜ್ಞಾಸುಲೆಗೆ ಅರ್ಥಾರ್ಥಿಲೆಗೆ ಸರಿಯಾಯಿನಂಚಿತ್ತನ ಅರ್ಥ ಕೊರಿಯರೆ ಅವಕಾಶ ಹಾಕೊಂಡು ಪಣಪನ ಪಾತ್ರೆದೊಟ್ಟಿಗೆ ಲೆಪ್ಪು ಕೊರ್ಲೆ ನಮ್ಮೊಟ್ಟಿಗೆ ಭಿನ್ನರುಳ್ಳೆರೆ ಐತಪಣ್ಣ ಬಾರಿ ಖುಷಿ ಹಾಕೊಂಡು ದಾದ ಕೆಂಡ ಇರನ ತೂನಗನೆ ಒಂಜಿ ದೈವದ ಕೊಡಿಯರಿಟ್ಟು ಒಂಜಿ ಚಾಕಿರಿ ಮಲ್ಪು ನಕಲ್ನ ಶಿಸ್ತು ದಾದಂದು ಕೆಂಡ ಇನಿ ಒಂಜಿ ಪಾತೆರುಂಡು ಬೆರಣೆ ಪಂಡ ಜಾತಿ ಬೆರಣೆ ಎಂದತ್ತು ನೀತಿಡ್ಲಾ ಬೆರಣೆ ಬಣಪನಂಚಿತ್ತರ ಕಟ್ಟುಂಡು ಬ್ರಾಹ್ಮಣ್ಯ ಅಂತ ಪಂಡ ಅಕ್ಕಲಿಗೆ ಏರು ದ್ವಿಜತ್ವ ಪಡೆಯನ ಆಯ ಬ್ರಾಹ್ಮಣೆ ಆಗ ಒಂಜಿ ಆ ಸಂಸ್ಕಾರ ಅಂಚೆನೆ ರಡ್ಡನೆ ಜನ್ಮ ನಿಖಲೆಗಳುಂಡು ದೈವ ಕಟ್ಟು ನಕಲೆಗಳ ದೈವ ಕಟ್ಟೊಡ್ಡ ಪೂರ್ವ ನಿಖಲ್ನ ಯುಗ ಬೇತೆ ಹೌದಾದ ಕೆಂಡು ಎಂಚಲ ಇಪ್ಪೊಲೆ ಓಲ್ಲ ತಿನ್ನೋಲಿ ಓಲ್ಲ ಬದುಕೋಲಿ ಎಂಚಲ ಇಪ್ಪೊಲಿ ಆಂಡ ದೈವ ಕಟ್ಟು ನಂಚಿತ್ತನ ಚಾಕಿರಿ ಆ ಒಂಜಿ ಕೆಲಸ ಮಲ್ತನೆ ಹಿಡಿದು ಬೊಕ್ಕೋ ನಿಖಲಿಗೆ ನಿಖಲವೇ ಆಯ್ನಂಚಿತ್ತನ ಆಚಾರ ವಿಚಾರ ಪದ್ಧತಿಲುಲ್ಲ ಐಟ್ಲ ಬಾರಿ ಪ್ರಾಮುಖ್ಯವಾದ ಪ್ರಸ್ತುತ ಅಂಡಿದಾಂತಿ ಕುಕ್ಕು ಸೆಂಡಿದಾಂತಿ ಬೆರಣೆ ಫಲಜ್ಜಿ ಇಂದು ಪಣಪನ ಪಾತೆರೆ ಕೇನ್ಬ ಐತ ಅರ್ಥದಂಡ ತೂನಗೆ ತಮಾಷೆ ಎಂದು ತೋಜಿಲ್ಲ ಅಂಡಿ ಇತ್ತಿನ ಕುಕ್ಕುಂದಂಡ ಅವೇನು ನಮ್ಮ ತಿಂದುದು ದಕ್ಕಂಡ ಕುಡಂಜಿ ಕುಕ್ಕುದ ಮರ ಕೊಡಿತು ಒಂಜಾತು ಫಲ ಅದು ಬೊಕ್ಕೊಂಜಾತು ಫಲ ಬಿಟ್ಟರೆ ಕಾರಣ ಹಾಕೊಂಡು ಅಂಚೆನೆ
ಇಜ್ಜಿನ ಅಂಡಿದ ಅಂದಿನ ಕುಕ್ಕುಂದನ್ನ ತಿಂದದ ಮುಗಿನ ಬೊಕ್ಕೋರೆಗೆ ಇಜ್ಜಿ ನಮ್ಮ ಈ ಪರಂಪರೆಡು ಈ ಜುಟ್ಟು ದೀಪನಾದಿಪ್ಪು ಅತ್ತಂಡ ನಮ್ಮ ಕೈತ ಬಲೆಸರಪಲ್ಲಿ ಪಾಡೋನ್ನವಾದಿಪ್ಪು ಅತ್ತಂಡ ನಮ್ಮ ಆಚಾರ ವಿಚಾರಗಳು ಮುಂದೆ ನಮ್ಮ ಬಾರಿ ವಿಶೇಷವಾದ ನಡವಳಿಕೆ ದೀಡ್ಡೊನ್ಬ ಕೆಬಿ ಕುತ್ತುನವಾದಿಪ್ಪು ನಾವು ಗಜಂ ಮದ್ಮ್ಯಾಪನು ಒಂದು ಪೂರ ನಮ್ಮ ಸಂಸ್ಕಾರ ಅಪಂಡ ಈ ಪೂರ ದೇಕಿಡು ಸುರುತೂಪಿನಿ ಬೊಕ್ಕ ಈರ್ನ ಕಟ್ಟು ಕ್ರಮ ಅವಲಿ ಎಂಚ ಮಲ್ಪೆ ಅವು ರಡ್ಡನೆ ಆಯ್ ಬತ್ತು ತೂನಗ ಇಂಬೆ ಎಂಕಲ್ನ ಅವಳು ಕಟ್ಟು ನಂದು ಇಂಬೇರಿ ಎಂಕಲ್ನ ಚಾಕಿರಿಗೆ ಅಂದು ಪಣ್ಪುನಂಚಿತ್ತಿನ ಒಂಜಿ ಗೌರವ ಭಾವನೆ ಬರುಡುಂದಂಡ ಪಿರವುಡು ಬಾಹ್ಯ ಸೌಂದರ್ಯಲ ಮುಖ್ಯ ಬೊಕ್ಕ ಆಂತರ್ಯದ ಸೌಂದರ್ಯ ತಿಕ್ಕುನು ಅಂಚಾದ ಇನಿತದನೆ ಈ ದೈವದ ಕಲಕ್ ಈರ್ನ ಒಂಜಿ ಜೀವಿತಾವತಿಡು ಈ ಒಂಜಿ ಪರಂಪರೆಯನ್ನು ಈರ್ ಅನುಸರಿಸ ಒಂದು ಬರಿಯರೆ ಈರ್ನ ಗುರಿಯರು ಕಾರಣ ಎಂಚಿನ ಗುರುವಂಡ ಎನ್ನ ಪೂರ ಎನ್ನ ಅಮ್ಮೆರು ಕಟೊಂದುತ್ತಿನ ಅಮ್ಮೆರ ಮತ್ತೆ ಗೋಪಳಿ ಅಂತ ಅಂಚ ಅಮ್ಮೆರು ಅಂಚನೆ ಪಂಡ ಆತ ನಿಷ್ಠೆಡು ಅಡ್ಡ ಒಂಜಿ 80-85 ವರ್ಷ ಪ್ರಾಯನ ಮುಟ್ಟಲ್ಲ ದೈವನು ಕಟೊಂದಿತ್ತೇರು ದೈವದ ನರ್ತನ ಮಂತೊಂದು ಪ್ರಾಯದಂತೆ ಕಾಲುಡೆ ಪಯ್ಯನಂತೆ ಇಲ್ಲಿ ಪ್ರಾಯ ಇಡುತ್ತೆ ಆ ಟೈಮ್ ಅನ್ನಾಗ ಅಮ್ಮೆರಿಗೆ ಸರ್ಜನ ಬೊಕ್ಕ ಐದು ಬೊಕ್ಕ ಅಂತ ಅಂತ ಸಮಯ ಬಂಡ ನೆಕ್ಕೊಂಜಿ ಈ ದೈವದ ಒಂಜಿ ಈ ಮುತ್ತೈಸನು ಬಂಡಂಜಿ ನಮ್ಮಂಜಿ ಸೇವೆನೆ ನಮ್ಮ ಕುಟುಂಬದ ಬಳ್ಳಾಡಿ ಸಾಧಾರಣ ಸಮಸ್ಯೆ ಮಾತ ಉಂಡು ಅಂಚಂತೆ ಈ ಕೈಯ ಮಾತಾಂಡು ಲಾಸ್ಟ್ ಪಂಡ ಪ್ರಶ್ನೆ ಚಿಂತನೆ ಮೂಲಕ ಅದು ಎಂಕ್ ದೈವ ತಿಳಿದು ಬರ್ತನೆ ಐತಪ್ಪ ಪಣ್ಪುನಂಚಿತ್ತನ ಹುಡುಗೆ ನಾನು ದುಂಬುದ ದಿನಗಳು ಚಾಕಿರಿ ಮಲ್ಪೊಲಿ ಪಣ್ಪುನ ದೀರಾಶಿರಿ ತೋಜಿದ ಬರ್ತದೆ ಅಂಚೆ ಈರೆಗ ಚಾಕಿರಿ ಬರ್ತದೆ ಈ ಚಾಕಿರಿಗೆ ಬಂಗ್ಲೆಗೆ ಅವು ಕಲಸ ದೈವದ ಉಲ್ಲಾಕಲ ಕಿನಿಮಣಿ ಭೂಮಣಿ ಅಂಚಿನೇ ರಾಜ್ಯ ದೈವದ ಅಂಚನೆ ಮಾತ ದೈವದ ಮಾತ ಉದ್ದಾರಲ ಪಂಡದು ಕಲಸ ಮೈಪುಣೆ ಆ ಮಂಚಂಡ ಇಟ್ಟು ಈ ಗಡ್ಡಿ ದೇತೊನ್ನ ದೈವಣ್ಣತೆ ಈ ಕಡ್ತೊನ್ನ ಪಂಜೂರ್ಲಿ ಮತ್ತೆ ಅವು ಮತ್ತೆ ಈ ಉಲ್ಲಾಕಲ ಮುಡಿ ದೀಪನಗಳಿಗೆ ಅವು ಕಟ್ಟೆ ಉಲ್ಲಾಕಲ ಮುಡಿಯರನಗಳಿಗೆ ಕಡ್ತೊನ್ನ ದೈವಗು ನಿಕಲು ಕಟ್ಟೆರಚ್ಚಿ ಪಂಡ ನಿಕಲೆಗೆ ಅಂಗಚ್ಛೇದನ ಅದು ಪೆರಬಲ್ಲಿ ನೆತ್ತೆರ ಬೂರಿಯರ ಬಲ್ಲಿ ಶರೀರಡು ಊನವರಿಯರ ಬಲ್ಲಿ ಐಕೆ ಬಡ ಇಂಚಿತ್ತನ ಕಟ್ಟಬಾಡು ಆ ಉಲ್ಲಾಕಲಿ ಬಾರ್ನ ಕೂಡದೆ ದೇವ ಬಾರ್ನ ಕೂಡ ದೇವ ಅಂದ ಅಂಚೆ ಅದು ಇಕ್ಕ ಬಡದು ಆತ ನಿಷ್ಠೆ ಮತ್ತೆ ಬುಕ್ಕ ಇಂದತೆ ಮಂಚೆ ಬರ್ತನೆ ಮಂಡ ಲೆಕ್ಕ ಅಂಗಿ ಸಮೇತ ಅಂಗಿ ಪೂರ ಬಾಡ್ರಿ ಹಿರಿಯಾಕ್ಲ ಮತ್ತೆ ಕಾಲೋಡು ಇಜ್ಜವು ಹಿರಿಯಾಕ್ಲು ಪೂರ ಪಾಡೊಂದು ಜೋಡು ಬಾಡಿಯರದ್ದಿ ಜೋಡು ಬಾಡಿಯರದ್ದಿ ಅಪ್ಪಗ ಗುಳಿಗಾಗ ಕಟ್ಟೋಲಿಯಾ ಗುಳಿಗೆ ಕಟ್ಟೋಲಿ ಗುಳಿಗೆಗೆ ಪಂಡದ ಹಿರಿಯಾಕ್ಲೆ ಕಟ್ಟೋದಿತ್ತರ ಪಂಡ ಕೋರಿ ಬಲಿ ಪೂರ ಇಜ್ಜಾಯ್ತು ಕೋರಿ ಬಲಿ ಉಂಟು ಬಳಿಕ ಹೋಗ್ಬಿಡು ಕೋರಿ ತುಚ್ಚರದಾಲ ಆ ಕ್ರಮದ ಬಗ್ಗೆ ನಮ್ಮ ಪಾತ್ರ ಗಿರಿಗಿತ್ತೆ ಈ ಒಂಜಿ ಪರಂಪರೆ ನಮ್ಮ ಹಿರಿಯಾಕ್ಲಿಡದ ಬತ್ತಂಡು ಆತನ ಮಾಯಿಪ್ಪಾಡಿ ಅರಮನೆಡು ಮಾಯಿಪ್ಪಾಡಿ ಅರಮನೆ ಕಟ್ಲೆಡು ಮುದ್ರೆ ಬೈದುಂಡು ಆ ಕ್ರಮಟ್ಟು ಇರವನ ಮಲ್ತೊಂದು ಬರಂದುಳ್ಳ ಮಾಯಿಪ್ಪಾಡಿ ಇಚ್ಚಲಂಪಾಡಿ ಕಳಸ ಅಂಚಿನೆ ಕುಂಡಾಪು ಅದೇ 4 ಗುತ್ತುಂಡು 4 ಸೀಮೆ 4 ಐತೆ ಅಡೂರು ಮಧುರು ಕಾವು ಕನ್ಯಾರ 4 ಕ್ಷೇತ್ರ ಒಂದುದುಂಡು ಕುಂಬ್ಳೆ ಸೀಮೆಗೆ ಅಂಚಿನ 4 ಗುತ್ತು ಸೇರುದುಂಡು ಪಂಡ ಗೋಳಮುಕ್ಕರು ಕುಂಡಾಪು ಕೋಟ್ಟಂಜ ಅಂಚಿನ 4 ಗುತ್ತುಂಡು ಅಂಚಿನ 4 ಸ್ಥಾನ ಉಂಡು ಪುತ್ತೂರುಕೋಟೆ ಪಂಚದಕೋಟೆ ಕೋಟಕ್ಕರ ಸ್ಥಾನ ಅಂಚಿನ ಪೂರ 4 ಆದ ಕುಂಬ್ಳೆ ಸೀಮೆಗೆ ಮಾತ ಉಂಡು ಅಡೆ ಒಂದು ನಂಚಿನ ಕಥೆ ಹಾಕೊಂಡು ಅಂಚ ದುಪ್ಪಣ ಇಂಕ್ಲೆಗೆ ಮಾತ ಆ ರೀತಿ ಕುಂಬ್ಳೆ ಸೀಮೆಂಟ್ ಲೈಟ್ ಮಾತ ದೈವದನ ಪಂಡ ಅವೇ ಪಂಡಿಗೆ ಈ ಗಡಿದಪ್ಪನ ಮಾತ್ರ ಅಪ್ಪಜ್ಜಿ ಬಾಕಿದ್ದನ ಊಳ ಇವುಗಳ ಕಟ್ಟುನ ಅವಕಾಶ ಆ ಸಂದರ್ಭ ಪಂಡು ದಿನಗಳೇ ಕಲಶ ಗೋಪಾಲಣ್ಣ ಇನಿ ಇರು ಕಾಲಿ ದೈವದ ಮಧ್ಯಸ್ಥಿಕೆ ಮಾತ್ರತ್ ಅತ್ತಂಡ ಒಂಜಿ ರಾಶಿ ಪ್ರಶ್ನೆ ದೀಪನಂಚಿತ್ತನ ಸಂದರ್ಭಡು ಈರೈಕ ಸಾರಿ ಬಂಡ್ರೆ ಬೋಪನಂಚಿತ್ತನ ಒಂಜಿ ಜ್ಞಾನಲ ಇರಡುಂಡು ಮಸ್ತ್ ಕ್ಷೇತ್ರುಳೆಡು ಆ ಜೀರ್ಣೋದ್ಧಾರದ ಪೂರ್ವಭಾವಿಯಾದ ನಡಪುನಂಚಿತ್ತನ ಪ್ರಶ್ನಾಭಾಗದ ಸಂದರ್ಭಡು ಇದಮಿತ್ತಂ ಪಣದು ಆ ಕ್ಷೇತ್ರಜ್ಞಾನನು ಕೊರಪುನಂಚಿತ್ತನ ಕೆಲಸ ಮಲ್ತೊಂದುಳ್ಳಾರೆ ಈ ಸಂದರ್ಭಡು ಈರ್ನ ಒಂಜಿ ಗುಳಿಗನ ಆರಾಧನೆ ಬಾರಿ ವಿಶೇಷ ಮಾತೆರ್ಲ ಪನ್ಪಿರ ಬಾರಿ ಕಾರ್ಣಿಕದ ಗುಳಿಗೆ ಈರ್ನ ಅವಲೊಂಜಿ ಗುಳಿಗನ ಆರಾಧನೆ ಇರೆಗೆ ಎಂಚ ಅಂದು ಬತ್ತಂಡವು ದುಂಬಾತ್ ನಮ್ಮ ಟಿವಿ ಚಾನೆಲ್ ತಗಲಿಗಲ ದೈವದ ಕಲನು ಆಸ್ವಾದನೆ ಮನ್ಪುನಂಚಿನ ಮಾಂತ ಭಕ್ತ ಬಂಧುಗಳಿಗೆಲ್ಲ ತೆರೆ ಬಗ್ಗಾತ ಸೊಲ್ಮೇನು ಸಂದಾವೊಂದುಲ್ಲ ದೈವದ ಕಲ ಇನಿ
ಲೋಕದಾದ್ಯಂತ ಪ್ರಪಂಚಾದ್ಯಂತ ಸತ್ಯದ ಕೊಡಿಯಡಿ ಪಂಡದು ಪುದರಿ ಪಡೆದು ಮುಂದುಂಡು ಅವೇತೋ ಭಕ್ತಿಡು ನಮ್ಮ ಗುಂಡೊಡು ಆ ದೇವರಿನ ಆ ರೀತಿ ಪೂಜೆದ ಪೊರ್ತುಡು ಪದರಾಟ್ರಯನಗ ಪೂಜೆದ ಪೊರ್ತುಡು ದೇವರಿಂಚ ತೋಜೋಡು ಕಾತಂದುಲ್ಲೇರ ಅಂಚನೆ ಇನ್ನು ಏತೋ ಭಕ್ತರು 1 ಗಂಟೆ 5 ನಿಮಿಷ ಅನ್ನಗ ಇಂಗ್ಲಿಗೆ ದೈವದ ಕಾಲ ಕೊಡಿಯಡಿ ಬೂಡು ಪನ್ಪುಣ ಆಸೆ ನಿರೀಕ್ಷೆಡಿ ಏತೋ ಜನ ಇಪ್ಪುರಿ ಪಗ ಆ ಒಂಜಿ ವಿಷಯ ಬಣ್ಣಗ ಗುಳಿಗಾರಾಧನೆ ಎಂಚ ಬತ್ತಿನ ಪನ್ಪುಣ ವಿಷಯಟು ಹುಟ್ಟುಗಟ್ಟದ ವಿಷಯ ನಮ್ಮ ಬುಕ್ಕ ಎಂಕಲ ಊರುಡು ಎಂದು ಪನ್ಪುಣಂಚಿನ ವಿಷಯ ಅಟ್ಟೆಪಾಡಿಕಲ್ಲು ಎಂದು ಲೆಕ್ಕಾಡಿ ಅಟ್ಟೆಪಾಡಿಕಲ್ಲು ಪಂಡ ಎಂಕಲ ಊರುಡ ಹೋಯ್ನ ಈ ಗುಳಿಗೆ ಪಂಡ ಚೌಕಾರು ಮಂತ್ರಮೂರ್ತಿ ಗುಳಿಗೆ ಚೌಕಾರದ ಕಟ್ಟು ಸಂಧಿಗಳು ನಮ್ಮ ಬುಕ್ಕ ಐನ ವಿಷಯಕ್ಕೆ ಎನ್ನಗ ನಮ್ಮ ಪಣಕ ಚೌಕಾರದ ನೆಲೆ ಆಯ್ನಂಚಿನ ಗುಳಿಗೆ ಬಡ್ಕಾಯಿಗೆ ತಿರ್ಗಿದು ತೂನಗ ಮಲ್ಲ ಒಂಜಿ ಗುಡ್ಡೆ ತೋಜಿನ ಅಟ್ಟೆಪಾಡಿಕಲ್ಲು ಆ ಅಟ್ಟೆಪಾಡಿಕಲ್ಲದು ಅಟ್ಟೆಪಾಡ್ದುಕೊಳ್ಳದು 4 ರಾಜ್ಯಕ್ಕೂ ದೃಷ್ಟಿಪಾಡಿ ಎಂದು ಪನ್ಪಣ ಹಿರಿಯಾಕಲ ಬಾಗೋದು ಬತ್ತನವು ಎಡತ್ತ ಕಣ್ಣಿಡ್ದು ಬಲತ್ತ ಕಣ್ಣಿಗೆ ತೂಯೆ ಬಲತ್ತ ಕಣ್ಣಿಡ್ದು ಎಡತ್ತ ಕಣ್ಣಿಗೆ ತೂಯೆ ಮೂಜಿನ ಕಣ್ಣಿಟ್ಟು ಅಷ್ಟ ದಿಕ್ಕಿಗೆ ತೂತು ಅವಳು ನೆಲೆಯಾಯೆ ಎಂದು ಪನ್ಪಣ ಸ್ಪಷ್ಟ ಅಪ್ಪಗ ಅವಳು ನಿಜವಾದಲ ಅಂಗಾರೆ ಶುಕ್ರವಾರ 1000 ಒಂಜಿ ಸೂಟದ ಬುಲ್ಪುಲ್ಲ ಗಗ್ಗರನ್ನ ತೋಜಾವನಿತ್ತೇರಿ ಎಲ್ಲಿ ಐಪ್ಪುನಗ ಸಾಧಾರಣ 5ನೇ ವರ್ಷ ಇಪ್ಪುನಗನ ಎಂಕಲ ಇಲ್ಲದ ಸದೀ ಭಕ್ತೈ ಭಾಗ ಹಾಕೊಂಡ ಗುಡ್ಡೆ ಅವಳು ಕತ್ತಲಿಗೆ ಕರಿಯಾದ 16 ಗಂಟೆಗೆ ಎನ್ನ ಅಮ್ಮೇರಲ್ಲಿ ಎತ್ತದು ಬಂದ ಮಗ ಗುಳಿಗೆದ ಸಂಚಾರ ಅಪ್ಪ ಒಂಜಿ ಪೊತ್ತು 1000 ಆಪುಣಂಚಿನ ಗುಳಿಗೆ ಅವಳು ನೆಲೆಯಾದಿತ್ತನಂಚಿನ ವಿಷಯ ಅವು ಪ್ರಧಾನವಾದ ಅವರು ನಮ್ಮ ಒಂಜಿ ಬೆಲ್ಚಪಾಡ ಸಮುದಾಯದಾಗಲಿ ಅವರು ಕುಟ್ಟಿ ಬೆಲ್ಚಪಾಡಿನ ಪನ್ಪುನಾರು ಅವರು ಪ್ರತಿಷ್ಠೆ ಅಲ್ಲ ಐನ ಪೂಜಾರ್ಮೆ ಬಾಕಿತ್ತನಾರು ಎನ್ನ ಅಮ್ಮೇರಿಲ್ಲ ನಮ್ಮೆರ್ನ ಪುದರ್ ಕ್ಯಾಂಪ ಮೂಲ್ಯ ಪಂಡದು ಅಪ್ಪ ಎಲ್ಲೇ ಪುಣಗನೇ ಎಂಕ್ಲೇನ ಆ ಗುಳಿಗನ ಅವು ಪತ್ತನಾದಿ ಆದಿಪ್ಪು ಅವಳು ತಂಬಿಲ ನೇಮಗಳು ಆದಿಪ್ಪು ಬುಕ್ ಅಲ್ಪರ್ದು ಏತೋ ದಿಕ್ಕಿಗೆ ಬಂಡಾರ ಪೋಯರ ಉಂಡು ಬಂಡಾರ ಪೊತ್ತು ಏತೋ ಇಲ್ಲಿ ಕೋಲ ಒಂದುಂಡು ಅವಳ ಸಾಧಾರಣ ನನ ಬರ್ಪುಣ ಆಟಿದ ತಿಂಗಳನ್ನ ಬುಕ್ಕ ಪುರುಸೊತ್ತೆ ಇದ್ದಿ ಅವಳು ಗುಳಿಗಾಗ ಆಟಿದ ತಿಂಗಳು ಕೋಲ ಜಾಸ್ತಿ ಈ ಕೋಲ ಅನ್ನಂಗ ಅಮ್ಮೇರ್ನೊಟ್ಟಿಗೆ ಎಂಕ್ಲೋಲ ಪೋವಂದಿತ್ತ ಅಮ್ಮೇರು ದರ್ಶನ ಬರ್ತದ ಅಮ್ಮೇರಿಗೆ ದರ್ಶನ ಬತ್ತೊಂದು ಒಂಜಿ ದಿಕ್ಕಡ ಕಲಕ್ಕೆತ್ತನ ದರ್ಶನ ಬತ್ತನ ಪಾತೋ ನೀರ್ನ ಇಂಚ ಅಂತ ಪೋವಂದಿತ್ತ ಚಾತ ಆಳಗಟ್ಟುಡು ಏತೋ ಆರಾಧನೆ ಇರ್ತದೆ ಅಟ್ಟಪಾಡಿ ಚೌಕಾರುಗಳಿಗೆ ಪ್ಲೇರಿ ಮಣ್ಣದ ಪನ್ಪುಣ ಆರಾಧನೆ ಇರ್ತದೆ ಆ ಆರಾಧನೆ ಮಾಂತಾ ರೀತಿಟ ಆವಡು ಪುಣಂಚಿನ ರೀತಿಟ್ ಕುಟ್ಟಿ ಬಲ್ಚಾಬಾಡ್ತು ಅಂತ ಆರೆಗೆ ಹೊರಿಯಾಗ ಆರಾಧನೆ ಮಣಿಪೆರಾಜಿ ಆ ಜಾಗೆ ಮಾರಿಯಿರಿ ಅನ್ಯಮತಿಯ ತಗಲಿಗೆ ಜಾಗೆ ಮಾರುತು ಪೋಯಿರಿ ಈ ಆರಾಧನೆ ಅವಳು ಉಂತಿಲು ಆರಾಧನೆ ಉಂತನಂಚಿನ ಕಾಲಘಟ್ಟಡು ಎನ್ನ ಪೊಪ್ಪಲ ಐನ ದೋಷದಾತು ಅಪಮೃತ್ಯುಡು ತೀರುಪೋಯಿರಿ ಊರಿಗೇ ಕಷ್ಟ ಬತ್ತಿಂದು ಏತೋ ದುರ್ಮರಣಗಳಾಂಡು ಏತೋ ನಾಶಾವಸ್ಥೆಗಳು ಬತ್ತಿಂದು ಮುಂದುದಾದ ಕಾರಣ ಪನ್ಪುಣಂಚಿನ ವಿಷಯ ಪೊಣಗ ಅಂಬೇರಿ ಈ ಕುಟ್ಟಿ ಬೆಲ್ಚಬಡ್ರ ಆ ಊರುದು ಬುತ್ತು ಕೂಡ ಒಂಜಿ ಊರುಗು ಪೊಡಿಪ್ಪಲ ಭಗವತಿ ದೇವಸ್ಥಾನ ಉಂಟು ಐನ ಆಸುಪಾಸು ನೆಲೆಯಾದಿತ್ತೇರಿ ಅದೊಂದು ಮಣಿ ಕೊಂಡೊಂದಿತ್ತೀರಿ ಮೂಲಿತ್ರ ಮಣಿ ತ್ರಿಶೂಲ ಊರು ತಗ್ಲು ಕೊರ್ ನಾವು ಮಣಿ 6 ಮಾತ್ರ ಐನು ಯಾನು ಕೊಡಪೆ ಮಾಡದು ಕೊಂಡೊಂದಿತ್ತೀರಿ ಅವು ಅಲ್ಪದ ದೇವಸ್ಥಾನಕ್ಕೂ ತೊಂದರೆ ಕೊರ್ದು ಇನ್ನೊಂದು ಗುಳಿಗನ ವಿಷಯ ಇನ್ನೊಂದು ಅವಳ ರಾಶಿಟ್ಟು ತೋಜಿನಿ ಎಂಕ್ಲೆಗಳ ರಾಶಿಟ್ಟು ತೋಜಿನಿ ರಾಶಿಟ್ಟು ತೋಜಿನ ಆರಾಧನೆ ಮನ್ಪುಡು ಪನ್ಪುಣಂಚಿನ ವಿಷಯ ಎನ್ನ ಪೊಪ್ಪನ ಪ್ರೇತ ಮೋಕ್ಷದ ವಿಷಯ ಎಟ್ಲ ತೋಜಿನಿ ಊರು ಎಂಕ್ಲೆಗೆ ಆರಾಧನೆ ಮನ್ಪೆ ಒಂಜಿ ದಿನಗಳ ಕೋಲ ಕೊರನ ಕಾಲಘಟ್ಟ ಅಲ್ಪದ ಕೋಲ ಕೊರಡು ನಾಣಗ ಇಂದನೆ ವ್ಯವಸ್ಥೆಗೆ ಬಡಾದು ಊರು ತಗ್ಲು ಮಾಂತೆರ್ಲ ಸೇರಿತೆ ಅವರು ಪ್ರಶ್ನಾ ಚಿಂತನೆ ಮಂತೊಂದು ಆ ಮೂಲ ಸ್ಥಳದ ಜಾಗೇನು ಪನಿತಾತ ಕ್ರಿಶ್ಚಿಯನ್ಸ್ ತೆತ್ತೊಂದು ಆಯ್ದಲ ಕೆಲವು ನಿಮಿತ್ತಗಳನ್ನು ಕೋರು ಐದು ಬುಕ್ ಅವಳು ಆರಾಧನೆ 10 ಸಮಸ್ಯೆರ ಮೂಲಕ ಆರಾಧನೆ ಮಾಡ್ತದೆ ಅಲ್ಪದ ಒಂಜಿ ಪೂಜಾರ್ಮೇದ ಭಾಗ ಎಂಕ್ ಊರು ತಗ್ಲಿಗೆ ನೀರು ಅವು ಹಣ ಎನ್ನ ಗುಳಿಗನ ಆರಾಧನೆ ವಿಷಯ ಬರ್ತದೆ ಈ ರೀತಿ ಬರ್ತದೆ ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರೋಲ್ತರದು ಪನ್ಲೆ ನಾರಾಯಣನ್ನ ಒಲ್ತುರ್ದು ಪನ್ಲೆ ನಮಸ್ಕಾರ ಸೊಲ್ಮೇಲೆ ಪನ್ಲೆ ಸರಿಯಾ ತಪ್ಪ ಗುಡಿತವಳೈ ಕಲ್ಲು ಅವು ನೆಲ ಸುಚ್ಚಿರಿಪ್ಪೋಡು ಒಂದು ಹೊಲ ಕಟ್ಟಿದಾಗ ಸರಿ ಬಟ್ಟೆ ಮಂದಿರ ಅತಿ ಒಂದೊಂದು ಸರಿ ಇಟ್ಕೊಂಡ್ಬಂದು ಎತ್ತರಡು ಬಂಡ ಸಿಮೆಂಟ್ದ ಕಟ್ಟದ ಮಿತ್ತಿತ್ತು ನಾವು ಭೂಮಿ ತುಚ್ಚಿದಿಪ್ಪೊಡು ಬಂಡ್ಯಾರ ಈ ಕಾಂಕ್ರೀಟ್ ಬಾರ್ದ ಐತ ಮಿತ್ತು ಕಲ್ಲು ದೀತೇರಿ ಅಂಚ ಬಂಧನ ಡಿಪ್ಪೇರಲ್ಲಿ ಭೂಮಿ ತುಚ್ಚಿದಿಪ್ಪೊಡು ಒಂದು ಬಂಡ್ಯಾರ ತಿರ್ತಿಪ್ಪೊಡು ಅವು ನಿಗುಲು ಎತ್ತರಡು ಅಂಚ ಮಲ್ತಲ್ಲ ಭೂಮಿ ತುಚ್ಚಿದಿಜ್ಜಿಂಡ ಸರಿ ಎತ್ತ ಎಂದು ಬಂಡ್ಯಾರ ಅತೆ ಸರಿ ಈ 2 ಪ್ರಶ್ನೆಗೆ ಉತ್ತರ ಕೇಳಗ
ಸರಿ ಅಂಚಲ್ಲ ಉಜ್ಜಲಡೆ ಉದ್ಯೋಗ ಸಂಬಂಧ ರಾಜ್ಯ ಸೈಡ್ ಕನ್ನಡ ರಾಜ್ಯ ಸೈಡ್ ಮಂಡ್ಯದಲ್ಲಿ ಉಂಟು ಹಾಂ ಹಾಂ ರಾಜ್ಯ ಸೈಡ್ ಕಲ್ಲು ಬರ್ತದೆ ಬಗ್ಗೆ ಕಲ್ಲು ಹಾಂ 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 ಸರಿ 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 ಕೇನಿಗ ಮೆರಡ ನಾರಾಯಣನ ಗೋಪಾಲಣ್ಣ ಸೋಲ್ಮೇಲೆ ಇತ್ತೆ ಆರ್ನ ರಡ್ಡು ಪ್ರಶ್ನೆ ಚಾಮುಂಡಿಗಳಿಗೆನ ಆರಾಧನೆ ಉಂಟು ಚಾಮುಂಡಿನ ಗುಡಿ ಉಂಟು ಆಯ್ತ ಬಲತ್ತ ಮರ್ಗಿಲ್ಡು ಗುಳಿಗನ ಆರಾಧನೆ ಉಂಟು ಬಲತ್ತ ಮರ್ಗಿಲ್ಡ ಬಲ್ಲಿ ಎಡತ ಮರ್ಗಿಲ್ಡ ಆವಡು ಬಣ್ಪೇರು ಒಂದು ಎಂಚ ಚಾಮುಂಡಿನ ಆರಾಧನೆ ಎಂದು ಪಣ್ಣಾಗ ಚಾಮುಂಡಿನ ಆರಾಧನೆ ನಮ್ಮ ಭಾಗಡು ವ್ಯತ್ಯಸ್ತವಾದ ಬೇತೆ ಬೇತೆ ರೀತಿ ಡಿಪ್ಪುಂಡು ಒಂಜನೇ ಕುಟುಂಬ ಪರಂಪರೆಯಾದ ಆರಾಧನೆ ಮಂತ್ರಂಚಿನ ಚಾಮುಂಡಿದ ವಿಷಯ ಇಪ್ಪುಂಡು ಸ್ಥಳ ಸಂಬಂಧವಾದ ಇತ್ತನೆ ಪುಂಡು ಹೆಚ್ಚಿನ ಕಲೆ ಎಂಕಲ ಭಾಗಡು ಗಟ್ಟಗು ಪೋತು ಬತ್ತದೆ ಐತ ಬೇರಿ ಬತ್ತೊಂಬತ್ತನ ಐತ ಬೇರಿ ಬತ್ತೊಂದು ಇತ್ತನೆ ಪುಂಡು ಚಾಮುಂಡಿ ಪ್ರಧಾನವಾದ ಗುಳಿಗೆ ಏನ ಉಪವಾಗದ ಇತ್ತುನದಂಡ ಸಾಧಾರಣ ಶಾಸ್ತ್ರ ಪ್ರಕಾರ ಚಾಮುಂಡಿ ನಮ್ಕು ಗುಡಿತ ಎದುರು ಇಪ್ಪುನಗ ಅಗ್ನೇಯ ಭಾಗಡು ಪಡ್ಡೈಗೆ ಮೋನೆ ಮಾಡ್ತದೆ ಮುಖಾಮುಖಿ ಆತ ಬಂಟನ ಸಂಕಲ್ಪ ಇಪ್ಪುನಾಗ ಆಯ್ಕೆ ಒಂಜೇ ಸ್ಥಾನ ಪೂರ್ವ ರೇಖೆದ ವಿಷಯಗಳು ಬರ್ಪುನಂಚಿನ ವಿಷಯ ಇದ್ದೆ ಸಾಧಾರಣ ಹೆಚ್ಚಿನ ಗುಳಿಗನಗಲ್ಲ ಒಂಜಿ ಪ್ರಧಾನ ಒಂಜಿ ದೇವತೆ ಇತ್ತನ ಐಕೆ ಬಂಟೆ ಆತಿ ರಕ್ಷಕೆ ಆತಿ ಕ್ಷೇತ್ರಪಾಲಕೆ ಆತಿ ಇಪ್ಪುನಂಚಿನ ವ್ಯವಸ್ಥೆ ಇಪ್ಪುನು ಅಪ್ಪ ಅಂಚಿನಗೆ ಪ್ರಧಾನ ಸ್ಥಾನ ಇಂಚಿನ ಬಂಡ ಯಥಾರ್ಥ ವಾಸ್ತುಶಾಸ್ತ್ರ ವಿಧಿತ್ತ ಪ್ರಕಾರ ಇತ್ತದ ವಿಧಿತ್ತ ಪ್ರಕಾರ ಪಂಪುನ ಎಂಚ ಬಂಡ ಆಗ್ನೇಯ ಭಾಗದ್ದು ಪಡ್ಡೈಗೆ ಮೋಹನೆ ಮಂಟ ಅಜ್ಞಾನವಾರ್ತಿ ಆತಿ ಇಪ್ಪುನಂಚಿನ ರೀತಿಯ ವ್ಯವಸ್ಥೆ ಕೆಲವು ಪೂರ್ವಡೇ ದಿಕ್ಕಡು ಫಲಭಾಗ ಅಂತ ಬರ್ಪುಂಡು ಕನ್ಯಾ ಭಾಗ ನೈಋತ್ಯ ಭಾಗ ಒಂಜಿ ದೈವಗು ಶ್ರೇಷ್ಠ ಭಾಗ ಬರ್ಪುಂಡು ಅಪ್ಪ ಚಾಮುಂಡೇಶ್ವರಿ ನೆರೆದು ಕನ್ಯಾ ಭಾಗಕ್ಕೂ ಕೊರ್ನಂದ ಆ ದೈವಗು ದೈವ ಪ್ರಧಾನ ಅಂತ ಬರ್ಪುಂಡು ಅಪ್ಪ ಬಲಭಾಗದ ಕನ್ಯಾ ಭಾಗ ಎದ್ದಿ ಒಂಜ ಆಗ್ನೇಯ ಭಾಗದ ಪಡ್ಡೆಗೆ ಇದ್ದೇನೆ ಎಡಭಾಗುಡು ಇಪ್ಪುನಂಚಿನ ಪದ್ಧತಿಗಳನ್ನು ಇಪ್ಪುಣೆ ಸರಿ ಪಂಡ ಅಕುಲ್ ಪಂತಿನವು ಸರಿ ರಡ್ಡನಿದಾದ ಕೆಂಡ ಅಕುಲು ಚಾಮುಂಡಿನ ಗುಡಿಟ್ಟು ಕಲ್ಲು ಎತ್ತರ ಪೀಠ ಕಟ್ಟದೇರು ಅವು ಕೋಲ ಕಟ್ಟದಾನಗ ದೈವ ಪಂಡು ತಂತಿರಿದಾರು ಅವನ ಎತ್ತರ ಪೀಠ ಕಟ್ಟದ ಮಿತ್ತರು ಕಲ್ಲ ದೀತೇರು ಅವೇ ಇಂಬೇರು ಕೋಲ ಕಟ್ಟದಾದ ದೈವ ಪಂಪನೆ ಅವು ಅಂಚಾಜಿ ಅವು ಭೂಸ್ಪರ್ಶ ಆದ ಇಪ್ಪೋಡು ಇಂಕ ಭೂಮಿಗೆ ತಾಗದಿಪ್ಪೋಡು ನಿಗುಲು ಎತ್ತರ ಪೀಠ ಕಟ್ಟದ ಕಲ್ಲಿ ನಾವು ಸರಿ ಎತ್ತು ಬಂಡರಿಗೆ ದಾದ ಪಂಪರ್ನಿ ಆರಾಧನೆದ ವಿಷಯಡು ದೇವತಾರಾಧನೆ ದೈವಾರಾಧನೆ ಅವು ಇತ್ತಲ್ಲ ಪ್ರಧಾನ ಒಂಜಿ ಸಾನ್ನಿಧ್ಯ ಅಂದು ಪಂಪನು ದೈವದ ಸಾನ್ನಿಧ್ಯ ಅಲ್ಲ ಇದು ನಮ್ಮ ದೈವಸ್ಥಾನದ ಒಳಗೆ ಮಣಿಮಂಚ ಉದೀತು ಅವು ಸೂಕ್ಷ್ಮ ಶರೀರ ಸ್ಥೂಲ ಶರೀರ ಅಂತ ಪಂಡದ ರೆಂಡು ಉಂಡು ಸ್ಥೂಲ ಶರೀರ ಪಂಡ ಗುಡಿ ಆವಡು ಬುಕ್ಕ ಮಾಡ ದೇವಸ್ಥಾನ ಒಂದು ಪೂರ ಸ್ಥೂಲ ಶರೀರ ಸೂಕ್ಷ್ಮ ಶರೀರ ಅಂತ ಪಂಪಣವು ಮಣಿಮಂಚವು ಆರಾಧನೆ ಅವು ಒಂಜೆಗೊಂಜಿ ಒಂದು ದಿತ್ತದು ಪರಸ್ಪರ ಇತ್ತಿನ ಮಾಂತ್ರೇ ತಂತ್ರಿಗಳಿಗೆ ಪ್ರತಿಷ್ಠೆ ಮಾಡ್ಪಣಾಗ ಸಾನ್ನಿಧ್ಯ ಕಲಶ ಐಕ್ಲು ಬರ್ಪುಂಡು ಸಾಧಾರಣ ನಮ್ಮ ಆಡು ಭಾಷೆಡು ಪಣ್ಣಗೈತೆ ಕರೆಂಟ್ ಕೊಂಚ ಪ್ಲಗ್ ಬತ್ತದ ಅವು ಪೊತ್ತೊಡು ನಾಂಡ ಅಯ್ಯನ ವೈರಿಂಗ್ಗಳು ಪೂರ ಮೈಂಡ್ ಸ್ವಿಚ್ ಹಿಡಿದು ಬತ್ತದ ಪ್ಲಗ್ ಇತ್ತು ಆನ ಬಲ್ಬ್ ದಿನ ಪೊತ್ತುನ ಇಂಚನ ಅಂಚನೆ ನಮ್ಮ ಭೂಮಿ ಹಿಡ್ದೇ ಬತ್ತನ ಸ್ಪರ್ಶಗಳು ಐದು ಮಣಿಮಂಚವು ಐದು ಬುಕ್ಕ ಮೊಗಮೂರ್ತಿಗಳು ಬತ್ತನಾಡ ಪರಸ್ಪರ ಷಡಾಧಾರದ ರೀತಿಯ ವ್ಯವಸ್ಥೆಗಳೇ ಪಣ್ಣಾಗ ಐತಿ ಸಾನ್ನಿಧ್ಯ ಕೂಡುಂಡು ನಿಜವಾದ ಭೂಸ್ಪರ್ಶ ಆವಡ ಏನು ಸ್ಪಷ್ಟ ಕಲ್ಲುದ ಆರಾಧನೆ ಇತ್ತಿ ನಡೆದ ಅವರ ಮನಮಂಚವದ ಆರಾಧನೆ ಅಂದ್ರೆ ಆ ಲೆಕ್ಕಾಚಾರ ಬರ್ಪುಜಿ ಅವು ಮದನ ಕೈಟ್ಲ ಮಲ್ಪೊಲಿ ತೂಂಗಾನಂದ ಉಜ್ಜಲ್ಲ ಮಲ್ಪೊಲಿ ಮುಂಡಿಗೆಡ್ಲ ಮಲ್ಪೊಲಿ ಆ ರೀತಿ ಮಲ್ಪೊಲಿ ಅವು ಆ ಕ್ಷೇತ್ರಾಚಾರದ ಲೆಕ್ಕಾಚಾರ ಬರ್ಪು ಆ ಕ್ಷೇತ್ರ ತುಂಗಾನಂದ ಉಜ್ಜಲ ಬಲ್ಲಿಂದ ಇತ್ತಂದಂಡ ಮುಂಡಿಗೆಡ್ ಬಲ್ಲಿಂದಂಡ ತುಂಗಾನಂದ ಉಜ್ಜಲ ಕ್ಷೇತ್ರಾಚಾರ ಅಂಚಂದು ಭೂಸ್ಪರ್ಶ ಕಲ್ಲುದ ಆರಾಧನೆ ನಂಡ ಭೂಮಿದ ಸ್ಪರ್ಶ ಆವೊಡೆ ಸರಿ ಎಡ್ಡೆ ಉತ್ತರ ರಡ್ಡು ಉತ್ತರ ತಿಕಂಡು ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರದು ನಮಸ್ಕಾರ ಪನ್ಲೆ ಪುದರೀರ್ನ ಕುಂಬ್ಳೆ ಶ್ರೀಶ ಪನ್ಲೆ ಶ್ರೀಶರೇ ಇರ್ನ ಸರಿ ಕೇನೊಂದು ಜೀರ್ನ ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಪಲ್ಲೆ ಮಲರಾಯಿ ಅಂದು ಇರ್ನ ಪಾತೆರ್ನ ಅರ್ಥ ಒಂದಿಜ್ಜಿ ಇರ್ ಕುಡರ ಕರೆ ಮಲ್ಪಲೆ ಸರಿ ಆಪನ
ಐತಪಣ್ಣ ಇತ್ತೆ ನಮಕ್ ಗುಳಿಗ ದೈವದ ಆರಾಧನೆ ನಮ್ಮ ಮಲ್ತೊಂದುಲ್ಲ ಗುಳಿಗ ದೈವದ ಆರಾಧನೆ ಪ್ರತಿ ಒವೇ ದೈವತ್ತೆಲ್ಲ ಗುಳಿಗೆ ಒಂಜಿ ನಮ್ಮ ಕುಟುಂಬಡಾವಡು ರಾಜ್ಯಡಾವಡು ಗುಳಿಗೆ ಒಂಜಿ ಸೂತ್ರಗು ಬೋಡೆ ಅಪ್ಪಂಡ ಈ ಗುಳಿಗನ ಕತೆ ನಿಕ್ಕಲ್ ಅಲ್ಪ ವಾರೀತಿ ಕತೆ ಪಂಡ ಇತ್ತೆ ಎಂಕ್ಲ ಕುಂಬ್ಳೆ ಸೀಮೆ ಅನ್ಪಂಡವು ಒಂಜಿ ಕುಂಬ್ಳೆಡೆ ಎಂಕ್ಲೆತ್ತೆ ಒಂಜಿ ಪಂಡಂಗ್ರಿ 4 ಗ್ರಾಮದ ಚಾಕರಿ ಉಳ್ಳೈನೆ 4 ಗ್ರಾಮದ ಉಳ್ಳ ಇಡ್ಡ ಒಂಜಿ ಕತೆ ಮಂಡಂಚಂಡ ಕಲ ತರವಡ್ ನೆಟ್ಟಾವಡ್ ಚೌಕ ಒಂಜಿ ಗುಳಿಗೆ ಮಂಡಂಗ್ಲೇನೂ ಹೆಚ್ಚಿನ ಅಪ್ಪನ ಚೌಕಾರ ಗುಳಿಗೆ ಅಪ್ಪು ಚೌಕಾರ ಗುಳಿಗೆ ಅಂಡ ಹೆಚ್ಚ ಇಲ್ಲಿ ಹೆಚ್ಚಿಡ ಅಪ್ಪುಂಡು ಅಥವಾ ಬೇರೆಲ್ಲ ಒಂಜಿ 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 ಇಲ್ಲು ಕಟ್ಟದ ಪೇರಿಗೆ ಆಯ್ತದ ಸಂದರ್ಭ ಗುಳಿಗೆ ಒಂಜಿ ಕೋರಿಂದ ಅಲ್ಪದ ಪೂರ ಜಾಗೆ ದೋಷ ಪರಿಹಾರ ಆಪುಂಡು ಅವು ಜಾಗೆದ ಗುಳಿಗೆ ಅಂದ್ರೆ ಐನು ಪಂಪೇರು ಅಂಚನೆ ಚೌಕಾರ ಗುಳಿಗೆ ಆಪುಂಡು 4 ರಾಜ್ಯ ಕುಂಬ್ಳೆ ಸೀಮಿತ ಐಟ್ ಅನ್ಪಣವು 4 ರಾಜ್ಯ ಅಣತೆ ಕಟ್ಟನಂಚಿನ ಚೌಕಾರ ಮಂತ್ರ ಮೂರ್ತಿ ಇಲ್ಲ ಮಣಪೇರು ಐನು ಕುಂಬ್ಳೆ ತಗೊಳ್ಳ ಚೌಕಾರ ಮಂತ್ರ ಮೂರ್ತಿ ಗುಳಿಗೆ ಎಂದಲ್ಲ ಬಣ್ಣ ಆಯನ ಕತೆ ಇಂಚಿನ ಐನ ಕತೆ ಅಂಡ ಅವು ಬಂತ ಮಿತ್ತೆ ಲೋಕಡದು ಇರ್ತದೆ ಕತೆ ಪಂಡ ನಿಜವಾದ ಐನ ಅರುಣಂಡ ಅವು ಸುರುಕು ಪಂಡ ಈ ವೈದ್ಯ ಬಾಲನೆ ಬತ್ತನ ಪುರುಷ ಪೂಜನ ವೈದ್ಯ ಬಾಲನೆ ವೈದ್ಯರ ಕೋಟಕರ ಮುಲ್ಪರ್ದೇ ಬತ್ತನ ಬಂದ ಪಲೆ ಪಾಂಡಿ ವೈದ್ಯ ಮಿಗಿ ಮರ್ದ ವೈದ್ಯ ಅನ್ಪಣಂಚಿನ ಐಡ್ದು ಅವು ದುಂಬು ಬತ್ತನಂಚಿನ ಲೀಲೆ ಅಂಚಿನ ಬತ್ತದ ಅವು ಇಂಕಲ್ ಅಂಚಿನ ಮಂಜೇಶ್ವರ ಮಗನೆ ಅವು ಕರೀದು ಸೀರೆ ಒಂದು ಮತ ಕರೀದು ಕುಂಬ್ಳೆ ಸೀಮೆಗೆ ದೀನ ಭರತ ಕಾಲ್ಗೊಂಡಿದ್ದ ಅಲ್ಪ ಚೌಕಾರ ನರ್ಪಣ ಜಾಗ ಸೀತಂಗೋಳಿ ಬದ್ದಿ ಎಡ್ಕರದು ಇಂಚಿ ಸೀತಂಗೋಳಿ ಉಂಡತೆ ಚೌಕಾರ ಜಾರನ ಉಂಡು ಅವಳು ಚೌಕಾರು ಕುಂಜಾರು ಕೋಡಿಂಗಾರು ಮೂಜಿ ಇಲ್ಲುಂಡು ಮೂಜಿ ಇಲ್ಲಂಡ ದುಂಬು ಜೈನ ಸಂಬಂಧಪಟ್ಟ ಮಂತ ಇತ್ತೆ ಗುತ್ತಿನಾಗಲ ಅಲ್ಪ ಕುಳ್ಳುದು ಒಂದು ಲೈನೆ ಗುತ್ತು ಅಂಚೆ ಅದು ಮಾಳಿಗೆ ಬಂಡ ಚೌಕಾರ ಮಾಲ್ಯಡು ನನ್ಪಣ ಕಟ್ಟು ಚೌಕಾರ ಜರಣ ಚೌಕಾರ ಮಾಲ್ಯ ಅಂಚ ಕುದುರಪ್ಪಾಡಿ ಗುತ್ತು ಕುದುರಪ್ಪಾಡಿ ಜರಣ ಪಾಳತ್ತಾಡಿ ಮುಂಡ್ಯ ಅವಡು ಮುಂಡ್ಯಲ ಉಂಡು ಒಕ್ಕ ದೆಯ್ಯ ಬತ್ತು ಉದ್ಭಾಗ ಏನಂಚಿನ ಕಾಟ್ಟು ಕಲ್ಲು ಅಲ್ಪ ಉಂಡು ಆ ಕಲ್ಲು ಒಂಜಿ ಬಣ್ಣನೆ ಉಂಡು ಅಲ್ಪ ಬಣ್ಣಟ್ಟು ದೈವನು ಆರಾಧನೆ ಮಾಡ್ತೊಂದುಳ್ಳೇರು ಹೆಣ್ಣೆ ಬಂಡಾರ ಬಾಡು ಮತ್ತೊಂಡು ಇಂಚಿನ ಬಂಗಾರ ಮತ್ತೊಂಡು ಈಗ ಅಂಚಿನ ಈ ಕುದುರಪ್ಪಾಡಿ ಬುಕ್ಕ ಈ ಸೀತಂಗೋಳಿ ನಲ್ಪ ಸೀತಂಗೋಳಿ ಸ್ಥಾನ ಉಂಡು ಈಗ ಅಲ್ಲ ಬಣ್ಣಿ ವೈಭವಡು ಆಚರಣೆ ಗುಳಿಗೆ ಅಣ್ಣರೆ ಗೋಪಾಲ ವಾರ ರೀತಿಯ ಕತೆ ಆಯ್ತಾ ಹುಟ್ಟು ಬಿಡವೆಂಚೆ ವಿಷಯ ಬಂಡ ಏನಿತ್ತ ವಿಷಯನೇ ಗುಳಿಗೆ ತೆನ್ಕಾಯಿಟ ಆರಾಧನೆ ಎಂಚ ಅಂತ ತೆನ್ಕಾಯಿತ ಆರಾಧನೆ ಎಂಚ ಅಂತ ಬಂದಾಗ ಆ ವಿಜಿತ್ತ ವಿಷಯವನ್ನೇ ನಮ್ಮ ಪನೋಡಾಯಿನ ಹೆಂಚಿನ ವಿಷಯ ಆಯ್ತಾ ಮುಖನಕ ಕರೆಕ್ಟ್ ನಮಸ್ಕಾರ ಏರು ಬಾತಿರಂದಿಲ್ಲ ಹಲೋ ನಮಸ್ಕಾರ ನಮಸ್ತೆ ಪಲ್ಲೆ ಏರು ಪಾತಿ ನವೀನ್ ಅಣ್ಣ ಪಲ್ಲೆ ಕ್ವಶನ್ ನಮ್ಮ ಕೋಟಪ್ಪನಾಡಿಗೆ ಎಂತ ಸೇರ ಉಂಟು ಒಂದಿನ ಪ್ರಶ್ನೆ ಓಕೆ ನಮ್ಮ ಬಡಕಾಯಿ ಸೈಡ್ ಪೋಂಡ ಚೌಂಡಿಗಳಿಗೆ ಮಾತ್ರ ಹೋಗ್ಕೊಂಡು ಅಲ್ಪ ರಾಹುಲಿಗೆ ಇಚ್ಚಿ ಅಂಚ ನಮ್ಮ ಎಂಟ ರಾಹುಲಿಗೆ ಎಂತ ಸೇರ ಉಂಟು ಕೋಟಪ್ಪನಾಡಿಗೆ ಅವೊಂಜಿ ಪಂದ್ಯ ಇತ್ತೆ ಇರೆಗೆ ಅವು ಸರಿ ಇರು ಪನ್ನ ಉಲ್ಟಾಣ ಅಂದ್ ಇರೆಗೆ ಅಂಚಿ ಸೈಡ್ ನಿಖಲ್ನ ಮೀಟ್ ಕೋರ್ದಬ್ಬುಂಡ ಕೋರ್ದಬ್ಬುಂಡು ಕುಂಬ್ಳೆಡುಂಡು ಕುಂಬ್ಳೆಡುಂಡು ಕುಂಬ್ಳೆಡು ಕೋರ್ದಬ್ಬುಂಡ ರಾಹುಲಿಗೆ ಉಂಡ ಉಂಡು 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 ರಾಹುಲಿಗೆ ಅದು ಇಂಚಿ ಸೈಡ್ಲ ಕೋರ್ದಬ್ಬು ಸಾಣಡು ರಾಹುಲಿಗೆ ಉಂಡು ಮಂಗಳೂರು ಸೀಮೆಂಟ್ ಉಂಡ ರಾಹುಲಿಗೆ ಉಂಡು ಉಂಡು ನಮ್ಮ ಬಡಕಾಯಿ ಉಡುಪಿ ಸೈಡ್ ಕೂಡ ತಗೊಂಡ ನಮ್ಮ ಚೌಂಡಿಗಳು ಬಕ್ಕ ಒಂಜಿ ಸಂಗತಿದಾದಕೆಂಡ ಕೋರ್ದಬ್ಬುಗಳ ಗುಳಿಗಗಳ ಪಂಡ ಕೋರ್ದಬ್ಬುನ ಕತೆಕಲ ಗುಳಿಗನ ಕತೆಕಲ ಆತ ಸಂಬಂಧ ಹೆಚ್ಚಿ ಅಂಡ ಕತ್ತಲೆ ಕಾಣದ ಗುಳಿಗೆ ಒಂಜಿ ಮಲ್ತೆ ಬಣಪನಂಚಿತ್ತು ಒಂಜಿ ಕಟ್ಟುಪಾಡು ಇಂಚಿದ ಮರ್ಗಿಲ್ದ ಸಂದಿರುಂಡು ಆ ಕ್ರಮಕ್ಕಲೆ ನಮ್ಮ ತೂಪ ಹೊರತಾದ ಅವು ಇಂಚಿತ್ತಿನೇ ಆರಾಧನೆ ಆ ಓಡು ಅತ್ತನ ಕೋರ್ದಬ್ಬುನೊಟ್ಟಿಗೆ ಗುಳಿಗೆ ಬೋಡು ಪನ್ಪುನಂಚಿತ್ತಿನ ಕಟ್ಟು ಕ್ರಮದ ಬಗ್ಗೆ ದಾಲ ಯಾನ ತೆರೆಜಿ ಇತ್ತಂಡ ಎಲ್ಲದ ದಿನ ಕೋರ್ದಬ್ಬು ಕಟ್ನಾರೆ ಬರ್ಪೇರು ಗುಳಿಗನ ಬಗ್ಗೆ ಬಾತೇರೇನೆ ಬರ್ಪೇರು ಇನಿ ನಿಖಲ್ನ ಮರ್ಗಿಲ್ದ
ಅಣ್ಣ ನಿಖಲ ಮರ್ಗಿಲ್ಡ್ ಕೋರ್ದಬ್ಬನ ಕಲಟ್ ರಾವುಗಳಿಗೆ ಉಂಟತೆ ರಾವುಗಳಿಗೆ ಉಂಟು ಅವು ಪಂಡ ಎಂಕಲ ಕುಂಬ್ಳೆ ಸಿಮೆಟ್ ಒಂಜಿ ಕುಂಬ್ಳೆಡು ಒಂಜಿ ಮೊಗ್ ಆಪುಂಡು ಕಂಚಿ ಕಟ್ಟ ನನ್ಪುನ ಜಾಗಿಡು ಬೊಕ್ಕ ಒಂಜಿ ಮೊಗರಲ್ಲಿ ಪುತ್ತೂರುಡು ಆಪುಂಡು ಕುಂಬ್ಳೆಡೆ ಆತರು ಪಂಡ ಅವು ಮುಂಡಲ್ದ ಸಮುದಾಯದ ಅಕ್ಲರ್ ಸ್ಥಾನ ಅಂಚಾದ ಅಲ್ಪ ಈ ದೈವಗಳು ಪೂರ ಆಪುಂಡು ಅವಂಚಿನ ಈ ಅವಳ ಈ ತಾಣದ ಗುಳಿಗೆ ತುಂಬ ಆವಡ ಆಪುಂಡು ಈ ಪಂಡ ಜೊತೆ ಚೌಕರ ಸಮುದಾಯದ ಆರಾಧನೆ ಮಲ್ತೊಂದಿಪ್ಪನ ಕೋರ್ದಬ್ಬು ದೈವಗ ನೇಮ ಆಪುಂಡ್ಲ ಅವಳು ಗುಳಿಗೆಗೂ ಸುರುತ್ತಾನೆ ಬಾಕಿ ಕಡೆ ಮೂಲು ಗುಳಿಗೆಗೂ ಸುರುತ್ತಾನೆ ಸ್ಥಾನ ಜಾಗದ ಸ್ಥಾನದ ಗುಳಿಗೆ ಅವು ದುಂಬೆ ಆಪುಂಡು ಅವೇ ಈ ಚೌಕರ ಗುಳಿಗೆ ಆಡಿ ಸ್ಥಾನದ ಗುಳಿಗೆ ಜಾಗದ ಆರಕೆ ಎನ್ನುದಾದ ಕೆಂಡ ಅಂಚಿದ ಮರ್ಗಿಲ್ಗೆ ಬೋಣ ಇಂಚಿ ಕುಡ್ಲಾರ್ದ ಇಂಚಿದ ಮರ್ಗಿಲ್ಗೆ ಬೋನಾಗ ರಾಹುಗಳಿಗೆ ಕೋರ್ದಬ್ಬನ ಸಾನ್ನಿಧ್ಯ ಉಳ್ಳು ಅಂಚಿದ ಮರ್ಗಿಲ್ ಬಂಡ ಚೌಂಡಿಗಳಿಗೆ ಉಳ್ಳೆ ಒಂದು ದಾದೆಕ್ ಅಂತ ನೆತ್ತ ಬಗೆಟ್ ದಾದ ಪನ್ಪರೆ ಅವೇ ಇತ್ತೆ ಒಂಜೊಂಜಿ ದಿಕ್ಕಡ ಒಂಜೊಂಜಿ ಆರಾಧನೆ ವಾರೀತಿನ ಪನ್ಪುನೇಡ್ ದುಂಬು ಇತ್ತೆ ತೆನ್ಕಾಯಿ ಕಟ್ಟು ಬಡ್ಕಾಯಿ ಕಟ್ಟು ಪನ್ಪುನ ರಾಜ್ಯದ ಕಟ್ಟು ಬಡ್ಕ ರಾಜ್ಯದ ಕಟ್ಟು ಸಾಧಾರಣ ನಮ್ಮ ತುಂಬು ಪನ್ಲಕ ಸಾಧಾರಣ ನಮ್ಮ ಪರಶುರಾಮ ದೇವೇರ್ನ ಸೃಷ್ಟಿನ ಪಣ್ಣಗಲೆ ನಮ್ಕು 5 ರಾಜ್ಯಗಳಾಂಡ ಇಟ್ಟು ಬರ್ಪುಣೆ ಸಾಧಾರಣ ಪನ್ಪುಣದಾಂಡ ಇತ್ತ ನಮ್ಮ ಚಂದ್ರಗಿರಿ ಹಿಡ್ದು ಕಾಸರಗೋಡು ಹೊಡೆದು ನೀಲೇಶ್ವರ ಬಾರಕೂರು ಹೊಡೆದು ಪಂಡಲ ಪೂರ ಪ್ರಕಾರ ಒಟ್ಟು ನಮ್ಕು ಬಡ್ಕಾಯಿಡಿ ಮುರುಡೇಶ್ವರ ತೆನ್ಕಾಯಿಟಿ ರಾಮೇಶ್ವರ ರಾಮೇಶ್ವರ ಕನ್ಯಾಕುಮಾರಿ ರಾಮೇಶ್ವರ ಇಂದು ಈಡಮುಟ್ಟ ತುಳುನಾಡು ಇತ್ತಿರಿಂದ ಪನ್ಪಡುವ ಸ್ಪಷ್ಟ ತುಳುನಾಡದ ರಾಜನಗಳ ಆಡಳಿತ ಮಾಡ್ತೊಂದಿತ್ತಲೆ ಇತ್ತೆಲ ಕೇರಳದ ಎರ್ನಾಂ ಕೊಚ್ಚಿ ಬಾಗಟ್ಟು ತುಳು ಲಿಪಿಗಳು ಇತ್ತೆಲಾತಿಕೊಂಡು ತುಳು ಲಿಪಿಡದೆ ಮಲಯಾಳ ಪ್ರಭಾವ ಐನಂಚಿನ ವಿಷಯ ಉಂಟು ಅಪ್ಪಗ ಗೋಕರ್ನಾರ್ದು ಬಾರಕೂರು ಮುಟ್ಟ ಐನ ಹೈಗ ರಾಜ್ಯ ಒಂದಲ ಬಾರ್ಕೂರೂರ್ದು ಚಂದ್ರಗಿರಿ ಮುಟ್ಟ ತುಳು ರಾಜ್ಯ ಒಂದಲ ಚಂದ್ರಗುರುರ್ದು ಪುದುಪಟ್ಟಣ ವಡಗರ ಮುಟ್ಟ ಅವಳು ಕೋಪ ರಾಜ್ಯ ಒಂದಲ ಪುದುಪಟ್ಟಣವ್ರದ್ದು ಕೊಚ್ಚಿ ಮುಟ್ಟ ಚೇರ ರಾಜ್ಯ ಒಂದಲ ಅಲ್ಪಾರ್ದು ಕನ್ಯಾಕುಮಾರಿ ಮುಟ್ಟ ಮೂಷಿಕ ರಾಜ್ಯ ಅಂದು ಪನ್ಪುಣಂಚಿನ ರೀತಿಯ ರಾಜ್ಯ ಕಲ್ಪನೆ ಇತ್ತಿದೆ ಅಪ್ಪ ಮಲಯಾಳಗಳು 54 ಸೀಮೆಟ್ 32 ಸೀಮೆ ಮಲಯಾಳಗಳ 32 ಸೀಮೆ ತುಳುನಾಡ ಕಟ್ಟುಗಳ ಅಂದು ಪನ್ಪುಣಂಚಿನ ವಿಷಯ ಉಳ್ಳಾಯ್ನೆ ಐಟು ತುಳುನಾಡದ ಕಟ್ಟುಗಳು ನಮ ಬತ್ತ ನಿಖಿಲ ಒಟ್ಟಿಗೆ ಎಂಕಲ ಬತ್ತ ಇತ್ತೆದಾನ್ನೋ ಭಾಷಾವಾರು ಪ್ರಾಂತ್ಯ ರೂಪೀಕರಣ ಆಯ್ನಿರ್ದು ಬುಕ್ಕ ಎಂಕಲ ನಿಖಿಲಿರ್ದು ದೂರಾತ್ ಎಂಕಲ ಉಂಟು ಅಂತ ಅರ್ಥ ಅಂದ್ರೆ ಈ ಬಡ್ಕಾಯಿ ಕಟ್ಟಿರ್ದಲ್ಲ ತೆನ್ಕಾಯಿ ಕಟ್ಟದ ವಿಷಯ ಉಟ್ಲ ತೆನ್ಕಾಯಿ ಕಟ್ಟದ ಆರಾಧನೆ ಪಂಡ ಎಂಕಲಿಗೊಂಜಿ ಗಡಿ ದೈವಿದ ಗಡಿ ಭೌಗೋಳಿಕ ಗಡಿ ಅತ್ತು ಎಂಕಲಿಗಿಂಚಿ ಸೋಮೇಶ್ವರ ಸೀಮೆ ಕಡತ್ತಿಣದಾಂಡ ಅಂಚಿ ವಿಟ್ಲ ಸೀಮೆ ಪಂಜ ಸೀಮೆ ತೊಡಿಕಾನ ಸೀಮೆ ಈ ಪಡಿ ಚಂದ್ರಗಿರಿ ಸುದೆ ಈತನ ರಾಜ್ಯ ಪದ್ಧತಿಗಳಾಂಡ ಎಂಕಲ ತೆನ್ಕಾಯಿತ ಮರ್ಗಿಲ್ದ ನಡಪುನಂಚಿನ ರಾಜ್ಯ ಪದ್ಧತಿಗಳ ಆರಾಧನೆದ ವಿಷಯ ಉಂಟು ಅಪ್ಪ ಆರಾಧನೆದ ವಿಷಯ ನಡಪುನಂಚಿನ ಚಂದ್ರಗಿರಿತ ಉಲಾಯಿಲ ಇಂದೇತ ಉಲಾಯಿಲ 5 ಸಮುದಾಯದಾಗಲು ತರವಾಡದ ವಿಷಯ ಉಂಟು ಬಾಕಿ ಇತ್ತನ 5 ವರ್ಗದಾಗಲು ಕಟ್ಟುನಂಚಿನ ಗುಳಿಗೆ ಬೇತೆ ಉಂಟು ಇತ್ತೆ ಪರವೇರಿ ಗುಳಿಗೆನ ಕಟ್ಟುನಂಚಿನ ವಿಷಯ ಪರವೇರಿ ಪಂಬದಿರಿ ಕಟ್ಟುಜಿ ಅಪ್ಪ ತುಳುನಾಡದ ಎಂಕಲ ಕಾಸರಗೋಡು ಬಾಗಡು ಗುಳಿಗೆನ ಕಟ್ಟುನಂಚಿನ ಪ್ರಧಾನ ವಿಷಯ ಉಳ್ಳ ನಲಿಕೆದಾಗ ಅವೇರ ಕೊನೆ ಮಲವೇರಿ ಕಟ್ಟುನಂಚಿನ ಗುಳಿಗೆ ಎಲ್ಲ ಉಂಟು ಅಗ್ಲ ಕಟ್ಟುನಗಳಿಗೆ ಉಮ್ಮಟ ಗುಳಿಗೆ ರಕ್ತೇಶ್ವರನೊಟ್ಟಿಗಿತ್ತನ ಉಮ್ಮಟ ಗುಳಿಗೆ ಅವೇಲೆ ಕೊನೆ ವಿಷ್ಣುಮೂರ್ತಿನೊಟ್ಟಿಗೆ ಕೂತನ ಚೂರಿ ಗುಳಿಗೆಯಿಂದ ಇದನ್ನ ಕಾರೆಗುಳಿಯಿಂದ ಮುಳ್ಳು ಗುಳಿಗೆ ಎಂದು ಪನ್ಪಣಂಚಿನ ರೀತಿಲ್ಲ ಗುಳಿಗನ ಆರಾಧನೆ ವಿಷಯ ನಡುತ್ತುಂಡು ಅಪ್ಪ ಗುಳಿಗನ ವಿಷಯ ಒಟ್ಟಿ ನಿತ್ಯ ವಾರೀತಿ ಗುಳಿ ವಾರೀತಿನ 101 ಅವತಾರಗೆ ಗುಳಿಗನು ಆ ಅವತಾರ ಭೂಮಿ ಜತ್ತದ ಆರಾಧನೆ ದೆಪ್ಪರೆ ಬೋಡಾದ ಬೇತೆ ಕಥೆಗಳೆಕ್ಕಳು ನಾವು ಸುಮಾರು ಉಂಟು ಅಪ್ಪ ಯಥಾರ್ಥ ಗುಳಿಗನ ಸೃಷ್ಟಿ ಎಂಚಿನ ಅಂತ ಪನ್ಪಣ ನಮ್ಮ ಮೂಲ ಮುದ್ದೆಲಿಗೆ ಬರಲ್ಲ ಗುಳಿಗನ ಆದಿ ಮೂಲ ಸೃಷ್ಟಿ ಎಂಚ ಬಾಕಿತನ ಇತ್ತಂದು 101 ಗುಳಿಗಾಣ ನೆಲಮಲ್ಲ ಸಂಕರಣ ಬತ್ತನ ಆ ವಿಷಯ ಉಂಡು ಅವೇಲಿನ ಚೌಕಾರದ ಆ ಕಥೆತ ವಿಷಯ ಉಂಡು ಮಾರ್ನ ಗುಳಿಗಂಡು ಸಂಕಲ ಗುಳಿಗಂಡು ಕಲ್ಲಾಳ್ತ ಗುಳಿಗಂಡು ಅಗ್ನಿ ಗುಳಿಗಂಡು ಚೂರಿ ಗುಳಿಗಂಡು 101 ಅವತಾರದ ಗುಳಿಗೆ ಉಂಟು ಇಂಚೆ ಮರ್ಗಿಲ್ಲ ಆ ಗುಳಿಗೆ ಬಂಡ್ಲ ನೆಲವುಲ್ಲ ಸಂಖ್ಯೆನ ಗರ್ಭೊಡ್ದು ಪುಟದ ಬತ್ತನಾಯೇ ಅಂಚೆ ಪುಡದು ಬತ್ತನಾಯೇ ಪಣಪುನಂಚಿತ್ತಿನ ಸಂಧಿ ಉಂಟು ನಮಗೆ ಅವು ಇಂಕಲಿಗೆ 101 ಅವತಾರದ ಗುಳಿಗೆ ಬತ್ತಿನ ಒಂಜಿ ಅವತಾರದ ಕತೆ ಯಥಾರ್ಥ ಮೂಲದಾದ ನಮಕ್ ಏನಿರ ಪೋಣಗ ಹಿರಿಯಾಕ್ಲು ಪಣ್ಣಂಚಿನ ಪಾತ್ರ ಪ್ರಕಾರ ಕೆಲವು ಮೂಲ ಪುರಾಣದ ಬಗ್ಗೆ ಎಲ್ಲ ದೆತ್ತು ತೂನಗ ಶಿವಪುರಾಣಟೇ ಐನ ಕತೆ ವಿಷಯ ಆತು ಬರ್ ಅವು ಶಿವಪುರಾಣ ಭೃಗುಪುತ್ರೆ ಭೃಗುಮುನಿ ಉಂಟತ್ತ ಭೃಗುವಿನ ಮಗೆ ಎಂಚಿನ ದಾತ ಮುನಿಲ ಆಯತಿಂದ ಪನ್ಪನಾಗ್ಲಿಗೆ ಮೃಕ್ಕಂಡು ಪನ್ಪನಂಚಿನ ಒಂಜಿ ಮಗೆ ಇತ್ತಿ ಮೃಕ್ಕಂಡು ಧ್ರುವೇರ್ನೆ ಎಂದು ಪಂಡ ಆಯನ ಬುಡಿತಿನ ಪುದಾರೆ ಮಹಾ ಶಿವ ಭಕ್ತಿ ಆಗ್ಲಿ
ಏತೋ ವರ್ಷ ಮದ್ಮೆ ಆತಗಳಿಗೆ ಜೋಕುಲಾದ್ಯಂತ ಇಪ್ಪುನಾಗ ಶಿವನ ನಿತ್ಯ ಪೂಜೆ ಪುರಸ್ಕಾರ ಆರಾಧನೆ ಮಂತಗಳಿಗೆ ಒಂದು ಸಂಸಾರ ಕೂರೊಂದು ಏತೋ ವರ್ಷ ಪ್ರಾರ್ಥನೆ ಮಾಡ್ಬಿಡಾಗ ಒಂಜಿ ದಿನ ಶಿವದೇವಿ ತಪಸ್ ಒಂದು ಕನಟ್ಟು ತೋಜ್ಜಿರಿ ನಿಕ್ಕೇನು ಭಾಗ್ಯ ಕೊರ್ಪೆ ಸಂತಾನ ಭಾಗ್ಯ ಕೊರ್ಪೆ ಎಡ್ಡ ಬುದ್ಧಿವಂತ ಆಯ್ನಂಚಿನ ಎಡ್ಡ ವಿಚಾರ ಜ್ಞಾನ ಇತ್ತನಂಚಿನ 14 ವರ್ಷ ಆಯುಷ್ಯ ಇತ್ತಿನ ಬಾಲೆ ನಿಕ್ಕು ಬೋಡ ಅಲ್ಪಮತಿ ಇತ್ತಿನ ದೀರ್ಘಾಯುಷ್ಯದ ಬಾಲೆ ನಿಕ್ಕು ಬೋಡ ಅಂದು ಶಿವದೇವರಿ ಧ್ರುವೇರ್ ನಡಕೇನುರಿ ಅಪ್ಪ ಆ ಧ್ರುವೇರ್ನ ಅಪ್ಪೆ ಪನ್ಪಡು ಎಂಕ್ ದೀರ್ಘಾಯುಷ್ಯ ಇಜ್ಜಲ್ಲ ಆವು ಅಲ್ಪಮತಿ ಓರ್ಚಿ ಎಂಕ್ ಎಡ್ಡ ತಿಳುವಳಿಕೆ ಇತ್ತಿನ ಲೋಕಗನುಗ್ರಹ ಕೊರ್ಪನಂಚಿನ 14 ವರ್ಷದ ಬಾಲೆಹಣ್ಣ ಆವು ಪನ್ಪನ ಅನುಗ್ರಹಡು ಪುಟ್ಟನಂಚಿನ ಬಾಲೆಹಣ್ಣು ಮಾರ್ಕಂಡೆ ವರ್ಷಕರಿಂಡು 14 ವರ್ಷ ಬತ್ತೊಂದು ಬತ್ತನ ಆಯುಷ್ಯ ಮುಗಿಯೊಂದು ಬತ್ತನು ಬ್ರಹ್ಮದೇವರ ಪಾಟ್ನ ಆಯುಷ್ಯ ಮುಗಿಂದು ಯಮಧರ್ಮದಾಯ ಇಂಚಿನ ಮುರ್ಕಂಡನು ಕೊಂಡ್ರೆ ಬೋಡ ಆತು ಯಮ ಬಟೇರಿನ ಕಟ್ಬಿಡ್ವಿ ಯಮ ಬಟೇರಿ ಕೊಟ್ಟನಾಗ ಅಪ್ಪೆ ಅಮ್ಮನ ಆ ಸಂದೆ ಉಪದೇಶ ಪ್ರಕಾರ ಇಂಬೆ ಶಿವಲಿಂಗನು ಕುಲ್ಲೊಂದು ಪೂಜೆ ಪುರಸ್ಕಾರ ಮಂತೊಂದು ಇಪ್ಪಿ ಯಮ ಬಟೇರಿಗೆ ಜೀವ ಕೊರಿಯನೆ ಪುಡ್ಪುಜಿ ಕೂಡ ಯಮಧರ್ಮರಾಯನೇ ಬರ್ಪುಂಡು ಯಮಧರ್ಮರಾಯನೇ ಬತ್ತದು ಇಂಬ್ಯಾಗ ಪಾಶಗು ಪಾಟ್ನಾಗ ಶಿವಲಿಂಗ ಸಮೇತ ಇಂಬೇನ ಅರಾತ್ ಬತ್ತದು ಇಪ್ಪಿ ಶಿವಲಿಂಗ ಸಮೇತ ಇಂಬ್ಯಾಗ ಪಾಶಗು ತಿಕ್ಕುದು ಆ ಪೊರ್ತುಡು ಶಿವದೇವರೇ ಗೊಂತಾಪುಂಡು ಎನ್ನ ಶಿವಭಕ್ತಿ ಈ ರೀತಿ ಆಂಡು ಲಯಕರ್ತೃ ಶಿವದೇವರಿ ಆ ಪೊರ್ತುಡು ಆ ಶಿವದೇವರಿ ಆಡೆಗೆ ಬತ್ತದು ಯಮಟ್ಟ ಗೌರವಾಯಿನಿಂಚಿನ ಯುದ್ಧ ಮಾಂತದು ಶಿವಭಕ್ತನ ಆ ಅಂದಿನ ಕೊಡೆಯರ ಬುಡಾಯ ಎಂದು ಪನ್ಪುನಂಚಿನ ರೀತಿ ಯುದ್ಧ ಮಾಂತದು ಆಯನ ಪಾತಾಳಗು ತಾರ್ಪಾಯೇರಿಂದಲ ಶಿಂಬಗ್ ಚಿರಂಜೀವಿತ್ವ ಕೊರಿಯರು ಪನ್ಪುನಂಚಿನ ವಿಷಯ ಉಂಟು ಏರೇನು ಪಾತಾಳಗು ತಾರ್ಪಾಯರು ಯಮನ ಜೀವದೆತ್ತೊಂದತ್ತು ಲಯಕರ್ತದ ಅಧಿಕಾರ ಯಮಗ ಕೊಡ್ತಿನ್ನೇ ಶಿವದೇವರ ಅಪ್ಪ ಆ ಕಾರ್ಯದ ತಾನಾಗ ಎಂಕ್ ಕೊರ್ನಂಚಿನ ಲಯತನ ಚಾಚು ತಪ್ಪದೆ ಮಾಂತೊಂದು ಇಪ್ಪನಾಗ ಶಿವದೇವರೇ ಏನೊಂದು ಅನ್ಪನ್ನ ಅವಳು ಕಣ್ಮರೆ ಆಯಿ ಎಂದು ಪನ್ಪುನಂಚಿನ ವಿಷಯ ಬರ್ಕೊಂಡು ಅಪ್ಪ ಯಮನ ಏತೋ 33 ಕೋಟಿ ದೇವತೆಗಳು ಏತೋ ದಶಲಕ್ಷ ಜೀವರಾಶಿಗಳು ಭೂಮಿಟಿ ಇತ್ತದೆ ಜನನ ಅಣ್ಣ ಮರಣ ಆಪುಜಿ ಯಮಧರ್ಮ ತನ್ನ ಬೇಲಿನ ಮನ ಪೂಜೆ ಜಾಸ್ತಿ ಆಪುಡು ಎಂಕ ಆಯುಷ್ಯನ ಮರಣ ಪೂಜೆಯಿಂದ ಅಸುರ ಶಕ್ತಿಗಳು ದುಷ್ಟ ಶಕ್ತಿಗಳು ಜಾಸ್ತಿ ಅಹಂಕಾರಡು ಮೆರೆಯೋತು ಲೋಕನು ಅಶಾಂತಿಗೆ ಅಧರ್ಮಗೂ ಕೊಂಡೇರಿ ಭೂಮಿ ಅಪ್ಪೆಗೆ ಭೂಮಿ ಭಾರತ ಪೂಜೆ ಈ ಪೊರ್ತುಡು ಮಾಂತ ಋಷಿ ಮುನಿಕುಲು ವಿಷ್ಣುನಾಡಿಗೆ ಹೋಗಿರಿ ವಿಷ್ಣುನಾಡಿಗೆ ಪೋತನಾಗ ಐಕಿ ಯಾನತ್ತು ಶಿವದೇವರೇ ಐಕಿ ವ್ಯವಸ್ಥೆ ಮನ್ಪುಡು ಪಂಡು ಶಿವದೇವರ ನಾಡಿಗೆ ಬಂದಾಗ ಶಿವದೇವರ ಯಥಾಶಕ್ತಿ ಇಂಚ ಬರ್ತಂಡು ಸೃಷ್ಟಿ ಸ್ಥಿತಿ ಲಯದ ಕಾರ್ಯ ಒಪ್ಪಿಪ್ಪೆ ನಾವು ಲಯದ ಕಾರ್ಯ ತತ್ತೊಂದು ಪೋವೊಂದುಂಡು ಭೂಲೋಕಡು ಅಶಾಂತಿ ಆವೊಂದುಂಡು ಅವ ಐನೊಂದು ವ್ಯವಸ್ಥೆ ಮಾಡ್ಕೊಂಡು ಯಥಾಶಕ್ತಿ ಶಿವಗ ಗೊಂತಾಂಡು ಆ ಪೊರ್ತುಡು ಎಡಗಾರದ ಉಂಗುಷ್ಟನು ಭೂಮಿಗೆ ಊರುತು ಯಮಕ್ಕೆ ಪ್ರತಿರೂಪಾಯನಂಚಿನ ಕುಡವಂಜಿ ಇವನು ಯಮ್ಮನ್ನು ಸೃಷ್ಟಿ ಮಾಡ್ತಾರೆ ಅವೇ ಗುಳಿಗೆ ಎಂದು ಪನ್ಪಣಂಚಿನ ಕಥೆಯಾಡ ವಿಷಯವುಳ್ಳ ಇದು ಅವು ನಿಖಿಲ್ನ ಮರ್ಗಿಲ್ದು ಈ ರೀತಿ ಐದು ಬುಕ್ಕ ಈ ಗುಳಿಗಾಗಿ ಬೋಡಾಯನ ಆವರ ಕೊಡ್ತು ನೀ ಭೂಲೋಕ ಕೂತಿನ ನೂತೊಂದು ಅವತಾರ ದೆತ್ತೋಲ್ಲ ಪನ್ಪಣಂಚಿನ ರೀತಿ ನಾವು ಬೇತೆ ಐತೆ ಈರ್ಬಣ್ಣ ಸಿರಿವಲ್ಲ ವೆಂಗ ವೈಕುಂಠಗೂ ಪೋಯಿನಂಚಿನ ವಿಷಯ ಕೊಡಿನೆತ್ತಿರುವತ್ತನಂಚಿನ ವಿಷಯ ಉಂಟು ಅಣ್ಣ ಸಾಧಾರಣ ಸಿರಿವುಳ್ಳದ ವಿಷಯ ಅವಳು ರಾವು ಗುಳಿಗೆ ಎಂದು ಪನ್ಪಣಂಚಿನ ಸಂಕಲ್ಪ ಆರಾಧನೆ ನಿಖಿಲ್ನ ಮರ್ಗಿಲ್ದ ಆರಾಧನೆಡು ಮಾರ್ಕಂಡೇಯ ಪುರಾಣದ ಕಥೆನು ಗೋಡಿಯಾದ ಬತ್ತನಂಚಿತ್ತಿನ ಕತೆ ಯಮನ ತರ್ತಿನಡ ಯಮಗ ಪ್ರತಿಯಮೆ ಅದು ಗುಳಿಗನ ಸೃಷ್ಟಿ ಓಳು ಮರಣ ಓಳುಂದುಂಡು ಅಧರ್ಮ ತತ್ತೊಂದುಂಡು ಮರಣದ ವಿಷಯ ಈ ಕೊರ್ಲ ಅಂದು ಪನ್ಪಣಂಚಿನ ವಿಷಯ ಇತ್ತೆಲ್ಲ ಆ ನುಡಿ ಕಟ್ಟಿಡು ಬರ್ ಆ ನುಡಿ ಕಟ್ಟಿ ನಮಸ್ಕಾರ ಏರು ಬಾತಿರಲ್ಲರೆ ತುಳಸೇನೆ ಬಲ್ಲೆ ನಮಸ್ಕಾರ ಪಲ್ಲೆ ವೇದಿಕೆ ನಮಸ್ಕಾರ ಎಂಕ್ಲ ಧೂಮಾವತಿ ದೇವಸ್ಥಾನದ ಧೂಮಾವತಿಯ ಕಟ್ಟಣಂಚಿನ ಎಂಕ್ಲ ಚಾಕಿರಿದಾರೆ ಎಂಕ್ಲ ದೇವಸ್ಥಾನದ ಪರವಾದ ತೊನ್ನಲು ಒಂಜಿ ಪ್ರಶ್ನೆ ಎಂಕ್ಲ ದೇವಸ್ಥಾನಡ್ ಗುಳಿಗನ ಡ್ಯಾಮ್ ಆಪುಡು ಪಂಡ ಗುಳಿಗನ ಡ್ಯಾಮ್ ಆಪುಂಡು ಆರೆ ಕಟ್ಟಣು ಗುಳಿಗಲ ಕಟ್ಟಣೆ ಇಂತ ಮಗೆ ಕಟ್ಟೊಂದಿಲ್ಲ ಇಂಕ್ಲ ದೇವಸ್ಥಾನ ಆಪುನಂಚಿನ ಗುಳಿಗೆ ಎಂಕ್ಲ ಪ್ರಶ್ನೆ ಚಿಂತನೆ ಪ್ರಕಾರ ಇತ್ತೆವು ಜಾಗದ ಗುಳಿಗೆ ಅಂತ ಆಪುನು ಎಂಕ್ಲ ದೇವಸ್ಥಾನ ಇತ್ತೆ ಕಲ್ಲು ಪಾಡ್ದ ನಮ್ಮಳು ಅಂಚಿನವು ರಾವು ಗುಳಿಗೆ ಎಂದು ಮಾಡಿದ್ರು ಅವು ನಾನ ಬದಲಾವಣೆಗೆ ಇತ್ತೆ ಕೊಂತದ ಅಂಚ ನಾನ ಇನ್ನು ದಾದ ಮಣ್ಕೊಡು ಎಂಚಿನ ಮಣ್ಕೊಡು ನಾರೊಂಜಿ ಪಂಡೆರಡ ಎಟ್ಟ ಎತ್ತನು ಈರ್ನ ಪ್ರಶ್ನೆಡೊಂಜಿ ಗೊಂದಲ ಉಂಡು ಎಂಚಿನ ಗೊಂದಲಗೆಂಡ ನಿಖಿಲಿಗೆ ಪ್ರಶ್ನೆಡ ಎಂಚ ಇತ್ತೆ ದುಂಬೆ ಎಂಚ ಇತ್ತೇನೆ ಆರಾಧನೆ ಗುಳಿಗೆನ ದುಂಬು ನಿಜವಾದ ಎಂಕ್ಲೆ ಜಾಗದ ಗುಳಿಗೆಯಿಂದ ಇರ್ತದೆ ಎಂಕ್ಲ ಹಿರಿಯ ತತ್ತದೆ ಐನು ರಾವು ಗುಳಿಗೆಯನ್ನು ಪಂಡದ ನಂಬೆರಸರು ಮಾಡ್ತದೆ ಐನಾಣ ಎಂಚಿನ ಮಣ್ಪೊಳಿದ ಪಂಡದ ಒಂಜಿ ಪಂಡ ಎಟ್ಟ ಇತ್ತಂದ್ರೆ ಪಂಡ ಐನಿತ ನಂಬುದಾಗ್ತದೆ ಐನು ಅಂಚಿ ಪಾಡೋಡೆ 10 ಇಂಚಿ ಮತ್ತೆಲ್ಲ ಎಂಕ್ಲೆಗೆ ಸಾಧ್ಯತೆ ಇಜ್ಜಿ ಸರಿ ಈ ಬಗೆಟ್ ಮೇರಡ ಪಾತೆರ್ಗ
ಯಾಕೆಂದ್ರೆ ನಿಖಲ್ ಅವಳು ಜುಮಾದಿನ ಕೆಲಸ ಮಲ್ಪನಾರು ಅವಳು ಜುಮಾದಿ ಅದು ಬಾತಿರುವೇರು ಮೂಲ ಐತಪ್ಪಣ್ಣೆ ಆರಿಕಾಡಿ ಅನುಭವದಾರ ಅದು ಬಾತಿರುವೇರು ಆ ಬಗ್ಗೆ ಅದ ನಮಸ್ಕಾರ ಸರಿ ಆಯ್ತಾ ಬಣ್ಣ ಪಲ್ಲೆ ನಿಕ್ಕ ದಾದ ಬಣ್ಣ ಪರೀರ ನಮಸ್ಕಾರ ಸುರೇಶ್ ಲಕ್ಷ ಅಂದ ಅಂದ ಆರು ತುಳಸಿದಾಸ್ ಮಂಜೇಶ್ವರ ನಮಸ್ಕಾರ ಉಂಡು ಪಂಡ ಅವಳು ಅವು ರಾವುಗಳಿಗೆ ದಂಡ ಸ್ವಲ್ಪ ನರ್ತನೆ ಮಾಡ್ತದೆ ಅವರ ಕೊರೊಂದಿತ್ತೀನಿ ಐನೇ ಇತ್ತೆ ನನ್ನ ಆಕಳೆ ಪ್ರಶ್ನೆ ಮುಖಾಂತರ ತೋಜಿದ್ದವು ಇತ್ತೆ ಯಾಕೆ ಜಾಗದ ಗುಳಿಗೆ ಅಂದರೆ ಸಾಣದ ಗುಳಿಗೆ ಮಂಡದು ಅಲ್ಪನೆ ಕಲ್ಲೈಕ್ ನಿರ್ಧಾರ ಮಂತೇರಿ ಅವು ಮಂತನದಕ್ಕೆ ನನ್ನತ್ತ ಹಿಂದೇನೆ ದುಂಬು ಆರಾಧನಾ ಮಂತನೇನು ಬುಡ್ಪುಣವು ಸರಿ ಆಪುಂಡೆ ಅವು ಇತ್ತೆ ಕಾಲ ಉಂಟು ಅಕ್ಲೆ ಹಿರಿಯಕಲ ಕಾಲ ಉಂಟದೆ ಇನ್ನು ಆರಾಧನೆ ಮಂತು ಅಂತ ನಂಚಿನ ಈ ರಾವು ಗುಳಿಗೆನ ಪುಡ ನನ್ನ ಇನ್ನು ಬುಡ್ಡುಂಡ ಅವನಿ ಇದು ಆಪುಂಡತ್ತೆ ಅತಿತ್ತ ವಿಷಯದ ಈ ಒಂಜಿ ಐತ ಬಣ್ಣ ಮೂಲೊಂಜಿ ದಾದಗೆಂಡ ಈ ಒಂಜಿ ಚಾಕಿರಿದಾಕಲ್ನ ದೈವದ ಕೊಡಿ ಎಡ್ತಾಕಲ್ನ ಅವು ಆಪುಂಡೋ ಒಂದು ಪೋಪುಂಡ ಪಣ್ಪುನ ಮುಜುಗರ ಆಗ್ಲಿ ಪ್ರಶ್ನೆದಾಗ್ಲಿ ಎದುರುವಾದರೆ ಆಪುಂಡೋ ಅದನ್ನು ಮೊಗಲು ಮಲ್ತಿ ನನ್ನ ಬುಡ್ಪುಂಡ ಪಣಪಿನ ಮುಜುಗರ ಹಿಡ್ದವರ ಒಂಜಿ ಸಮುದಾಯಕ್ಕೆ ತಪ್ಪು ದಿಕ್ಕು ಪೋಪುಂಡು ಇಲ್ಲ ಆಲೋಚನೆ ಮಲ್ಪದ ಒಂಜಿ ಮೂಲತವಾದ ಒಂಜಿ ಆರಾಧನೆ ಮಲ್ತೊಂದು ಬರೋದಿಲ್ಲ ಅವಿನಿತ್ಯ ಆರಾಧನೆ ಮಲ್ತೊಂದು ಬತ್ತಿನ ರಾಹುಗಳಿಗೆ ಎಂದು ಮಲ್ತಾರೆ ಅರ್ಥ ಅಂಡೆ ಐದು ಇತ್ತೆ ಬತ್ತದ ಸಾನ್ನಿಧ್ಯದ ಪ್ರತ್ಯೇಕ ಗುಳಿಗೆ ಎಂದು ನಿಖಲ್ ಮಲ್ತಾರೆ ಮಲ್ತಂಡ ಈರ್ ಬಂಡ್ಬಿನ ರಡ್ಡು ನಮ್ಮನೆ ಎಲ್ಲ ಬೋಡು ಒಂದು ಇಂದೇನು ದುಂಬದೇನೆ ತಪ್ಪ ಒಂಜಿ ಹೆಚ್ಚಾಗ ಅವಕ್ಲ ಕುಟುಂಬದ ಮುಖಂದರಾದ ರಾವುಗು ಬಳಸೊಂದೇ ಉಳ್ಳೇರಾಕಲ್ಲ ಅತಿತ್ತೆ ರಾವುಗು ಬಳಸೊಂದು ಉಳ್ಳೇರು ಬಲಸೊಂದು ಇತ್ತಿನಕ್ಕೆ ಇತ್ತಿನೆಟ ಕೋಲ ಮಲ್ದಿನ ಅಕಲು ಇತ್ತಿನೆಟ ಕೋಲ ಮಲ್ದಿನ ಐಕದೇ ಮಲ್ದಿನ ಅವಾಗ ಐಕೆ ಕೋಲ ಅವಡತ್ತಂದೆ ಇತ್ತ ಕುಡಂಜಿ ಗುಳಿಗೆ ನಿತ್ಯ ಅಕಲು ಪ್ರಶ್ನೆದ ಅಕಲು ಬಂಡೇರಿ ಬಣ್ಣದು ಅವು ಈ ಗುಳಿಗೆ ಬಣ್ಣದ ಪ್ರಶ್ನಾಚಿಂತನಡ ಬತ್ತಂಡ ಅತ್ತನ ಪ್ರಶ್ನೆ ಸತ್ಯನಾದಿಪುರ್ ಅವು ಪ್ರಶ್ನೆ ಅತ್ಯಂಕ್ಲೆ ಇತ್ತೆ ಒಂಜಿ ಪರಂಪರೆದ ಆರಾಧನೆ ಮಲ್ತೊಂಬತ್ತೇರಿ ಅಕುಲ್ ಬಂಡ ಸಾಮಾನ್ಯ ಸಮುದಾಯ ನಾಗ ತನುಮೈಪನ ಸಮುದಾಯ ಅಂದೆ ಅಂಚಿತ್ತಿನ ಒಂಜಿ ಸಮುದಾಯ ಅಪ್ಪಗ ಅವಳು ಒಂಜಿ ದೈವಗು ರಡ್ಡು ನಮನದ ಆರಾಧನೆ ಕೊರ ನನ್ನ ಚಿತ್ತನ ಪೊಸತ್ತು ಸೃಷ್ಟಿ ದೈವತೆ ಜಾಗದ ಗುಳಿಗೆ ಬಂಡೈತೆ ಪಂಡಿಗೆ ಚೌಕಾರ ಗುಳಿಗೆ ಹಾಪಂಡು ಚೌಕಾರ ಗುಳಿಗೆ ಅವಕ್ಕೆ ಬೇತನೆ ಕ್ರಮ ಈ ರಾವು ಗುಳಿಗೆ ಕ್ರಮನೇ ಚೌಕಾರ ಗುಳಿಗೆನ ಹೊಸತ್ತು ಸೃಷ್ಟಿ ಮಲ್ತಿಲ್ಲ ಕಾಯಿಜ ಅವಳು ನೇರ್ದುಂಬಕುಲು ವಂಶ ಪಾರಂಪರ್ಯವಾದ ಅಜ್ಜ ಪಿಜ್ಜ ಕಾಲೊಡ್ದಿಂಚ ಮಕ್ಕಳು ರಾವು ಗುಳಿಗನ ಆರಾಧನೆ ಮಲ್ತಂದು ಬೈದೇರು ಆಕಲ್ನ ಅತೆ ಅಪ್ಪಗ ಇತ್ತೆ ಮೂಲು ಪ್ರಶ್ನೆ ಬರ್ತದೆ ಕೂಡ ಚೌಕಾರ ಗುಳಿಗೆ ಎಂದು ಬಣ್ಪೇರು ಅಂದಿತ್ತೆ ನಾನು ಒಟ್ಟಿಗೆ ಆರಾಧನೆ ಮಾಡ್ಬಿಡತ್ತೇನೆ ಒಂಜಿ ಬುಡುಂಡ ಸಮಸ್ಯೆ ದೋಷ ಕಾರಣ ಹತ್ತತ್ತು ಬುಡುಪಿ ನಡೆದು ಪತೊನ್ನು ದಾಯಿ ಅಂದ್ ಪತೊನ್ನು ಅವಶ್ಯಕತೆ ಉಂಡ ಹೊಸತ್ತು ಬತ್ತಿನ ಪತೊನ್ನ ಅವಶ್ಯಕತೆ ಇದು ಪಾಡ್ತೀರಿ ಇಂಚಂಡ ಅಲ್ಪ ಈ ಕಲ್ಲುಂಡತ್ತೆ ಬಿಂಬಕ್ಕೆ ಬಳತಾವು ಮಂತರಾಕ್ಲಿ అయినా ಅಡಿಸಾನ ಪಾಡಿಜ್ಜದ್ದ ಮುಡ್ತಂಡು ಸಾಧಾರಣ అయినా ಸುತಿ ಮಂತರಲ್ಪ ಐಕೆ ಕಲ್ಲ ಮತ ಆತಂಡು ಇತ್ತೆ ಅಪಗ ಉದೇನ ಮಂತದ ಈತನೇಟ ನಿಗುಲು ಮೊಕುಲು ಮಲ್ತೊಂದು ಬತ್ತೆ ನನ್ನ ಚಿತ್ತಿನ ರಾಹುಗಳಿಗೆನ ಸಾನ್ನಿಧ್ಯ ಒಂಜಿ ಪ್ರಶ್ನಾ ಚಿಂತನೆ ರಾಹುಲಿಗೆ ಸಾನ್ನಿಧ್ಯದ ಅಲ್ಲ ದೇವು ಕಟ್ಟದ ಕಾಲಿಂಚ ಬಿರಿಪನೆ ಕಟ್ಟದ ಕಾಲ ಕಲ್ಲು ಅಪಗ ಇತ್ತೆ ಕಂಡೋಡಾಪನೆ ಕಂಡೋಡು ಸಾಧಾರಣ ರಾಹುಗಳಿಗನ ಆರಾಧನೆ ಪ್ರಧಾನವಾದ ಉಂಡು ಬಳಸದ ಸಾಧಾರಣ ಬಂಡ ಕಲ್ಲು ಪಾಡದು ಒಂಜಿ ಸಾನ್ನಿಧ್ಯ ನೆಲೆ ಮಂತದ ಕೊರ್ಪುಣಂಚಿನ ವಿಷಯಂಕಲ ಕುಂಬಳ ಅತ ಆಕ್ರಮ ಬಾರಿ ಅದ್ಭುತ ಅವು ಐಕ್ ಒಂಜೇ ಕಡೆ ಮೂಲ ಇಪ್ಪುನು ಅಲ್ತ ಬಂಡಾರ ಬೋಧಾಪನ ಬಕ ಸಂಕಲ್ಪ ರಾಹುಗಳಿಗನ ವಿಷಯ ಆರಾಧನೆ ಎಂಚನ ಎಂಕಲ್ನ ಆ ಭಾಗಟು ಸಾಧಾರಣ ದೈವ ದೇವರನ ಆರಾಧನೆ ಪರ್ಪ ಮುಡಿಪು ಪುರಾಣ ಮುಡಿಪು ಪೂಜಾತ ದೈವ ದೇವರನ ವಿಷಯ ತಂಬಿಲುಗಳು ಪುರಾಣ ಮಾಂತಾ ದೈವಗಳಿಗೆ ಬಲಸತ ಆಯ್ನೆ ಹಿಡಿದು ಬುಕ್ಕ ನಮ್ಮ ಹಿರಿಯಾಕ್ಳಿಗೆ ಬಲಸುನು ಹಿಡಿದು ದುಂಬು ಹಿರಿಯಾಕ್ಳಿಗೆ ಬಲಸುನೆ 14 ಹಿರಿಯಾಕ್ಳಿಗೆ ಬಲಸುನೆ ಹಿಡಿದು ದುಂಬು ಒಂಚೂರು ದೂರ ಒಂದ ಗುಡ್ಡೇಟ ಇಜ್ಜಿನ ಪಣಿ ದೂರ ಅಂಗಣ ಬಿಡುದು ತತ್ಕಾಲ ಒಂಜಿ ಕಾಯಿರದ ಗೆಲ್ಲು ಬೂರುದು ಅವು ಒಂಜಿ ಕಲ್ಲು ಪಾಡ್ದು ರಾಹು ಗುಳಿಗೆ ಬಲಸದು ಆ ಕಲ್ಲನ್ನು ಮಗರುತ್ತದ ಬರ್ಪಣಂಚಿನ ವಿಷಯ ಸಾಧಾರಣ ಕುಂಬಳ ಸೀಮೆಂಟ್ ತರವಾಡುಗಳಿಗೆ ಮಗತಿನಂಚಿತನ ಕಲ್ಲು ಅವು ದಾಲಜ್ಜಿ ಸಂಕಲ್ಪ ಮಾತ್ರ ಕಲ್ಲಿಗೆ ತೋಡುಗಳ ತತ್ಕಾಲ ಒಂಜಿ ವಿಷಯಗಳು ಬುಕ್ಕದ ವರ್ಷ ಅವೇ ಒಂಜಿ ವೇಳೆ ಕಲ್ಲು ಪಾಡಂದ್ರೆ ಖಾಲಿ ಕಾಯಿರದ ಕುತ್ತಿಡೆ ಬಲಸರೆ ಏತ ಉಂಡು ಆ ಕಾಯಿರದ ಕುತ್ತಿಂದ ಜವಂಚನೆ ವಿಸರ್ಜನೆ ತತ್ಕಾಲ ಸಂಕಲ್ಪ ಮಾತ್ರ ಕೊರ್ಪಣೆ ದಾನೆ ಪಂಡ ರಾವು ಪನ್ಪುಣಂಚಿನ ವಿಷಯ ಎಂಕ್ಲೆಗೆ ರಾವು ಪನ್ಪುಣ
ಯಥಾರ್ಥ ನಮ್ಮ ತತ್ತದ ಪೋಯಿನಿಂಚಿನ ಹಿರಿಯಾಕಲು ఆయన రావణ సంచారత సమయం ఇప్పుడు రావణ పొర్తత్తన్న పొర్తు ఇప్పుడు ఆ పొర్తుడు ఏరాండ గుడ్డే మధ్యనో దుర్మరణ వాయినట్లు ఇప్పేరు సాధారణ ఆత్మహత్యనో విషయంలో ఇంచ దుర్మరణ వాయినించిన ప్రేతాత్మను రావు పతను పరపునించిన సంకల్పాడు ఉల్లాయి అప్ప యథార్థ రావుకు కోలోనేజ్యంకలం కోల ఉల్లైన ఆ రావునకైతే ప్రేత బంధనం ఉండన మాంత్రే ఐకి కోల కొడుతు బుడిపావునంచిన పద్ధతి ఉల్లాయి అవుల భారీ క్రమించండి అంగనటు కోలాపుజಿ ಗುಡ್ಡೆ ಸಾದಿಟ್ಟು ಮೂಜಿ ಸಾದಿ ಸೇರುನವಳು ಪೊಂಜನಕಲು ಪುರ ಆಡಿಗೆ ಬರಿಯರಬಲ್ಲಿ ಜೋಕ್ಲು ಬರಿಯರಬಲ್ಲಿ ಆಯ ನೀರು ತುದೆ ನೀರುಟ ಗೂಗಲುದ ಮಿತ್ತು ಬಣ್ಣಗನೇ ಆಯನ ಶರೀರಡ ಆ ರೀತಿ ಆವೇಶ ವ್ಯವಸ್ಥೆ ತುದೆ ನೀರು ಸುದಿತ್ತ ಮೀಯರ ಬರಬರತ್ತ ಮೀಯಡ ಅಟ್ಟುನಾಯ ಮೀಯರೆ ಪೊಪ್ಪೆ ಮೀಯರೆ ಪೊಪ್ಪೆ ಅಂತ ಎಣ್ಣೆ ಬುಳಿಯ ಕ್ರಮ ಉಂಡು ಎಣ್ಣೆ ಬುಳಿ ಇಲ್ಲ ಅದು ಕೊರ್ಪೇರಿ ಎಣ್ಣೆ ಮಾತ್ರ ಕೊರ್ತಿ ಮೀತವಲ್ಲ ಅದು ಕೊಟ್ಟಾಗ ಬುಕ್ಕ ಇಲ್ಲದ ಅಂಗಡಿಗೆ ಬರಿಯರೆಜ್ಜಿ ಭೂತ ಬಿರಿನ ಹಿಡಿದುಕಳ ಬರಿಯರೆಜ್ಜಿ ನಮ್ಗೆ ಪ್ರೇತ ಬಂಧನ ಉಂಡನ ಮಾತ್ರೇ ರಾವುಗಳಿಗೆ ಕೋಲ ಕೊರ್ಪೆ ಮೀನ್ ಅಲ್ತರದೆ ಆವೇಶೋಡು ಬರ್ಪು ನೀಡಿ ಆವೇಶೋಡು ನಾನು ಸಾಧಾರಣ ಏನ ವಿಷಯ ರಾಪ ಒಂದಂಡ ಈ ಒಂದು ವೇಷ ಕಟ್ಟಿತತ್ತು ಆ ಪೊರ್ತುಟ ఆయన ಶರೀರ ಅಂಚಿನ ಉದ್ವೇಗಗಳು ಇಪ್ಪುಂಡು ಬುಕ್ಕ ಅವಳು ಬರ್ತದೆ ಕೊಡಿಪಾಡ್ತು ಒಂಜಿ ಕೊಡಿಪಾಡಿ ಸುತ್ಯಪಾಡಿಯರ್ನೇ ಆಗ ಆಪುಜಿ ಅರ್ಧವಾದ ಮನಪುಣ ಬೇತದಾಲತ್ತಿ ತಾರತ ಚಿಪ್ಪಿ ಬೊತ್ತಾಯಿನಂಚಿನ ಕರಿ ಪೂಜಿನಿ ಸುಣ್ಣ ಪೂಜಿನಿ ಅಪ್ಪಗನೇ ಆಗಿ ಆವೇಶ ಬತ್ತೀನಿ ಆವೇಶ ಮಲ್ಲ ಸಂಧಿ ಪಾಡ್ದನಗು ಅವಳ ಅವಕಾಶ ಇದ್ದಿ ಪನ್ನెండు ಅವು అయిన ಕಟ್ಟು ನಗಲು ಆತ ಜಾಗ್ರತೆ ಆತ ನಿಷ್ಠೆಟ್ಟು ಕಟ್ಟಣ ಮಾತ್ರ ಇದ್ದೇನ ಇಟ್ಟು ಜೀವಪೋಪುನಂಚಿನ ಲಕ್ಷಣ ಮುಟ್ಟೊಂಡು ಪ್ರಯತ್ನ ಪುಟ್ಮಾನಾಗ ಏತೋ ಪೋತ ఆయన శరీరుడితనంచిన ఆ కోలత విషయ ఇల్లడికి పొండాల వంచనే శరీరుడు దర్శనుడు ఇప్పుడు నువ్వు విషయ సత్య ఇవరి అయితే పొండకు ఉంటుంది కట్టినాయ ప్రేత పుడిపాటు కొర్తాయిన ఎదుపుక ఆయ ఆడికి వరి ఇరిచి ಆಯ ಅಲ್ಪಾಡ್ದೆ ಅಂಚೆ ರಾವು ಗುಳಿಗನ ಸಂಕಲ್ಪನೆ ಶಾಶ್ವತವಾಯಿನಿಂಚಿನೊಂಜಿ ಕಲ್ಲೋ ఒక ಶಾಶ್ವತವಾದ ಕೋಲನ ಕುಂಬಳಿ ಸೀಮಿತ ಬಾಗುದು ಅತಿ ಅವು ಸರಿ ಐತ ಬಗ್ಗೆ ನೆಕ್ಕೊಂಜಿ ಉತ್ತರ ಕೇನಿಗ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಿರೋದು ಹಲೋ ನಮಸ್ಕಾರ ಪರ್ಲೆ ಪುರಂದರಣ್ಣ ಪರ್ಲೆ ನಮಸ್ತೆ ನಮಸ್ತೆ ಕೊರತಿ ಇಲ್ಲ ಕೊರತಿ ಇತ್ತಿನಕ್ರೆ ಕೊರತಿ ದೈವ ಆರಾಧನೆ ಒಂದು ಇತ್ತಿನಕ್ರೆ ಈ ಕಲ್ಲುತ್ತಿ ಬಂದಿರಲಿಲ್ಲ ಪ್ರಸಾದದ ಬಲ್ಯ ಒಂದೇ ಒಟ್ಟಿ ಒಂದೇ ತರವಾಟ ಈ ಕೊರತಿ ಕಲ್ಲುತ್ತಿ ಬಂದಿರಲಿ ಇಟ್ಕೊಂಡ ಒಂದೇ ತರವಾಡ ಕೊರತಿ ಕಲ್ಲುರ್ಟಿ ಪಂಜುರ್ಲಿ ಇಟ್ಕೊಂಡ ಸರಿ ಎಡ್ಡೆ ಪ್ರಶ್ನೆ ಸರಿ ಸರಿ ಸೊಲ್ಮೇಲೆ ಗೋಪಾಲಣ್ಣ ಕೊರತಿ ದೈವ ದಕ್ಕಲು ಕೊರತಿ ದೈವದ ಇದ್ಯಾನ್ನಕಲು ಕೊರತಿ ದೈವದ ಪ್ರಸಾದ ಅತ್ತ ಕಲ್ಲುಟಿ ಬಂಜಿರುಳ್ಳ ಪ್ರಸಾದ ಎತ್ತೋನಳಿಯಾ ಒಂಜಿ ಕೊರತಿ ದೈವದ ಆರಾಧನೆ ಮಲ್ತೊಂದುಳ್ಳೇರು ಅಂದು ಅಕಲು ಕಲ್ಲುಟಿ ಬಂಜಿರುಳ್ಳ ಪ್ರಸಾದ ಎತ್ತೋನಳಿಯಾ ಕೊಂಜಿ ತರವಾಡದವಳಾಯಿ ಕಲ್ಲುಟಿ ಪಂಜುಲಿ ತೊಲಿಯಾ ಕೊರತಿ ಕಲ್ಲುಟಿ ಬಂಜಿರು ಮೂಜಿಲ ಉಪ್ಪೊಲಿಯಾ ಸಾಧಾರಣ ಇತ ಇನ್ನಿ ತೆರ್ಕಾಯಿ ಮರ್ಗಿಲ್ತ ಆರಾಧನೆದ ವಿಷಯಗೆ ನಮ್ಮ ತೆಗೆಪೋಪಣೆ ಬಡಕಾಯ್ದ ವಿಷಯ ಇದ್ದಿ ನಿಂಕಲ ಅವಳು ಪೂರ ಕೊರತಿ ಆರಾಧನೆ ಕೆಲವು ಪೂರೋಟೇ ಸ್ಥಳ ಜಾಗದ ಕೊರತೆಯೋ ಜಾಲ ಕೊರತೆಯೋ ಕೊರವ ಕೊರತೆಯೋ ಪನಪಣಂಚಿನ ಗುಡ್ಡೆಡ ಆರಾಧನೆ ವಿಷಯ ಇಪ್ಪುಂಡು ತರವಾಡು ಸಂಕಲ್ಪದ ಕೊರತಿ ಸಾಕ್ಷಾತ್ ಪಾರ್ವತಿ ಅಂಶೋನಿ ಅನ್ನಪೂರ್ಣೇಶ್ವರಿ ಅಪ್ಪೆ ಪುಂಜನಗಳಿಗೆ ಮುತ್ತೈದ ಭಾಗ್ಯ ಕೊರಪುನಂಚನ ಅಪ್ಪೆ ಆ ಅಪ್ಪೆನಿ ಅಟಿಲು ಕೋಣೆಟಾಂಡು ಮದನ ಕೈಪಡದ ಆರಾಧನೆ ಮನ್ಪುಣಂಚಿನ ವಿಷಯ ಇಪ್ಪುಣೆ ಅಟಿಲು ಕೋಣೆಟ್ಟು ಕೊರತಿಗೆ ಸ್ಥಾನ ಅಡಿಗೆ ಕೋಣೆಟ್ಟು ಕಲ್ಲುಟ್ಟಿ ಪಂಜುಲಿನ ಆರಾಧನೆ ತರವಾಡದ ಇಲ್ಲಲು ಚಾವಡಿ ಸಂಕಲ್ಪದ ವಿಷಯ ಉಂಡು ನಾಂಡ ಕನ್ಯಾಕೋಣೆ ಎಂದು ಪನ್ಪುಣಂಚಿನ ವಿಷಯ ಇಪ್ಪುಂಡು ಕನ್ಯಾಕೋಣೆ ಪ್ರತ್ಯೇಕ ಮಣಿಮಂಚ ಉಂಡು ಪಂಜುರ್ಲಿ ಕಲ್ಲುಟ್ಟಿ ಆರಾಧನೆ ಏತೋ ತರವಾಡು ಸಾಧಾರಣ ಕುಂಬ್ಳೆ ಸೀಮೆ ಆವಡು ನಮ್ಮ ಐಲ ಪದ್ಮರ್ಮ ಮಾಗಣೆ ಆವಡು ಈ ಪಿಗಿತ್ತಿನಂಚಿನ ಮಂಜೇಶ್ವರ ಪತ್ತು ಮಾಗಣೆ ಆವಡು ಏತೋ ಬಂಟ ಸಮುದಾಯದ ಪೂಜಾರಿನ ಕುಲಾಲ ಮಾಂತಾ ಸಮುದಾಯದ ತರವಾಡು ಕೊರತಿ ಇತ್ತನವುಲ ಉಂಡು ಕಲ್ಲುಟ್ಟಿ ಇತ್ತನವುಲ ಉಂಡು ಪಂಜುರ್ಲಿ ಇತ್ತನವುಲ ಉಂಡು ಪ್ರತ್ಯೇಕ ಕೊರತಿಗೆ ಹೆಚ್ಚಿನ ಆರಾಧನೆ ಅಟಿಲ್ಕೊಂಡೇ ಇಪ್ಪುಣೆ ಇತ್ತ ಕೊರತಿಗೆ ಅಟ್ಲೆ ಕೊಂಡ ಆರಾಧನೆ ಪಂಜುರ್ಲಿಗೆ ಪ್ರಧಾನ ಕನ್ಯಾಕೋಣೆ ಇಪ್ಪುಣು ದೇವರ ಕೋಣೆ ಅತ್ತ ಅಂದ್ರೆ ಪ್ರತ್ಯೇಕ ಕನ್ಯಾ ಭಾಗದ ಕೋಣೆಟೆ ಪಂಜುರ್ಲಿ ಕಲ್ಲುಟ್ಟಿಗೆ ಆರಾಧನೆ ಪ್ರತ್ಯೇಕ ಮನೆ ಮಂಚೋಡು ಕುಲ್ಲಾವನ ಕ್ರಮ ಅಂಚಂದು ಕೊರತಿನ ಮೊಕಲೊಟ್ಟಿಗೆ ಕುಲ್ಲಾರಿಚ್ ಕೊರತಿನ ಅಟಿಲ್ಲ ಜಾಲ ಕೊರತಿಯಿಂದ ಅಟ್ಲೆಗೆ ಸ್ಪಷ್ಟ ಇರ್ನ ಉತ್ತರ ತಿಕ್ಕಣದಿ ಅನೇನ್ನೆ ಸರಿ ಪ್ರಸಾದ ತೆಪ್ಪರೆ ಬಲ್ಲಿಂದ ಬಣಪ ನಾವು ಹೌದಾಲ ಇಪ್ಪ ಅಂಚಿನ ವಿಷಯನೇ ಬಲ್ಲಿ ಅವು ಅಂಚಿನ ಸಂಕಲ್ಪ ಜನಕುಲು ಮಲ್ಪೇರ್ಲ ಬಲ್ಲಿ ಏತೊಂಡು ಆ ದೈವ ಬತ್ತನ ಈ ದೈವ ಬತ್ತನ ಪ್ರಸಾದ ತೆಪ್ಪರೆ ಬಲ್ಲಿ ಬಣಪಂಚಿಂದ ನೆಡಕ್ಕೆ ಅಂಚೆತ್ತ ನಂಬೇರ್ನೆ ಬಲ್ಲಿ
ಒಂಜಿ ಮೇಲೆ ಆ ಕುಟುಂಬ ಸಂಸಾರ ತರವಾಡದ ವಿಷಯದ ಆದಾನ ಮೇಕಲು ಆಜ ಪರ್ಕ ಅಕಲು ಕೂಡ ಪೋತುಜೇರಿ ಐನು ಪರಿಹಾರ ಮಂತೊಂದಿದ್ದೇರಿ ಆ ಕೊರತಿನ ಬಂದ ನೋಡು ಮೆಕ್ಕಲ್ನ ಹಿರಿಯಾಕಲು ಉಲ್ಲೇರಿ ಎಂದು ಪಾಂಡನಾಡ ಕೊರತಿನ ಪ್ರಸಾದ ಅಕಲಿಗೆ ಪೂರ್ಣವಾತ ಅನುಗ್ರಹ ಬರಂತೆ ಆಕಲ ದುಂಬುತ ದೋಷವನ್ನು ಮುಗಿಪ್ಪ ಅಂತೆ ಆ ಕಾರಣಕ್ಕೋಸ್ಕರ ಪ್ರಸಾದ ಬರ್ತಾರೆ ಬಲ್ಲಿ ಬಂಡಿ ಇಪ್ಪು ಆತೆ ವಿಷಯ ಅಣ್ಣರೆ ಐತೆ ಒಂಜಿ ಸಂಗತಿ ಆದಕಂಡು ಎಕಡಕ್ಕೆ ನಾರ್ನ ಮೇರ್ನ ಪ್ರಶ್ನೆ ತುಳಸಿದಾಸ್ ಮಂಜೇಶ್ವರನ ಪ್ರಶ್ನೆ ನಮಗಕ್ಲೆ ಉತ್ತರದ ಆದಕೆಂಡ ಸಂಕಲ್ಪದ ಆರಾಧನೆ ಪುನಃ ರಾಹುಗಳಿಗೆ ಅಪಂಡ ಸ್ಥಿರ ಆರಾಧನೆ ಪಂಡ ಕಲ್ಲು ಬಾರ್ದು ಚರ ಪ್ರತಿಷ್ಠೆ ಅನ್ನಲ್ಲ ಕಲ್ಲು ಬಾರ್ದು ಚೌಕಾರುಗಳಿಗೆ ಆರಾಧನೆ ಈತನೇಟ ಆತಜಿ ನನ್ನ ಮಲ್ಪೊಲಿ ಆಬಣಪನಂಚಿತ್ತನ ಪ್ರಶ್ನೆ ನನ್ನ ಮಲ್ಪೊಲಿ ಆಬಣಪನಂಚಿತ್ತನ ಪ್ರಶ್ನೆಗೆ ಉತ್ತರ ಇತ್ತೆ ಒಂಜ ಎನ್ನಲೆಕ್ಕೋಡಿ ಎಂಚ ಬನ್ಪಿನಿಕೆಂಡ ಮೂಲವಿನ ಚರ್ಚೆ ಮಲ್ತ ಪ್ರಯೋಜನ ಆ ಸಾನ್ನಿಧ್ಯುಡದಾದ ಕೆಣ್ಣಗ ಮಾ ಕಾರ್ಣಿಕದ ಜುಮಾದಿಲ ಉಳ್ಳಲ್ ನಿಕಲು ಧೂಮಾವತಿಯಿಂದ ಬಣ್ಪಾರ ಧೂಮಾವತಿಲ ಉಳ್ಳಲ್ ಊರ್ದ ಕುಟುಂಬ ಹಿರಿಯಾಕಲ್ಲ ಉಳ್ಳಿರು ಆ ಕ್ಷೇತ್ರ ಐಕೆ ಸರಿಯಾದ ನಿರ್ಣಯ ಮಲ್ಪೋಡು ಮಲ್ತು ಜಿಂಡ ಈರವ್ಲು ನೇಮ ಕಟ್ನಾರ ಹತ್ತುಂಡ ನೀರಿಡ ಬಾಯಿ ಬಿಡ್ಪಾದ್ವೆ ಪನ್ಪದು ಎಲ್ಲ ದಿನ ಎಲ್ಲ ಈರ ಅಪವಾದಗು ಬೂವ ಯಾಕಂಡ ಆಯ್ ಟಿವಿಡ್ ಬಂತೆ ಮಾರೆ ಮೂಲಿತ್ಯ ಬನ್ಪೆಂದ ಅಂಚಿತ್ತಿನ ಅಪವಾದ ವೀರೇನ ಪಾಠ ಈ ವೇದಿಕೆ ಪುನಃ ಬರ್ತೆ ಯಾಕಂಡ ಈರ್ನ ಗೌರವ ಈರ್ನ ಮೌಲ್ಯ ಅವು ಸರಿ ಅದು ಎಲ್ಲ ಜುಮಾದಿ ಅದು ಬಾತಿರ್ನ ಬೇತೆ ಆರು ಬೋಟ್ ಈರಿನ ಜುಮಾದಿಂದ ಗೌರವ ಕೊರಡ ಆ ಪ್ರಶ್ನೆ ಬೇತೆ ಅಂಡ ಸಾನ್ನಿಧ್ಯೋಡು ಎನ್ನ ಬೂಲ್ಯ ಕೊರ್ದು ನೇಮ ಕಟ್ಟದು ಬರ್ಪನಂಚಿತ್ತಿನ ಒಂಜಿ ಜುಮಾದಿ ಬೇತೆ ಜುಮಾದಿನ ಒಂಜಿ ಶರೀರ ನಂಚಿತ್ತಿನ ಐತಪ್ಪಣ್ಣೆ ಬೇತೆ ಐಕೋಸ್ಕರ ಅವಿನ ಅವಲರಿಗೆ ತೀರ್ಮಾನ ಆರ್ನ ಕೊಡಿಡ ಅರೆಗೆ ಹಕ್ಕು ಆರವೇನು ಉಂಟು ತೆಪ್ಪಡು ಸರಿ ಪ್ರಶ್ನೆ ಮಧ್ಯೆ ಹಿರಿಯ ಹಾಕಲು ಕುಟುಂಬದ ಯಾನು ಬಣ್ಪಿನಿದಾದ ಕೆಂಡ ಎನ್ನ ಆರಾಧನೆ ಎನ್ನ ಕ್ರಮದಾದ ಕೆಂಡ ವಾ ಸ್ವರೂಪದ ಆರಾಧನೆ ಅವಳು ಆಗ 1000 ಸ್ವರೂಪಲಿಪ್ಪ ಆಂಡ ಒಂಜೆ ಇಪ್ಪಡು ಅವು ದಾದಗೆಂಡ 25 ನಾಯಿ ಬೆಟ್ಟಿಗೆ ಬೊಕ್ಕ ಎಂಚಿನ ಈಗ ಆರಾಧನೆಗೆ ಅರ್ಥದ ಅದು ಏಕಸ್ವರೂಪ ಅಂತ ಇತ್ತಿ ಬೊಕ್ಕ ಒಂಜಿ ಕಡೆ ಒಂಜಿ ಶತಮಾನಗಳು ಕೆಲವು ಕಡೆ ಉಂಡು ರಡ್ಡು ಇಪ್ಪುಂಡು ದುಂಬುಡ್ದಿಂಚ ಬೈದಿನುಂಡು ಅಂಚದಾಯನ ಪಂದವನ ಅವಶ್ಯಕತೆ ಹೆಚ್ಚು ಹೊಸತ್ತಾದ ನಮ್ಮನಾಗ ಒಂಜಿಪ್ಪುನ ಕೂಡ ಒಂಜಿ ದಾಯ ಬಣ್ಪುನವೇ ಎನ್ನ ಅಭಿಪ್ರಾಯ ಬರ್ತದ ಅವು ಎನ್ನ ಅಭಿಪ್ರಾಯ ಮಾತೆರ್ನ ಅಭಿಪ್ರಾಯ ಆವಡೊಂದು ಇಜ್ಜಿ ಕ್ಷೇತ್ರದ ಕಟ್ಟುಪಾಡು ವ್ಯತ್ಯಾಸ ಉಪ್ಪುಂಡು ತೆನಕಾಯ್ದ ಮರಗಿಲ್ಡ್ ಕಟ್ಟು ವ್ಯತ್ಯಾಸ ಉಪ್ಪುಂಡು ಬಡಕಾಯ್ದ ಮರಗಿಲ್ಡ್ ವ್ಯತ್ಯಾಸ ಮಸ್ತ್ ಇಪ್ಪುಂಡು ಇತ್ತೆ ಅಣ್ಣ ಇರುಡ ಕೇನದಾದ ಕೆಂಡ ಗುಳಿಗ ದೈವದ ನೇಮ ತೆನಕಾಯಿ ಮರಗಿಲ್ದ ಗುಳಿಗ ದೈವದ ನೇಮ ಆ ಗುಳಿಗ ದೈವಗು ನೇಮ ಕಟ್ಟುನ ಕ್ರಮ ಇಂಚ ಅವು ಇರ್ಪನು ಕಟ್ಟುನ ಕ್ರಮ ಬಣ್ಣ ಇಂಚಿದ ಮರಗಿಲ್ದ ಇಂಚಗೆ ಗುಳಿಗೆ ಬಣ್ಣಬಾರ್ದು ಅವು ಮಿತ್ತು ಜುಟ್ಟು ಕಟ್ಟದು ಐಕ್ ತಲೆಪಟ್ಟ ತಲೆಮನೆ ಪುರ ದೀಪನ ಕದ್ರ ಮುಡಿಯರ್ನ ಕ್ರಮ ಇಜ್ಜಿ ಅಣಿ ಇಜ್ಜಿ ಈಜಾರಬಾರ್ದು ಸೊಂಟದ ತೀರಿ ಬತ್ತು ಕೈಟ ತೂಟೆ ಬತ್ತ ಆಪುನ ಅಂಚಿತ್ತನ ಬಾರಿ ಅಬ್ಬರ್ತಲದ ಕೋಲ ಇಂಚಿದ ಮರಗಿಲ್ಡ್ ನಿಕ್ಕಲ್ನ ಮರಗಿಲ್ಡ್ ವಾಕ ಅವೇ ಎಂಗ್ಲತೆ ಗಾಳಿ ಗಗ್ಗರ ಒಂದು ಮಾತು ಕಟ್ಟಿಯರುಂಡು ಬೊಕ್ಕ ಸೊಂಟ ತೀರಿ ಸುತ್ತಿಯರುಂಡು ಬೊಕ್ಕ ಕಂಗದ ಮಡಲು ಕಂಗದ ಸೋಗೆಲ ಕಟ್ಟಿಯರುಂಡು ಈ ಮೇಯ್ಕುಂಡತೆ ಮೇಯ್ಕ್ಲ ಕಂಗಲದ ಸೋಗೆಂಡ ಪಜ್ಜಿ ಐನ ಒಳಿತದು ಬೊಕ್ಕ ತೀರಿಲ ಒಳಿತದು ಇಂಚ ಮೇಲೆ ಕಟ್ಟಿಯರುಂಡು ಬುಕ್ಕ ತಾರೀಕು ಕೊಂಡ ಮುಡಿ ನೋಡ್ಕೊಂಡು ಸಿಂಕ್ರು ಮೇಲೆ ಕದ್ರೆ ಮುಡಿಲ ದೀಪು ಇಂಚ ರೌಂಡ್ ಕದ್ರೆ ಮುಡಿ ಬುಕ್ಕ ಈ ಕೆಬಿ ಓಳೆ ಅನ್ನೋದು ಒಂಜಿ ತಿರಿತ್ತೆಂದ ಮಂತದು ಕೆಬಿ ಓಳೆ ತಿರಿಟ್ಟೆ ಪೂರ ತಿರಿಟ್ಟೆ ಆ ರೀತಿ ರಾವಣ ಬುಕ್ಕ ಪಾಳದ ಮುಗ ಮುಗ ಉಂಟು ಇಂಚಿದ ಮರಗಿಲ್ದ ಗುಳಿಗಾಗ ಮುಗ ಇಚ್ಚ ಎಂಗ್ಲಲ್ಲಿ ಪಾಳದ ಮುಗ ಕೆಲವು ಕಡೆ ಇತ್ತ ಮಲ್ತದೇರೆ ಅಂಡ ಗುಳಿಗಾಗ ತುಂಬ ಪುರ ಮುಗ ಸೂಟೆ ರೆಡ್ ಸೂಟೆ ಬೊಕ್ಕ ಈ ಪಾಲೆದನೇ ಮುಗ ನಿಕಾಲು ಕಂಚಿ ಕಡ ಮುಟ್ಟದ ಬುಳ್ಳಿ ಬಂಗಾರದ ಮುಗ ಕಂಚಿದ ಉಲ್ಪ ಮಂಗಲ್ಪಾಡಿಗಳಿಗೆ ಬಂಗಾರದ ಮಗು ಅತ್ತು ಅವು ಅಲ್ಲ ಅಲ್ಪ ದುಂಬು ಮಂತದೇರಿ ಎಂಚ ಬೊಳ್ಳಿ ಬದ್ದ ಯಾಪುಡು ಇತ್ತೆ ಯಾನ ನಮ್ಮುನಂಚಿನ ಉಲಿತನಂಚಿನ ಗುಳಿಗೆಗಳ ಬಂಗಾರದ ಕಣ್ಣದ ಮಗು ಅಂಡ ಅವು ಇಂಚಿಗೆ ಐಂದಲ ಪಟ್ಟ ಎಂಕ್ಲೆ ಕುಂಬಳ ಸೀಮೆ ಇಂಚಿಗೆ ಬರ್ತಂಡವು ಇಂಕ್ಲೆ ಕುಂಬಳ ಸೀಮೆ ಈ ರೀತಿದ ಇತ್ತೆ ಈ ಕುಂಬಳ ಸೀಮೆ ಕಂಗದ ಸೋಗೆದ ಸಿರಿ ಕಟ್ಟದು ಐತೊಟ್ಟಿಗೆ ತಾರದ ಸಿರಿಲ ಕಟ್ಟದು ಅವತ್ತಂದೆ ಕೊಂಡೆ ಮುಡಿ ಎಂಚಿನ ಕೊಂಡೆ ಮುಡಿ ಕದ್ರ ಮುಡಿ ಕಟ್ಟದು ಮೋನೆಗೆ ಪಾಲೆದ ಒಂದು ಪಾಡ್ದು
ತಿಪ್ಪಿ ತರೆತ್ತಿನಂಚಿತ್ತನ ಕಂಚನ ಬಣ್ಣಪ చెప్పు ಅವೇನು ತರೆತಿನ ಕರಿ ಪೂಜೆ ಕರಿ ಪೂಜೆ ಪುಳ್ಳಿ ಪುಳ್ಳಿ ಸುಣ್ಣದ ಪುಳ್ಳಿ ಸುಣ್ಣದ ಪುಳ್ಳಿದು ಇದು ಅದಕ್ಕೆ 1001 ಪುಳ್ಳಿ 1001 ಚಂದ್ರಿಕೆ ಅಂತ ಲೆಕ್ಕ 1001 ಪುಳ್ಳಿ 1001 ಚಂದ್ರಿಕೆದ ಅಲಂಕಾರ ಮಾಂತ್ರಿ ಮತ್ತೆ ಖಾಲಿ ಅಲಂಕಾರದ ಕ್ರಮಟ್ಟು ಬಂಡಾರೆ ನಾನೊಂಜಿ ಐತ ಕೋಲದ ಕ್ರಮದ ಬಗ್ಗೆ ಇರು ಪನೋಡು ಒಂಜಿ ಕರೆ ಕಾತ ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದು ನಮಸ್ತೆ ನಾ ಭರತ್ ಕುಮಾರ್ ಉಳ್ಳಾಲ್ ಬಾತಿರ್ನಿ ಪನ್ಲೆ ದಾಳಿಗೆ ನಮ್ಮ ಒಂಜಿ ನಾಟಕ ಬೋಲ ಬರ್ತನ ಒಂಜಿ ಗುಲಿಗನ ಶಿವದೂತ ಗುಳಿಗೆ ಶಿವದೂತ ಗುಳಿಗೆ ಅದು ಒಂಜಿ ಫೇಮಸ್ ನಾಟಕ ನಮ್ಮ ಗೋಪಾಲ ಹೋಗತ್ತದ್ದು ಯಾರು ಎಂಜಿನ ಬಂತ ಬಟ್ಟ ಈ ಗುಳಿಗ ದೈವ ಪಂಡ ಕೆಲವರು ಇದು ಆರಾಧನೆ ಮತ್ತೊಂದು ಕಾಲ ಒಂಜಿ ದೇವಸ್ಥಾನಕ್ಕೆ ಬೈತಾರೆ ದೇವಸ್ಥಾನ ಉಳ್ಳಾಲ ಆಯ್ತ ಅಧ್ಯಕ್ಷರು ಅಲ್ಪ ಗುಳಿಗನ ಇದು ಬತ್ತು ತೂತಾರೆ ಅಲ್ಪ ಇನ್ನ ಎಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತದ ನಮ್ಮ ಅಲ್ಪ ವ್ಯಾಘ್ರ ಚಾಮುಂಡೇಶ್ವರನ ಅಣತಿ ಪ್ರಕಾರ ದತ್ತ ಮೇಯ್ತೆ ಮೂಜಿ ಪೀತಿ ಎತ್ತರಡು ಗುಳಿಗೆ ಕುಳ್ಳುದು ಗುಳಿಗೆ ಅಲ್ಪ ಪ್ರಾಧಾನ್ಯ ಕೊಡ್ತದೆ ಯಾಕಂದ್ರೆ ನಮ್ಮ ಆಯ್ತಪ್ಪ ಹರಿಕಾಡಿ ಬಣ್ಣಾಗ ಆಯ್ತ ಬಲ ಮೈತಿ ಇಂಚ ದತ್ತ ಮೈತಿ ಇಂಚ ಅನ್ಕೊಂಡಿರಿ ಎಂಕುಲ ಆರಾಧನೆ ರೀತಿ ಅಂತ ಮಲ್ತೊಂದು ಪೋಂದುಲ್ಲ ಎನ್ನ ಪ್ರಶ್ನೆಂಚಿನ ಬಂಡ ಗುಳಿಗ ಶಿವ ಗಣಾದ ನಮ್ಮ ಪೂಜಿಸಿನ ಅತ್ತ ಗುಳಿಗನ ಕೆಲವು ವಿಧಾನಗಳು ಕೆಲವು ಗ್ರೂಪ್ ಗುಳಿಗನ ವಿಧಾನ ಏತುಂಡು ಒಂದು ಅಂಕೆ ಅಂತ ಇತ್ತೆ ಈರ್ನೌಲಿಪ್ಪುನು ಸಾನ್ನಿಧ್ಯದ ಬಲದ ಮರ್ಗಿಲ್ದು ಗುಳಿಗೆಗೆ ಆರಾಧನೆ ಕೊರೊಂದುಳ್ಳಾರೆ ದತ್ತ ಮರ್ಗಿಲ್ಡು ಅವು ಆರೆ ಮಲ್ಪೋಲಿಂದ ಬಂಡೇರೆ ಕಡೆ ಬಲತ ಮರ್ಗಿಲ್ಡ್ ಕೊರಿಬೆಟ್ಟಿಗೆ ಪ್ರಾಧಾನ್ಯತೆ ಐಕ್ಯ ಬರ್ಪುಂಡು ಪ್ರಧಾನ ದೈವಗ ಪ್ರಾಧಾನ್ಯತೆ ಬರ್ಪುಜಿನ್ ಮುಖಾಮುಖಿ ಚೌಂಡಿ ಗಂಡ ಮುಖಾಮುಖಿ ಪಾಡ್ನ ಕ್ರಮ ಬಾಕಿ ದಕ್ಕೀರಿಗೆ ಎಡತ ಮರ್ಗಿಲ್ ಬಂಡಲ ಅದಲ್ಲ ಸಮಸ್ಯೆ ಹೆಜ್ಜೆ ಮಂಡಪನ ಬಾತೆರೆ ಬಂಡೇರು ಈ ರೀತಿಯ ಗುಳಿಗಡು ಏತು ವಿಧ ಅಂದು ಇರಿಕೇನೊಂದುಳ್ಳಾರೆ ಗುಳಿಗಡು ಸೊಲ್ ಮೇಲೆ ನಮಸ್ಕಾರ ಕಟ್ಟಾಂಡು ಇತ್ತೆ ಯಾನ್ ಇರಡಕ್ಕೇನು ಐತಾರೆ ಗೊತ್ತಾರೆ ಬೊಕ್ಕ ಬನ್ಕ ಗುಳಿಗನ ವಿದೊಟ್ಟು ಒಂಜಿ ಸಂಗತಿ ಇದಾದ ಕೆಂಡ ಇತ್ತೆ ಈರು ಒಂದು ಅಲಂಕಾರ ಅಂಡ್ ಗುಳಿಗಗ್ ಕೋಲದ ಕ್ರಮಂಚ ಈ ಗುಳಿಗಗ್ ಕೋಲ ಈ ಎಣ್ಣೆ ಬುಳ್ಳಿಯ ಬತ್ತುನ ಕ್ರಮ ಎಣ್ಣೆ ಬುಳ್ಳಿಯ ಬತ್ತು ಸಾಂತೆ ನಮ್ಮ ಇಂಚಿನಿ ನಮ್ಮ ಬಾಕಿ ರಾಜನ್ ದೈವ ಗುಳಿಗೆ ಬಂಡ ದೈವಂಡ ನ್ಯಾಯವಾದವು ಇಲ್ಲದ ಉಳೈ ಉಂಟುನ ದೈವತ್ತು ತರವಡ್ಡು ಕುಳ್ಳ ರಜ್ಜೇನಿ ಸಾಣದ ಉಳೈ ಕುಳ್ಳ ಉಂಚಿನ ಪದ್ಧತಿ ಗೆದ್ದಿ ಹೆಚ್ಚಿನ ದಂಡ ತರವಾಡದ ಅಥವಾ ಸಾಣದ ಅಗ್ನಿಮೂಲೆಡಾನು ಹೆಚ್ಚಿನ ಪ್ರಧಾನಗತೆ ಈಗ ಕೊರ್ಪಣೆಂಚ ತರವಾಡ ಇಲ್ಲ ಗುಳಿಗಗ ವಾ ಕಾರಣಗಳು ಇಲ್ಲದುಳೈ ಕೊರ್ಪುನವು ಗುಂಡದುಳೈ ಗುಳ್ಳವುನವು ಎನ್ನ ಲೆಕ್ಕೊಡ್ಲ ಸರಿಯತ್ ದಾಯಿಗಂಡ ಊರ್ಲು ಕಿರ್ಗೊಂದಿಪ್ಪುನ ಕಟುವಾಂಡ ಇಂಚ ಅತಿ ರಾವು ಗುಳಿಗೆ ಬಂಡ ರಾವಾಂಕಾರದ ಗುಳಿಗೆ ವಾ ಗುಳಿಗಲ ತೆಂಕ್ಲಲ್ಪ ವಾ ದಿತ್ತ ಪಂಡಿಗೆ ಚೌಕಾರ ಗುಳಿಗಾಡು ವಾ ಗುಳಿಗಲ ಉಳೈ ಸಂಕಲ್ಪ ಉಳ್ಳ ಇಜ್ಜಿ ಇತ್ತ ಯಾನಿರೇ ಪಂಪನೆ ಕೋಲ ಕಟ್ಟನಾಗ ಮತ್ತೆ ಕೋಲ ಕಟ್ಟನಾಗ ನಿಗುಲ ಐತಪುರ ಎಣ್ಣೆ ಪೂರ ಪತ್ತನಾಗ ಉಗ್ರೋಡ್ ಎಣ್ಣೆ ಬತ್ತೆರೆಜ್ಜಿ ಶಾಂತೋಡ್ ಎಣ್ಣೆ ಬತ್ತೆ ಐತಲ ಈ ಕ್ರಮಟ ಮೀದ್ ಬತ್ತ ಐತಾರು ಒಂದೇ ಕ್ರಮಟ ಐತಾರು ಒಂಜಿ ವೇಳೆ ಪ್ರೇತ ಬುಡ್ಪವನೊಂದಂಡ ಉಗ್ರದ ಕ್ರಮ ಉಗ್ರ ಬಂಡ ಬಂಡ ಐತೆ ಮುಲ್ಪ ಜಿಲ್ಲದ್ದು ಖಾಲಿ ಪ್ರೇತ ಬುಡ್ಪಾರ ತಕ್ಕ ಮಾತ್ರ ಕ್ರಮ ಅರ್ಧ ಗಂಟೆ ಮೂಜಿ ಅಲ್ಲ ಕೆಲಸ ಆಯ್ತ ಬಗ್ಗೆ ಪಾತಿರ್ತೀನಿ ಕರೆಗಾತ ನಮಸ್ಕಾರ ನಮಸ್ಕಾರ ಬಲ್ಲೆ ಬಲ್ಲೆ ನಮಸ್ಕಾರ ಕೇನುಂಡು ಬಲ್ಲೆ ನಮಸ್ಕಾರ ಚೇತನ್ ರೈ ಮಾಣಿ ನಮಸ್ಕಾರ ಶಿವಾಜಿ ಬಡಕ ತೆಲುಗಾಯ್ದ ಮಗಿಲ್ದ ಗುಳಿಗಾರಾಧನೆ ಕತೆ ಮಾರ್ಕಾಂಡೇಯ ಮುಂದಿನ ಕತೆ ಬರ್ಪು ನಾವು
ಯಮಗೆ ಪ್ರತಿರೂಪವಾದ ಶಿವೆ ಸೃಷ್ಟಿ ಮಂತನ ಸೃಷ್ಟಿ ಮಲ್ಪುಣಿಂದು ಪ್ರತಿ ಯಮನ ಸೃಷ್ಟಿ ಮಲ್ತೇರು ಮೂಲ ನಿಗ್ರಹದ ಶಕ್ತಿ ಆಯಿಗೆ ಕಲಿಯುಗೋಡು ಅಂತ. ಕರೆಕ್ಟ್. ಇಂಚಿನ ಮಾರ್ಗಿಂದು ನೆಲವುಳ್ಳ ಸಂಖ್ಯೆನ ಗರ್ಭೋಡ ಕೊಟ್ಟದು ಮೆರೆ ಹೊಡೆದು ಬರ್ತನ ಕತೆ ಉಂಟು. ಅಂದ ನೆಲವುಳ್ಳ ಸಂಖ್ಯೆನ ಅವಳ ಎಂಚ ಬರಡುಗೆನ್ನಗ ಬೇತೆ ಬೇತೆ ಮಾರ್ಗಿಲ್ಗೆ ಆಯೆ ಅಪವಾದ ಪಾಡುವೆ ಅಪ್ಪಗ ಬಲತ್ತ ಮಿರೆಪುಡದು ಬರ್ಪುನಿ ಕರ್ಲಿನ ಗಡ್ಡೆಯಲ್ಲಿ ಮಾಡ ಬರ್ತೀನಿ 24 ಇತ್ತ ಇಂಚಿದಕ್ಕೆ ನಮ್ಮ ಆಸಂದಿನ ಬಂತೇವೆ ಕೋಲ ಕಟ್ಟದು ದೈವ ನರ್ತನ ರೂಪನಾಗ ಗದ್ದೆಗಳು ಹೆಚ್ಚಿಡನಾಗ ಆಸಂದಿನ ತಲುಪ್ತೇವೆ ಇಂಚಿದಕ್ಕಲ್ಲಿ ಅಂದ ಅಪ್ಪ ಚೌಕಾರು ಸಂದಿನ ಅವು ಸಂಧಿ ಬಂತೇವೆ ಸಂಧಿ ಅವಳು ಅಂಚೆನೆ ಬನ್ಪೇರ ಅವಳು ಸಂಧಿ ಬನ್ಪನ ಕ್ರಮ ಆ ಸಂಧಿ ಇಂಚ ಬನ್ಪನ ಸ್ಪಷ್ಟವಾದ ಪನೋಳಿ ಇಂದು ಎಂಕಲ್ಲ ಮೂಲ ಗುಳಿಗೆ ವಾರೀತಿ ಸೃಷ್ಟಿಯಾಣದ ಪನ್ಪುಣಂಚಿನ ವಿಷಯ ಒಂಜಿ ಕತೆ ಶಿವಪುರಾಣ ಅವಳು ವಾಡಿಕೆಡು ಪ್ರಚಲಿತೊಡಿಪ್ಪುನಂಚಿತ್ತಿನ ಕತೆ ಎಂಚ ತುಳುನಾಡದ ಸೃಷ್ಟಿ ಪರಶುರಾಮೇರಿಡ ದಾತಂಡು ಪಂಡ ಪರಶುರಾಮ ಸೃಷ್ಟಿಯಿಂದ ಪನ್ಪನ ಒಂಜಿ ಮರಗಿಲ್ಲ ಬೆರ್ಮೇರೆ ಸೃಷ್ಟಿ ಪನ್ಪನ ವಾದ ಉಂಡೋ ಈ ಲೆಕ್ಕನೆ ವಾಡಿಕೆಡು ಬತ್ತನಂಚಿತ್ತಿನ ಕತೆ ನಿಕಲ್ಲ ಅಂಚಂದ ಸಂಧಿ ಪನ್ಪುನೆಂಚ ಅಂದ ಆರಿಕೆ ಸಂಧಿತ ವಿಷಯ ಎಂಕ್ಲಿಗೆ ಎಂಚ ಪಂಡಂಡ ಸಾಧಾರಣ ಗುಳಿಗ ಅವತಾರತೇನೆ ಎಕಡೆ ಪಂಡತ್ತ ನೆಲಮಲ್ಲ ಸಂಕ ಎಂದು ಪನ್ಪುನಂಚಿನ ವಿಷಯ ಸೃಷ್ಟಿ ಆತಂಡು ಅವೇನೇ ಕತೆ ಪನ್ಪೇರು ಐನ್ ಪನ್ಪೂಜರಿ ಎಂಕ್ಲೆಗೆ ಆ ಆರಾಧನೆ ನೆಲವುಳ್ಳ ಸಂಕದ ಆರಾಧನೆ ಹಂಚಿದ ಬಾಕು ಗಿದ್ದಿ ಅಪ್ಪ ಎಂಕ್ಲೆ ಗೊತ್ತು ಆರಾಧನೆ ಆಂಡಿ ಆರಾಧನೆ ಸಂಧಿ ಇತ್ತೆ ಪನಡು ನಾಂಡ ಎಂಕಲ ಸುರೂತ ಆ ದೇವಲೋಕುಡು ಪುಟ್ಟಿ ದೇವಲೋಕುಡು ಬೆಳೆತ್ತೆ ಅಂದು ಪನ್ಪುಣಂಚಿನ ವಿಷಯ ಅಸುರ ಸಂಧಿ ಒಂಜಿ ಪನ್ಪೇರು ಸಾವಿರ ತರೆ ಅಸುರೇರ್ನ ಬೂಂಡು ಎಂದು ಬುಕ್ಕ ಸಾವಿರ ದೇವತೆಗಳು ತರೆ ಕುದುರುಗು ಬುಂಡು ನೀರು ಇತ್ತಿನ ಅಡಿಗೆ ಬುಂಡು ನೀರು ಇತ್ತಿನ ಅವಳು ನಮ್ಮ ಸುಣ್ಣದ ಚಿಪ್ಪಿ ಆಂಡು ಅಸುರ ನಾವು ಸಂಧಿಡುಂಡು ಅವೇಲೆ ಕೊನೆ ದೇವತೆಗಳ ತರ ನಾನು ಮಂಜಲಾಂಡು ಗುಳಿಗಾಗಿ ಇತ್ತಲ ಸುನ್ನಲ ಮಂಜಲ ಬೋಡುವ ಅಂಚಿನ ವಿಷಯ ಅಸುರ ಸಂಧಿಟ್ಟು ಉಂಡು ಈ ಸಂಧಿ ಬುಡುತ್ತೆ ನಮಕ್ ಯಥಾರ್ಥ ಚೌಕಾರು ಸಂಧಿಗೆ ನಮ್ಮ ಎತ್ತೋಡು ನಾಂಡ ಕುಂಬ್ಳೆ ಸೀಮೆಡು ಚೌಕಾರು ಸಂಘಟಿಗೆ ಎತ್ತನು ನಾಂಡ ನಂಗೆ ಪ್ರಧಾನವಾದ ಆರಾಧನೆದ ವಿಷಯದ ಉತ್ಪತ್ತಿಗೆ ಕಾರಣ ಬರ್ಪಣಗಳು ವೈದ್ಯನಾಗ್ಲಿ ಬಿಲ್ಲವೇ ಆ ಸಂಧಿ ಆರಂಭ ಆಪುಣ್ಣೆ ತಲಪಾಡಿ ಕೋಟಕಾರ ಕೊಂಡಾನರ್ದ ಆಪುಣೆ ತಲಪಾಡಿ ಕೋಟೆ ಕೊಂಡ ಪಾಂಡಿ ವೈದ್ಯ ಮರ್ದ ವೈದ್ಯ ಏತೋ ಒಂಜಿ ಕಿದಟ್ಟು ಏತೋ ಕಿದಗೈಕಾಂಜುಗಳು ಇತ್ತಂಡ್ರಿ ಅವಳುಗಳಿಗೆ ಭೂಲೋಕ ಸೃಷ್ಟಿ ಆವಡು ತೆನ್ಕಾಯಿಗೆ ಪೋವಡ ಆರಾಧನೆ ದೆಪ್ಪಡತ್ತ ಇತ ಏತೋ ಮೂಲಡು ದೆತ್ತನಲ್ಲ ತುಳುನಾಡದ ಜನರನ್ನ ದೈವದೈವರನ್ನ ಆರಾಧನೆ ದೆಪ್ಪಡನ್ನ ಬೇತೆ ಬೇತೆ ಅವತಾರ ದೆಪ್ಪೊಡ್ಚ ಅಪ್ಪಗ ಯಥಾರ್ಥ ಕುಂಬ್ಳೆ ತೆನ್ಕಾಯಿಗೆ ಪೋಪಣಂಚಿನ ವಿಷಯಡು ಈ ನನ್ನ ಪರಿಪಾಲಿಪನ ಈ ನನ್ನ ಸ್ಥಾನ ಜಿಂಜಾವನ ಈ ದೈವ ಪಾಂಡಿ ಬೈದ್ಯಡ್ಲ ಮರ್ದ ಬೈದ್ಯಡ್ಲಕ್ಕೆ ಅನ್ನಾಗ ಮೂರು ಸ್ಥಾನ ಜಿಂಜಾಡದಾದ ಕೊರುವ ಅಪ್ಪ ನಿನ್ನ ಸ್ಥಾನ ಮುರ್ಲಾವೆ ಪಂಡ ನಿನ್ನ ಆರಾಧನೆ ನಿನ್ನ ವ್ಯವಸ್ಥೆ ಭಂಡಾರ ಮುರ್ಲಾವೆ ನಿಕ್ಕೆ ಎಡ್ಡೆಡ್ಡೆ ವ್ಯವಸ್ಥೆಗಳು ಮಾಡ್ತು ಕೊರ್ವೆ ಪಂಚಿನ ಪಾತ್ರ ಕೊಟ್ಟು ಎನ್ನ ಭಜನೆ ಅಂದ್ರೆ ದೇವರನ್ನ ಭಜನೆ ಅಪ್ಪ ಪಾಂಡಿ ವೈದ್ಯನ ಆ ದೆಡ್ಡಿ ಪಾಂಡಿ ವೈದ್ಯನ ವಯಸ್ಸು ತತ್ತೇನೆ ಅವು ಕತ್ತೆ ಸಂಧಿ ಪಾಡ್ದನ್ನೇ ಅಂಚ ಮರ್ದ ವೈದ್ಯನ ಪಾಂಡಿ ವೈದ್ಯನ ತತ್ತೇನೆ ಮರ್ದ ವೈದ್ಯನ ವಿಷಯ ಆರಾಧನೆ ಮಂತಿ ಅಪ್ಪ ಆರಾಧನೆ ಮಂತನಗ ಓನಿ ಅಗಳಂಚೂರು ಮಂತ್ರವಾದಿ ತತ್ವ ದುರ್ವಿನಿಯೋಗ ಆಪಣಂಚಿನ ಪೊರ್ತುಟು ಅವಳು ನಾಶಾವಸ್ಥೆದ ವಿಷಯ ಬತ್ತೀನಿ ಆ ಪೊರ್ತುಗು ಕೇರಳದ 14 ಮಂತ್ರವಾದಿಗಳು ಬ್ರಾಣೇರು ಅಪ್ಪ ಇರಿ ಎಕಡೊಂಜಿ ಪದ್ದರ ದೈವ ಗುಳಿಗನ ಆರಾಧನೆ ಉಲಾಯಿ ಮಾತ್ರೇನ ವಿದಾಯಿ ಮಾತ್ರೇನ ಉಲಾಯಿ ಇಜ್ಜ ಅಂದ್ಪಂಡ ಕೋಲ ಕಟ್ಟದು ನೇಮ ಆಪುನಂಚಿನ ಆರಾಧನೆ ಗುಳಿಗೆ ಪಿದಾಯಿ ಅಂದಣ್ಣ ಮಾಂತ್ರಿಕ ರೀತಿ ಆರಾಧನೆ ಮನ್ಪುಣಂಚಿನ ಗುಳಿಗೆ ಉಂಡು ಇತ ಭೈರವಾದಿ ಪಂಚಮೂರ್ತಿಗಳು ಭೈರವೆ ಪೊಟ್ಟೆ ಕೊಟ್ಟಿಚಾತೆ ಕೊರತಿ ಗುಳಿಗೆ ಎಂದು ಮನ್ಪುಣಂಚಿನ ಆರಾಧನೆ ಮನ್ಪುಣಂಚಿನ ಮಂತ್ರವಾದಿಗಳು ಜನ ಮಂತ್ರವಾದಿಗಳಿಗೆ ಆರಾಧನೆ ಮನ್ಪುಣ ಮಂತ್ರವಾದಿಗಳು ಜನ ಗುಳಿಗನು ಪುದರ ಪಂಡದ ಆರಾಧನೆ ಮನ್ಪುಣಂಚಿನ ವಿಷಯ ಉಟ್ಲ ಪ್ರಧಾನವಾದ ಪೂಜಾರಿಗಳಿಗೆ ಪ್ರಧಾನ ಶ್ರೇಷ್ಠವಾಯಿನ ಕಲ್ಲಾಂತ ಗುಳಿಗನ ಆರಾಧನೆ ಎಲ್ಲ ಇಲ್ಲಾರ್ಥವಾಗಿ ಮಂತ್ರಂಚಿನ ವಿಷಯ ಉಂಟು ಮಾಂತ್ರಿಕ ಉಪಾಸನೆಗೆ ಮಂತ್ರಂಚಿನ ವಿಷಯ ಉಂಟು ಅಪಗ ಮಂತ್ರ ಅಂಚಿನ ಒಂಜಿ ಮಂತ್ರವಾದಿಗಳು ಮೂಲಂಜಿತ್ತಿನ ದೈವನ ಎಂಕು ಕೊರುವನ ಮರ್ದ ಬೈದ್ಯಡಕ್ಕೆ ನೋಡಿ ಅಪ್ಪ ಕೊಂಡೊಣಗ ನಿಗ್ಲೆಗೆ ಮಂತ್ರ ಗೊಂತಿಪ್ಪು ಐನ ಆಳ್ಕೊಂಡಂತ ತಂತ್ರ ಭಜನೆ ನಿಗ್ಲೆ ಗೊಂತಿಪ್ಪು ಅಪ್ಪ ಈ ಪಂಡಿತ ಕೊರಲ ಅಪ್ಪ ಆ ಬತ್ತನಂಚಿನ 4 ಕುಟುಂಬ 4 ಗರ್ಮಿಗಳು ಬರ್ಪಣೆ ಅವು ಸಂಧಿ ಅಂಚನೆ ಬರ್ಕೊಂಡು ಒಂದು ಸಂಧಿ ಬಾರ್ದನ ಕತೆ ಹತ್ತು ಪುರಾಣ ಅಪ್ಪ ನಾವು ಎಂಕ್ಲ ಜಪಿತ್ತು ಕೊರಳಿ ಹಿಂಗೆ ಪಿತ್ತಾಲ ಗಡ್ಡೆ ಚೆಂಬುಣ ಪಾಲೆಟ್ಟು ಜಪಿತ್ತು ಮರ್ದ ವೈದ್ಯ ಕೊರಿಯೆ ದುಂಬು ನಿಕ್ಲು ಪೋಳೆ ದುಂಬುಡು ನಿಕ್ಲು ಒಲ್ಲ ಆಸಾರಿ ಪೋಡ್ಚಿ ಪಿರಾವು ತಿರ್ಗಿದು ತೂವಡ್ಚಿ ಪಂಡ ಏನು ಸೀದಾ ಪೋಲೆ
ಐನಿ ಕೊಡಪಾನಡು ದೆತ್ತು ಊರಿಗೂ ಪತ್ರ ಒಂದು ಮಾಂತ್ರಿಕ ಆರಾಧನೆದ ವಿಷಯಕ್ಕೂ ಈ ಬ್ರಾಣಿಯರು ದೆತ್ತೊಂದು ಪೋಯಿನ ಪಿತ್ತಾಳೆ ಚೊಂಬು ಪಿತ್ತಾಳೆ ಚೆಂಬುತ ತಗಡಿರಿ ತಗಡಿರತ್ತೆ ಚೆಂಬುತ ಪಾತ್ರೆ ಪಿತ್ತಾಳದ ಪಾಳೆ ಐಕೆ ಮುಚ್ಚಿದ್ದಾನೆ ಪಿತ್ತಳದ ಪಾಳೆ ತಗಡು ಐಕೆ ಮುಚ್ಚಿದ್ದು ಕೊಡುತ್ತಾನೆ ದಾಯಿ ಅಕಲಿಗೆ ಮಾಂತ್ರಿಕ ಉಪಾರಾಧನೆ ಇನಿಲ ತೆನ್ಕಾಯಿ ಕೇಳಡು ಕಾಳೆ ಕಾಟಿ ಪನ್ಪುಣಚಿನ ಜಾಗಿಲ ಬೇತೆ ಬೇತೆ ಮಾತ್ರ ಕುಟ್ಟಿಚಾತನ ಆರಾಧನೆ ಕೇತೋ ಮಂತ್ರವಾದಿದಿ ಉಂಡು ಅವಳು ಪೂರ ಈ ಮಾಂತ್ರಿಕ ಗುಳಿಗನಿಂಚ ಈ ರೀತಿಯ ಆರಾಧನೆ ಮಾಡ್ತಾರೆ ಇಲ್ಲದುಳ ಇಡೀ 14 ವರ್ಗದ ಬ್ರಾಹ್ಮಣರು ಮಂತ್ರವಾದಿಗಳು ಅಂಚಿನ ಕುಟುಂಬ ಮನೆತನ ಕುಟುಂಬ ಮನೆತನ ಉಪಾಸನೆ ಮಾತ್ರ ಈಗ ದೇವಿ ಹಿಂದೂ ಮೂರ್ತಿ ಮೂರ್ತಿ ಸ್ವರೂಪ ಓಲಜ್ಜಿ ದಂತೆ ದೊನ್ನೆ ಉಪಾಸನಾ ಸಿದ್ಧಿ ಆರಾಧನೆ ಮಾಡ್ತಾರೆ ರೈತ ಗೋಪುಣ ಕೊಡಪುಣ ಉದ್ದೇಶ ಮಂತ್ರಗಣ ಅವೇನ ಮಂತ್ರಗಣ ಅಂದೊಂದು ಆರಾಧನೆ ಉಂಡತ್ತ ಅದು ಮಂತ್ರಗಣಗಳು ಏತೋ ಮೂರ್ತಿ ಏತೋ ಮೂರ್ತಿ ಆರಾಧನೆ ಈ ರೀತಿ ಆರಾಧನೆ ಅನ್ನೆನು ಕೊಂಡೇರು ಉದ್ಯಾವರ ಕಡತ್ತೇರು ಐಲಮಾಗಣ ಕಡತ್ತೇರು ಸಿರಿಯ ದೇವಸ್ಥಾನ ಕರಿಂದು ಕನ್ಯಾರ ದೇವಸ್ಥಾನ ಕರೀದು ಮೊಗ್ನಾಳು ಪುತ್ತೂರದ ಎತ್ತನ ಬಾಗುಗೆ ಎತ್ತನಗ ಅವು ಅಂಗಡಿ ಗೋಳಿ ಪಂಪ ಮಲ್ಲ ಗೋಳಿದ ಮರ ಉಂಟು ಸಾಧಾರಣ ಇತ್ತೆ ಪುತ್ತೂರು ಕೊಟ್ಟೆ ಧೂಮಾವತಿ ಮೂಲಸ್ಥಾನದ ಕೈತಲದ ಬಾಗುಗೆ ಎತ್ತಿನಾಗ ಕನ್ಯಾರ ದೇವರೊಂದು ಕಡೆ ಕಣ್ಣಡು ಕೊಟ್ಟಿದಿಷ್ಟು ಪಾಡಿರಿ ಕೊಡುಪುಣ ವಿಷಯ ತೂನಾಗ ಅಪ್ಪ ಅವಳ ಗುಳಿಗಗಳ ಅವಳು ಈ ಕುಂಬಳಸಿ ಮೆಂಕ ಬತ್ತೋಡು ಮೂಲೆಂಕ ಆರಾಧನೆ ಆವಡು ಪರಪುಣ ರೀತಿ ಮೆದುಳು ಸೀದಾಕೊಂಡು ನಾನು ಬಜಿ ಮಾಂತ್ರಿಕ ಶಕ್ತಿ ಆತ ಮಾಂತ್ರೆಯನ್ನು ಆರಾಧನೆ ಆ ರೀತಿ ಮಂತ್ರ ನನ್ನ ಧರ್ಮ ರಕ್ಷಣೆ ಇಂಚ ಪಾಪಜಡಮಾನ್ಯರಿಗೆ ಏನಿಂಚ ದೈವಾಪುನೆ ಪಣಪುಣಂಚಿನ ಒಂದು ಉದ್ದೇಶದ ನಿಮಿತ್ತನು ದೀಡಾತ್ ಒಂದು ಬಾರ ಎರ ದಿನ ಏರು ಆ ಪೊರ್ತುಟ್ಟು ಅವಳು ಕುಳಿದಾಗ ಹಸಿರುಪೇರು ಅಲ್ಪ ಅದು ದೈವ ರಟ್ಟ ಅದು ಪೋಪುನು ರಟ್ಟ ಅದು ಪೋತು ಮೂಡಾಯಿಗೆ ತೋಜನಾಗ ತೋಜು ನಂಚಿನ ಮಾಯ್ಪಾಡಿ ಅರಮನೆ ಮಾಯ್ಪಾಡಿ ಅರಮನೆ ಇಡೀ ಕುಂಬಳ ಸೇವೆಗೂ ಪ್ರಧಾನವಾದ ಆರಾಧನೆ ಇತ್ತನ ದೈವಗುಳ ಮಾಂತ ಇತ್ತೆಲ್ಲ ಮುಕ್ತಿಸಿ ದೇವಸ್ಥಾನ ಆರಾಧನೆ ಇತ್ತನ ಮಾಯ್ಪಾಡಿ ಅರಮನೆಗೆ ಗುಳಿಗೆ ದೃಷ್ಟಿ ಪಾಡ್ತಿ ಆ ಮಾಯ್ಪಾಡಿ ದೃಷ್ಟಿ ಪಾಡ್ತು ಆಡಿಗೆ ಪೋಪೆ ಆಡಿಗೆ ಒಪ್ಪುನಾಗ ಆನೆಗೂ ಮದ ಬರ್ಪಾಪೆ ಅರಮನೆದ ಪಟ್ಟದಾನಗೂ ಮದೆ ಬರ್ಪಾಪೆ ಮೋಹದ ಕುದುರೆಗೆ ಮೋಹ ಬರ್ಪಾಪಿ ಈತ ಪೂರ ಮಾಂತದವಳು ಪತ್ತೊಡು ಮಣ್ಣಲ್ಲ ಅಕಲ ಇನ್ನು ಆಲಿ ಪೂಜೆರಿ ಆಂಡ್ ಅವಳು ಆ ಪೊರ್ತುಡು ಇಂಚಿನ ಮಣ್ಣದ್ದು ಪಟ್ಟದ ದೇವರ ಇಂಚಿನ ರಾಜರಾಜೇಶ್ವರಿ ದೇವರಿಗೆ ಪ್ರಾರ್ಥನೆ ಮನ್ಪುಣಂಚಿನ ಪೊರ್ತುಡು ಈ ರಾಜರಾಜೇಶ್ವರಿ ದೇವರಿಗೆ ಗುಳಿಗ ಮನ್ಪುಂಡು ನಿಕ್ಕಿ ಅರಮನೆಗೆ ಆರಾಧನೆ ಇಂಚಿ ಮೂರು ಆರಾಧನೆ ಆಪಣ ಪಟ್ಟದ ದೈವ ನನ್ನ ಇಡಿಗೆ ಬರಿಯರುಂಡು ಈ ಮೂಡಾಯಿಗೆ ಪೋಲಾದ ಪಣಪುಣಂಚಿನ ರೀತಿ ಪೋಪೇರಿ ಮೂಡಾಯಿಗೆ ಪೋಣಾಗ ಅವಲಿಪ್ಪುಣಂಚಿನ ಮಾಯ್ಪಾಡಿದ ನೇಲಬಂಟ ಬೇರ್ಪಿನಾರು ಎಲ್ಲೆ ಬಂಟೆ ಬೇರ್ಪಿನಾರು ಈ ನಿನ್ನೆಂಕ್ಲ ಪರಿಪಾಲಿಪೊಂದು ಆರು ಪಣ್ಪೇರು ಪರಿಪಾಲ್ಪಣಂಚಿನ ಪೊರ್ತುಟ್ಲೆ ಅಕಲರು ದುರ್ವಿನಿಯೋಗ ಮಾಡ್ಪೇರು ಮೂರಂತು ನಾನಿನ್ನ ಸ್ಥಾನ ಜಿಂಜಾಂದು ಬಂಡಾರ ಮುರ್ಲಂದು ಊರು ಜತ್ತು ಉರಬೊಲಪೆ ನಾಡು ಜತ್ತು ನರಬಲಿ ಬೋಪೆಂದು ಅನ್ಕೊಂಡು ಈತಿಟ್ಟು ಓಪಣ ದೈವನು ಆ ನಟ್ಟ ನಡಿರ್ಲು ಹೋಮಜಾಮದ ಪೊರ್ತುಡು ಪಿತ್ತಾಲಗಡ್ಡಿಗೆ ಅವಳ ಬಂಧನ ಮಾಂತ ನಟ್ಟಾದ ಪೋಪುಂಡಿ ದೈವ ಕುಡನಂದು ಮಾಂತ್ರಗೆಂಕು ಬೋರ್ಚಿ ಇಂದು ಪಾಪಗಳಿಗೆ ಪೋಡು ಬೇದ ದಿಷ್ಟಿ ಪಾಡುನೆ ಚೌಕಾರಿಟ್ಟು ಮಲ್ಲ ಎಲ್ಲೆ ಚೌಕಾರು ಮಲ್ಲ ಚೌಕಾರು ಮರ್ದಾಳ ಬಟ್ಟೆ ಮರ್ದಾಳ ಕಿನ್ನೇನೆ ಪನ್ಪುಣಂಚಿನ ಮೊಗೇರ ಸಮುದಾಯದ ಪಾಪದ ಇಡೀ ಚೌಕಾರುಗಳಿನ ಆರಾಧನೆದ ಮೂಲದ ವಿಷಯ ನಮ್ಮ ಎಂಚ ಪಾಂಡ್ಯ ವೈದ್ಯನ ಈ ದೈವದ ಆರಾಧನೆ ವೈದ್ಯರ್ನಗಳಿಗೆ ಬೆಲ್ಲವೇರು ಪ್ರಧಾನ ಆದ್ಯರ ಚೌಕಾರುಗಳಿಗನ ಆರಾಧನೆಗೆ ಮೊಗೇರ ಸಮುದಾಯ ತಗನ ಕೊಡುಗೆ ಮಹಾಳ ಅಪ್ಪ ಅವಳು ಪೋಪುಣಂಚಿನ ದೈವನ ಈ ಓಡಿಗೆ ಓಪಣ ಹೆಂಗೆ ಬಡವ ಇದಿಂದುಲು ಅಪ್ಪ ಅಕ್ಕಲು ಉಳ್ಳಾಕಲ್ನ ಉಳ್ಳಾಯನ ಇಲ್ಲಲು ಬೇಲೆ ಬಿಂದು ಅಗ್ಲಿಗೆ ಮುಟ್ಟ ಪಾಡಿ ಗಂಜಿ ಮಾತ್ರ ತಿಗುಣ ಬಿನೇರೆ ಇಂದೇನೆ ಎಂಕ ಇಕ್ಕಿ ದೃಷ್ಟಿ ಪಾಡ್ಪೆ ಇಂದು ಎಂಕ್ಲಿಗೆ ಅನ್ನ ಉಳಿದಿ ಜೋಕ್ಲಿಗೆ ಬೋಡು ಇನಿ ಅತ್ತು ಎಲ್ಲ ಕೊಟ್ಪ ಅಂತ ಪಂಡದು ಉಳ್ಳಾಯನ ಪರ್ಪದೆ ತಂದು ಪಣ್ಣಾಗ ಅವು ಎಂಕ ದಾಳ ಬೋಡ್ಚಿ ಇಂಕ್ಲೆ ಇಲ್ಲಡಿಗೆ ಪೋಪುಳಿ ಭತ್ತದ ಬಾರು ಪೋಪುಳಿ ಭತ್ತದ ಬಾರನ್ನ ಭತ್ತಲೊಂಜೆ ಬಾರಲೊಂಜೆ ಭತ್ತ ಅಂಡ ಸಂಬಳ ಭತ್ತದ ನಿಗ್ಲೆ ತಿಕ್ಕಿನ ಕೂಲಿ ಯಾನ್ ಭಾರತ ತಿಕ್ಕುನೆ ಐನಿ ಪೋತುದು ಎಂಕ್ ನುವೇ ತೆಲಿಟ್ಟು ಮುದ್ರೆ ಮಾಡ್ತದೆ ಮುಟ್ಟ ಪಾಲೆಟ್ಟು ಕುರ್ದಿದೀತಿ ಕಿಂಕಿನ ವೀರಲು ಒತ್ತಡ ಕೊಡ್ತು ಆಹುತಿ ಮಾನ್ಪುಳೆ ಪಣ್ಣಂಚಿನ ರೀತಿ ಕುದುರೆಪಾಡಿ ಚೌಕಾರ ಕೋಡಿಂಗಾಡು ಪಾಲೆಪಾಡಿ ಮುಂಜೆ ಇತ್ತೆಲ್ಲ ಬರೋಂಡು ಅಕ್ಲಿಗೆ ಮಾಂತ್ರೆ ಮೊಗೇರ ವಂಶದ ಮಾಂತ್ರ ಐನೋಳೈ ಪೋಯರ ಪ್ರವೇಶ ಅಕ್ಕಲು ಚೌಕಾರು ಮಂತ್ರ ಮೂರ್ತಿಗಳಿಗೆ ಆರಾಧನೆ ಅವು ಮುಗೇರ ಇಂಕ್ಲ ರಡ್ಡು ಕಟ್ಟುರಕಲ್ಲ ಓಡು ಸಂಬಿಲ ಉಂಡು ಬುಕ್ಕ ಐಕೆ ಮಂಜ ನನ್ನದುಂಡು ಮಂಜದ ಗುಳಿಗೆ ಎಂಚವಂಡ ಇನಿಲ ಎಂಕ್ಲೆಗೆ ಎಂಚಂಡ ತುಳುನಾಡದ ವಿಷಯಟು ಪ್ರತಿಯೊಂದು ಇಲ್ಲಲ್ತ ದೇವರೆಡಿಗೆ ಮಧುರು ಗಣಪತಿಯ ಅಣ್ಣ ದೈವಗುಳಿಗೆ ಗುಳಿಗೆ ಪಣಪುಣಂಚಿನ ಆರಾಧನೆ ಉಂಟು ವಾವಂಜಿ ದೈವಗಳ ಗುಳಿಗೊಂಜಿ ಕಲಯ ದೈವ ಅಂದ್ರೆ ನಮ್ಮ ಇದೇ ಕಲಾಯಗೊಂಡತೆ ಸಮುದಾಯ ಸಂಕ್ರಾಂತಿ ಉಂಡು ಸಂಕ್ರಾಂತಿ అని ಏನು ಕೂಡಲ್ಲ ಕಲಾಯ ಬಾರೆ ಉಂಡು ಈ ಗುಳಿಗನ ಪ್ರತಿಯೊಂದು ಕಟ್ಟಲ್ಲ ಕಲೆ ಕಲಸ ಕಲಸ ತಿಂಗಳು ಗೊತ್ತನಿಗೆ ಪ್ರತಿ ಕಲಶ ಉಂಟು ಓಲ್ ದೀಪನಿ ಬರ್ರೆ ಉಂಟು ಒಂಜಿ ನಲಿಕೆ ಸಮುದಾಯದಕ್ಕಲ್ಲ ಮೊಗೇರ ಸಮುದಾಯದ ಕಲೆಯ ಬಾಕುಡ ಸಂಕ್ರಮಣಕ್ಕೂ ಇಲ್ಲಡೆಗೆ ಮಾಂತಾ ಇಲ್ಲಡೆಗೆ ಈ ಗುಳಿಗನ ಒಂಜಿ ಕಲೆ ರೀತಿ ಗುಳಿಗನ ಪ್ರಾರ್ಥನೆ ಮಾಡ್ತಾರೆ ಅವಳ ಹಿಂದೂ ಅತನೆ ಮುಸ್ಲಿಮ್ಸ್ ಇತ್ತೆಲ್ಲ ಮುಸ್ಲಿಮ್ಸ್ ತಕ್ಕಲ್ನ ಇಲ್ಲ ಕಲಸ ಕಾಸು ಕೊರ್ಪನೆ ಐನ ಕಲಸ ಅಕ್ಕಲ ಪುದ್ದೊಡ್ಡು ಎಂಕ್ಲ ದೀಪ
ಪ್ರಾರ್ಥನೆ ಮಲ್ತ ಪ್ರತಿ ಇಲ್ಲಾಗ್ಲೇ ಎಡ್ಡೆ ಆವಡ್ ಪ್ರತಿ ಆ ರೀತಿದ ರೀತಿ ಆಯ್ತು ಕಲ ಇದ್ದ ಕ್ರಮ ಇಂಚ ಬರ್ಲ ಬಾರಿ ಪೊರ್ಲು ಪಂಡ ಕಲ ಎಂಡ ಕಲಶೆ. ಕಲಿ ಕಲಿ, ಕಲಿ, ಕಲಿ ಅವು ಪಂಡ ದುಂಬು ಈ ಸಮುದ್ರ ಒಂದು ಅದನತೆ ಪೇರ ಕಡಲು ಸಮುದ್ರ ಮಾತನಾಯಿನಂಚಿನ ಆ ಅಮೃತ ಮಿತ್ತು ನಂಚಿನ ಒಂಜಿ ಕತೆ ಉಂಡೈಟ್ ಅವು ದೈವ ಕಟ್ಟು ಪನಿಯರ್ಲುಂಡು ಆ ಅಂತ ಹಸಿರಲ್ಲ ದೇವರ ಒಂದು ಕಲಸ ಕಟ್ಟದು ಈ ಹಸಿರಲ್ಲ ಪಂಚ ದೇವ ಪಂಚ ಅಂತ ಒಟ್ಟು ಎರಡು ವಿಭಾಗ ಉಳ್ಳದು ಈ ವಿಷ್ಣು ಮೋಹಿನಿ ರೂಪ ನಂಜಿ ಕತೆ ಉಂಡೈತಿ ಆ ಕಲಶನು ಐನ್ ಅಂಚಿನ ಕಲಸ ಕಟ್ಟಿಯರುಂಡು ಈ ದೈವ ಕಲಶ ಎಂಚಿನ ಬರೋ ಸೊತ್ತು ಬರ್ಬೋದು ಕಲಶ ಅಂದ್ ಪನ್ಪುಣ ಕಲಿ ಕಲಿ ಅಂದ ಕಲಿ ಬಂಡ ಕುಜಿಲ್ ಕುಜಿಲಿ ಇಲ್ಲೇ ಮುಟ್ಟಿ ಹಿಡಿದಿ ತಾಕಲು ಬರ್ಬೇರಿ ಅವರು ಪನಿ ಕುರ್ದಿಪುರ ತುಳಸಿ ಕಟ್ಟದ ಈ ಪೇಟು ಆ ಮುಟ್ಟಿಟ್ಟು ಒಂಜಿ ಕಳಿದೀತು ನಕ್ಲು ಪ್ರಾರ್ಥನೆ ಮಾಡ್ತದೆ ದೈವದ ಪ್ರಾರ್ಥನೆ ಕಲಿ ಅಂಜ ದೀದು ಐಕೆ ಚೇಪ್ಲ ಪೂಲ ಪಾಡ್ದು ಐಕೆ ಕಳಸ ಕಟ್ಟಿಯರೆ ನಂಡುದು ಕಳಸ ದೈವದ ಕಟ್ಟು ನಾವು ಬಾಯಿ ಕಟ್ಟು ಅಂಚ ಅವು ಸಬೆಟ್ಟ ಕೇಣದು ಇತ್ತೆ ಕಲಿತ ಉಲೈ ಕಲಿ ಕುಜಿಲ್ದ ಉಲೈಡ್ ಕಲಿ ಕಲಿ ಆ ಕಲಿಕೆ ಕೇಪ್ಲಬು ಪಾಡುವ ಪಾಡ್ದು ಬಾಯಿ ಕಟ್ಟುವಾರ ಆ ಕಲಿಕ್ ನೀರು ಬಾರ್ರಂಡ ಮೂರ್ತೆ ಮೂರ್ನೆ ಅವು ದುಂಬುದ ಕಲಡು ನೀರ್ತ ಪಂಡ ಐಕಿಂದ ಕಲಿಂದ ಲೆಕ್ಕ ತುಂಬ ಅಮೂರ್ತ ಬಂಡ ಮೂರ್ತದಾರೆವರಿ ಮುಹೂರ್ತ ಕಾಲಡು ಮೂರಿನಂಚಿತ್ತಿನ ಆ ನೀರ ಉರ್ಕರೊಂದಿಪ್ಪು ಎಂಗೆ ಪಿಲ್ಚಂಡಿ ಅಪ್ಪ ಎಂಗ್ಲ ಪೆರಾರದ ಪಿಲ್ಚಂಡಿ ದೈವಗು ಕಲಿ ಕೊರಡು ನೀರು ಕನತ್ತದು ತುಳಸಿ ಒಲ್ಪ ದೀಪ ನಿಂದು ತುಳಸಿ ಕಟ್ಟದಲು ಅಂಚ ದೀಪ ಕೊಡಿ ಅಡಿ ಪನ್ಪುಣತೆ ಕೊಡಿ ಅಟ್ಟ ಕಲಸ ಇಲ್ಲದ ಆರು ಪನ್ಪುಣೆ ಕೊಡಿಯಡಿ ಹಿಡಿತನ ಕಲಶತ್ತು ಇಲ್ಲಡಿಗೆ ಸಂಕ್ರಾಂತಿ ಆ ಇನ್ನು ತುಳಸಿ ಕಟ್ಟಲು ದೀದು ಐಕೆ ಚೇಪ್ಲ ಪ್ರಾರ್ಥನೆ ಮಾಡ್ಪೇರು ಗುಳಿಗ್ಯಾನ ಸಂಕಲ್ಪ ಮಾಡ್ಪೇರು ಪೂರ ಸೇರಿ ಸಂಕಲ್ಪ ಪ್ರಾರ್ಥನೆ ಮಾಡ್ತಾರೆ ಈ ಜಾಗೆಗೆ ಈ ಪಂಡ ಕಂಜಿ ಕೈ ಬುಳೆ ಭಾಗ್ಯ ಪಂಡದು ಒಂಜಿ ಈ ಕುಟುಂಬಗು ಮೆಕ್ಕಲು ಓಡೆಗಳ ಈ ಗುಳಿಗನ ದೋಷ ಗುಳಿಗ ದೃಷ್ಟಿ ಬರಿಯರ ಬಲ್ಲಿ ಓಳ ಕೊಳ್ಳ ಇದೀವ ಕಾತೋಡು ಮೆಕ್ಕಲಿಗೆ ಓರಿತೋದು ಪಂಡದು ಮೆಕ್ಕಲಿಗೆ ಎಡ್ಡೆ ಕೊರಡು ಈ ತಿಂಗಳದು ಮತ್ತೆ 30 ದಿನ ಒಂಜಿ ತಿಂಗಳು ಮುಟ್ಟ ಅಂಚಿನೇ ಪಂಡೊಂದು ಒಂಜಿ ತಿಂಗಳು 16 ಸಂಕ್ರಾಂತಿಲ ಐಲಿಗೆ ಹೋದು ಒಂಜಿ ತರವಡ್ಡ ಅಥವಾ ಪ್ರತಿ ಇಲ್ಲಿಗೆ ಪಣವು ಕೊರ್ಪೇರ ಕೆಲದಿಗಿಡ ಒಂಜೆ ಅವ್ವ ದೀಕಡೆ ಕೆಲದಿಗಿಡ ದೀಪ ಸ್ಪಷ್ಟ ಜನಕ್ಲೇನ ಸ್ಪಷ್ಟ ಅವೇ ಸ್ಪಷ್ಟ ಎಂಚ ಬಂಡ ತಿಂಗಳು ಸಂಕ್ರಮಣ ತಿಂಗಳಿಗೂ ಸಂಕ್ರಮಣ ಅಪಗ ಈ ಊರದ ಮಾಂತ ಅವಲ ಒಂಜಿ ಜಾಗದ ಗುಳಿಗೆ ಎಂದು ಪನ್ಪುಡು ಸಾಧಾರಣ ಜಾಗದ ಧರ್ಮದೈವಂದೇ ಗುಳಿಗೆ ಕಾವಂದೆ ಪನ್ಪೇರು ಕಾರ್ಯಕಾರಿ ಅಪಗ ಆ ಗುಳಿಗೆ ನಾವು ಅನುಗ್ರಹ ಬೋಡು ಇತ್ತಿನಕಲು ಪ್ರದೇಶ ವ್ಯಾಪ್ತಿ ಗುಳಿಗನ ಸಂಕ್ರಮಣ ಆಚರಣೆ ಇತ್ತಿನ ಕುಟುಂಬದಾಕಲು ಬೊಂಡನೋ ಅಥವಾ ಕಲಶನೋ ಗುಳಿಗನ ಬನಕ್ಕುಕೊಂಡು ಸಂಕ್ರಮಣ ಮನ್ಪೇರು ಅವು ಆರಾಧನೆ ಇದ್ದಂದ ಇಲ್ಲಡಿಗೆ ಗುಳಿಗನ ಅನುಗ್ರಹ ಬೋಡತ್ತೆ ಐಕ್ಯ ಬೋಡ ನಲಿಕೆ ಸಮುದಾಯದಕಲು ಮೊಗೇರ ಸಮುದಾಯದಕಲು ಬಾಕುಡ ಸಮುದಾಯದ ವ್ಯಾಪ್ತಿ ದಕಲು ಪುಲ್ಯಕಾಂಡೆ ಬೃತ ಸುದ್ದಿ ಆಯ ಒಂಜಿ ಏರಿಯಾ ಉಂಟು ಒಂಜಿ ಅಜಲದ ಪ್ರದೇಶ ಆ ಪುಲ್ಯಕಾಂಡೆ ಪೋತ ಆವಾವ ಇಲ್ಲಡಿಗೆ ಪೋತಾನ ಅಕ್ಲ ಭಕ್ತಿ ಟಿಂಬಿನ ಸ್ವೀಕಾರ ಮಂತೊಂದು ಅಕ್ಲ ಇಲ್ಲಾರ್ದಕ್ಲೇ ತಯಾರು ಮಂತದ ಅವಳು ಕುಂತಿತ್ತನ ಕಳಿಯಾಣ ಕಳಿ ಅಕುಲೆ ತಯಾರು ಮಾಡ್ಕೊಂಡು ಈರ್ನಿಲ್ಲಡೆ ಮೇರೆ ಬತ್ತೇರಡ ಆರತಿ ಈರ್ ತಯಾರು ಮಾಡಿದ್ದೀಪರ ಮೇರೆ ಖಾಲಿ ಪ್ರಾರ್ಥನೆ ಮಾಡ್ತಾರೆ ಪ್ರಾರ್ಥನೆ ಕಳಿಯೋ ಕಳಿ ಇಜ್ಜಾನಂಚಿನ ಕಾಲೋಡಿ ಇತ್ತದ ಮಧ್ಯ ಬತ್ತನತಿ ಆಡೆ ಮುಟ್ಟ ಎತ್ತನ ಕಾಯ್ತನ ಪೂರ ಬತ್ತನೆ ಅವಳ ಇದ್ಯಾನ ಕಾಲ ಕಟ್ಟೋಡು ಇಲ್ಲಾರ್ದಾಗಲ ಇತ್ತವ ಪದ್ಧತಿ ಇವತ್ತಿನ ಪಣವು ಕೊರ್ಪೇರು ಆ ಪಣವನ್ನು ಅವಳು ದೀತಿ ಈ ಪ್ರಾರ್ಥನೆ ಮಾಡ್ಕೊಂಡು ಆ ಪಣ ಊಟ ಆಗ್ಲಿ ಇಲ್ಲ ಪೋತ ಐನ ಕಲಶ ದೀಪಿರಿ ದೀಪ ಸಮಸ್ತ ಪ್ರಾರ್ಥನೆ ಮಾಡ್ಕೊಂಡು ತಿಂಗಳು ಮೊಕ್ಕಲ್ನ ಇಲ್ಲ ಅಲ್ಲದಿ ಪ್ರಾರ್ಥನೆ ಇಲ್ಲಗಲ ಹಂಚ ಒಕ್ಕ ಪ್ರತಿ ಒಂಜಿ ಇಲ್ಲಲ್ಲ ಗುಳಿಗಾಗ ಕಲ್ಲು ಬಾರ್ದ ನಮ್ಮನ ಕ್ರಮ ಗ್ರಾಮದ ಒಂಜಿ ಕಲ್ಲು ಮಾತ್ರ ಜಾಗ ಆ ಕಲ್ಲದ ಅಸ್ತಿತ್ವನು ಪತೊಂದು ಆ ಊರ್ದ ಅಜಲದ ನಲಿಕೆ ಸಮುದಾಯದಾರು ಪ್ರತಿ ಇಲ್ಲ ನಲಿಕೆ ಆವಡು ಮುಗೇರ ಆವಡು ಅತ್ಯಂತ ಬಾಕುಡು ಸಮುದಾಯದಗಳು ಮೂಲ ನಿವಾಸಿಲು ಆ ಪ್ರದೇಶದ ಮಾತ ಇಲ್ಲಡೆಬೋದು ಗುಳಿಗನ ಅನುಗ್ರಹ ನಟ್ಟದು ಆ ಇಲ್ಲಗ ವಾರೀತಿದ ದೂರ ದುರ್ದಾಯ್ತ ಬರಂದು ನಲ್ಕ ಅಕುಲು ಪ್ರಾರ್ಥನೆ ಮಲ್ಪನ ಜವಾಬ್ದಾರಿ ಅಕುಲು ಗೊರಿನ ಪಣವು ಕೊರಿ ಎರಡು ಅವೇನು ಬತ್ತೊಂದು ಮೊಕ್ಕಲ್ನ ಇಲ್ಲಲ್ಲಿ
ಮಾತ್ರೆಗಳು ಎಡ್ಡೆ ಆವಡ್ದು ನಟ್ಟು ಇಟ್ಲ ಒಂಜಿ ಗುಳಿಗೆ ಎಂದು ಪನ್ಪುಣ ಪೆತ್ತ ಕೈಕಾಂಜುಗಳಿನ ರಕ್ಷಣೆ ಕಂಜಿ ಕೈಕಾಂಜುಗಳ ರಕ್ಷಣೆ ಮನ್ಪುಣಂಚಿನ ವಿಷಯ ಪ್ರಧಾನ ಇತ್ತೆಲ ಆ ಪ್ರದೇಶ ವ್ಯಾಪ್ತಿ ಗುಳಿಗನ ಆರಾಧನೆ ಇತ್ತದ ಬಾಕಿ ಇತ್ತನಕ್ಲೆ ಈ 4 ಮಾಸ ತಿನ್ಪುನಕ್ಲೊಂದು ಅಂಚಿನ ಮೀನಿ ಅಶುದ್ಧಿ ಆನಂದ ಅಲ್ಪಾರ್ದ ಗಿಡತ್ತಿನ ನಿದರ್ಶನ ಏತವ ಉಂಟು ಅಶುದ್ಧಿ ಆಗರಿ ಪೆತ್ತ ಕೈಕಾಂಜುಗಳ ಗುಳಿಗಾಗ ಭಾರಿ ಪ್ರೀತಿ ಐನ ನಾಶ ಮನ್ಪುಣಂಚಿಗಳ ರೀತಿ ಆಗ ಇಷ್ಟ ಇಜ್ಜಿ ಅವು ನಿಮಿತ್ತಗಳು ನಡತ್ತ ಐತ ಕ್ರಮ ಕಲಸ ಕಲಸದ ಐಕೆಂಜಿನ ಬನ್ಪನೆ ಅಮೃತ ದೀಪನೆ ಕಲೈ ದೀಪನೆ ಎಂದು ತುಳುತ ಶಬ್ದ ಒಂಜಿ ವಿಷಯ ಕಲಯ ದೀಪುನೆ ಗುಳಿಗನ ಆರಾಧನೆ ಕಲಯ ದೀಪುನೆ ಬುಕ್ಕ ವಾಕ್ಯತನ ದಾನ ಮದ್ಮೆ ಮಾತಿರ ಕೋಲ ಪಣಂಚಿನ ಸಮಯಟ್ಲ ಗುಳಿಗೆ ಕಲಯ ದೀಪ ತಾಕ್ಲಿನ ಎಪ್ಪಡತ ಕಲಯ ದೀಪಣಂಚಿನ ವಿಷಯ ಗಣಪತಿಗೆ ಸುತ್ತಿಗೆ ದೀಲ್ನೆಕ್ಕು ಅವು ದಿನನಿತ್ಯ ಬುಕ್ಕ ಕಲಯಕ ರೀತಿ ಕೋಲ ವರ್ಷಾವಧಿ ಕೊರಿಯರೆ ಆವನ್ನಕ್ಲಿ ವಿಶೇಷವಾಗಿ ಮಂಜ ಅಂದು ಪನ್ಪುಣಂಚಿನ ಮಂಜ ಮಲ್ಪನಂಚಿತ ಬನೊಟ್ಟು ಮಾತ್ರ ಗುಳಿಗ ಐತ ವಿದಿತ ಬಗ್ಗೆ ಪಾತ್ರ ನಮಸ್ಕಾರ ಏರು ಪಾತಿರಂದಲ್ಲರೆ ನಮಸ್ಕಾರ ತುಳೋಕ್ಕನ ಮೋಕ್ಯದ ಮಗೆ ದಯಾನಂದನಿಗೆ ನಮಸ್ಕಾರ ಏರು ಮಧ್ಯ ಕುಲಂಗಲ್ವಾಡಿಗೆ ಪ್ರಸಾದ್ ಶೆಟ್ಟಿ ಮಧ್ಯ ಕುಲಂಗಲ್ವಾಡಿ ಓ ನಮಸ್ಕಾರ ವೃದ್ಧಬಣ್ಣ ಬನ್ಲೆ ನಮಸ್ಕಾರ ಅಂಚನೆ ದೈವರಾಜನ ಚಾಕಿರಿ ಮಲ್ಪನಂಚಿನ 2 ಜನ ಹಿರಿಯಕುಲು ಮಿತ್ತರ್ ಮೇಡ್ಕುಲು ಆಗ್ಲಿ ತಡದಕ್ಕೆ ಪಂಡ ಯಾನ ದೈವರಾಜನ ಬಗ್ಗೆ ಪ್ರಶ್ನೆ ಮಲ್ಪನಂಚಿನ ಪ್ರಶ್ನೆ ನಿಜಿದ ಪಂಡ ಎಂಕುಲ್ಲ ಅವೇ ಒಂಜಿ ಕ್ಷೇತ್ರೋಡು ಕುಲೆದು ಮಲ್ಲಾತಿನಕುಲು ಕುಲಂಗಾಲ ಕ್ಷೇತ್ರೋಡು ಪಕ್ಕ ಚಾಮುಂಡೇಶ್ವರಿ ಡಪ್ಪ ನೆಲ ಉಂಟುದು ದೈವರಾಜ ಬೆನ್ನಿಂಚಿ ಬೆನ್ನಿ ಅವೇ ನಿಂಕು ಕಣ್ಣಾರ ತೂತಿನಕುಲು ಪಂಡ ಜಾತಿ ಧರ್ಮ ಮತ ಭೇದ ಉಪ್ಪಂದ ಆ ದೈವರಾಜೆ ಮೂಲ ಎಂಗಲ ಕ್ಷೇತ್ರೋಡು ಬೆನ್ನೊಂದು ಬರೋದಿಲ್ಲ ಮಧ್ಯ ಕುಲಂಗಾಲು ಚಾಮುಂಡೇಶ್ವರಿ ದೇವಸ್ಥಾನದ ದೈವರಾಜಗಳಿಗೆ ఆయన భారీ పురపు బండ దాని వర్షం కొంచెం 200-250 జీవాదిన పరకేత రూపొడుగుతున్నాయి ಅಂಚಿನ ಕ್ಷೇತ್ರೋಡು ಮಲ್ಲಾದಿನಿ ಎಲ್ಲ ಪ್ರಶ್ನೆ ಕೊಂಡ ನಮ್ಮ ಮೈತ್ ಪಾರಿ ಬಂದಾಗ ನಮಕ್ ನಮ್ಮ ಗುಳಿಗಗ ಬಂಪ ಆಕಾಶ ಕೊಡಿ ಪಾತಾಳ ಬೇದು ರಾಶಿ ಮಲ್ಲ ರಾಶಿ ಗುಳಿಗ ರಾಶಿ ಕಂಪಿನಂಚಿನ ಅಂಬರ ಮರ್ಲೆ ಅವತಾರ ಪುರುಷ ಪಾತ್ರನ ಬಂಪ ಅಂಚ ನಮ್ಮ ಮೈತ್ ಈರೆಗಡ ಬಂದಕ್ಕ ನೆತ್ತರಗಾನನು ಕತ್ತಲೆಗಾನದ ಗುಳಿಗೆ ನಂಚಿನ ಗುಳಿಗೆ ಕೆಲವುಲ್ಲ ಸಂಖ್ಯೆನ ಅವತಾರ ಉಂಟಾರ ಹತ್ರ ದೇವರ ಕಡಪುರ ನಂಚಿನ ಶಕ್ತಿ ಗುಳಿಗೆ ಎಂದು ಬಂದು ನಂಚಿನ ನಂಬಿಕೆ ನಮ್ಮ ಪಾರಿ ಇಲ್ಲವೇ ನಮ್ಮ ಪಂಪ ಅಂಚ ಎನ್ನ ಪ್ರಶ್ನೆ ತೆಂಕಾಯಿ ಇಡಲ ಆಮೇಲೆ ಈ ಪಾರಿ ಬರ್ಪುಣ ಒಂಜಿ ರಡ್ಡನೆ ಎನ್ನ ಲೆಕ್ಕೋಡು ಇನಿಗೋಡೆಡು ಈ ಕಲಿಯುಗದ ಈ ಪೊರ್ತುಡು ನೆತ್ತಿ ಕೂಡಲೇ ಹೋಗೊಂದು ಸತ್ತ ಒಂದು ದೈವ ಬಣ್ಣ ನಾಡ ತಮ್ಮಲ ಅದು ಬೆರೆತು ಬರ್ಪಿನ ಬಂಡ ಗುಳಿಗೆ ಜನಕಲಿಗೆ 4 ಅರ್ಧ ಪ್ರಾಣಿದರು ಕೊಡಾಡು ಇಂಚಿನ ಒಂಜಿ ಸವಾರಿದರು ಕೊಡು ತೋಜಿನೆ ಎಂಕೆಲ ಅಲ್ಪದ ಕಥೆನ ಪನ್ನೋಡು ಇಲ್ಲದ ಬುಧರ ಕುಲ್ಲಂಗಾಲಿತ್ತಲು ಊರುಗುದಿಯೇರು ಊರುಗು ಬುಧರ ದೀನ ಅಲ್ಪ ಸವಾರಿನ ಅಂಗಾರ ಚಿಕ್ಕುರದಾನಿ ಗಗ್ಗರದ ತೊರನುಕೆ ನಾವ್ನೈ ಗುಳಿಗೆ ನೆತ್ತಿ ಅಲ್ಪ ಓಕೆನ್ನೆ ಅಂಚಿತ್ತಿನ ಶಕ್ತಿದ ಬಗ್ಗೆ ನೀವು ಕಾರ್ಯಕ್ರಮ ಮಾಡ್ತಿದ್ದಾರೆ ದಯಾನಂದ ಮಲ್ಲ ತೊಲ್ಮೇಲು ಪ್ರತಾಪಣ್ಣ ಈತ ಪಾತ್ರಗಳು ಇನ್ನ 4 ದಿನ ಎಂದು ಪ್ರತಾಪಣ್ಣ ಈರ್ನ ಪ್ರಶ್ನೆಗೆ ಕಡೆ ಉತ್ತರ ಆತಂಡದ ಅದಕ್ಕೆ ಅಂಚಿದ ಮರ್ಗಿಲ್ದ ಸಂಧಿ ಬೇತೆ ಪ್ರಸಾದನ ಅಂಚಿದ ಮರ್ಗಿಲ್ದ ಸಂಧಿ ಬೇತೆ ಅವು ಎಕಡಾರು ಪಂಡೇರ ಅಂಚಿದ ಮರ್ಗಿಲ್ದ ಸಂಧಿ ಬೇತೇನೆ ನೆಲವುಳ್ಳ ಸಂಖ್ಯೆನ ಮರ್ದ ಬೈದ್ಯನ ಅಲ್ತಿರದು ಶುರುವಾಪುಂಡು ಅಂದ್ ಯಾನವಿನ ದಾದ ಮಲ್ಪೆಗೆಂಡ ಎಲ್ಲ ಮರ್ದ ಬೈದ್ಯನ ಅವಳು ಕಟ್ಟುನೇ ಇರಂದು ತುಪ್ಪೆ ಆರ್ನವ್ಲು ಎಂಚ ಸಂಧಿ ಬರ್ಪುಂಡು ತುಪ್ಪೆ ಮುಲು ತೊಕ್ಕೊಟ್ಟದ ಮರ್ದ ವೈದ್ಯ ಕುಟುಂಬ ಅತ್ತಂದು ಕೊಂಡೈನ ಗುಳಿಗನ ನೇಮೋಡು ಬಾರಿ ಪುದರ್ ಪೋಯಿನಾರು ರಾಜ್ಯೋತ್ಸವ ಪ್ರಶಸ್ತಿಗೆ ತೊನ್ಯಾರು ಗೋಪಾಲ್ ನಲಿಕೆದಾರು ತಿಬರೂರು ತಿಬಾರ್ ಗೋಪಾಲಣ್ಣೆ ಗೋಪಾಲಣ್ಣೆ 6 ಲೆಕ್ಕಂತಿನ ಗುಳಿಗನ ನೇಮ ಯಾನು ತುಂಬು ತೂತು ಮಲ್ಲಾದಿನಿ ನೇಮ ತೂತು ಬಾರಿ ಪೊರ್ಲುದ ನೇಮ ಆರ್ನ ಪ್ರಸಾದಣ್ಣ ತೂತಿ ಲೆಕ್ಕೋಡು ಎಂಗಳಿಲ್ಲದೆ ಅವತಾರೋಡು ಪ್ರಸಾದಣ್ಣ ನಮ್ಮ ತಿಬಾರು ಗೋಪಾಲನ್ನೇ ಬಾರಿ ಪುದರ್ ಪೋಯಿನ ನೇಮದಾರು ಆರು ನಮ್ಮಡೆ ಬತ್ತಿತ್ತೆರನ್ನು ಕೂಡ ಲೆಪ್ಪಡವೇನೆ ಈ ವಾರ ಲೆಪ್ಪಡವೆ ಬೊಕ್ಕ ಮೇರ್ಲ ಬರ್ಪೇರು ಬೊಕ್ಕ ಒಂಜಿ ನಮ್ಮ ಉಲ್ಲೇಖ ಮಲ್ಪನಾಗ ಒಂಜಿ ನೆನಪು ಮಲ್ಪಡೆ ನಾನು ನಮ್ಮ ಮಿತ್ರತ್ತೋಡು ಬಾತಿರ್ನು ಈ ರಾಜ್ಯೋತ್ಸವ ಪ್ರಶಸ್ತಿ ಎಂಕ್ಲ ಯಾರು ಎಂಕ್ಲ ಬಣ್ಣ ಕತ್ತಲ್ ಸರ್ಗೆ ರಾಜ್ಯೋತ್ಸವ ಇಜ್ಜಪ್ಪ ಎಂಕ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅವು ಕೆಲವು ಜನ ರಾಜ್ಯೋತ್ಸವ ಕೆಲವು ಎಂಗ್ಲು ಮಲ್ಲ ಕುಂಬುಡ ಮಲ್ತ ಒಪ್ಪಿನಂಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೇತೆ ರಾಜ್ಯದ ರಾಜ್ಯೋತ್ಸವ ಪ್ರಶಸ್ತಿ ಬೇತೆ ಕೆಲವು ಎಂಕ್ಲೆಂಟ್ ಈ ಕೆಲವು ಜನ ದೆತ್ತೊಂದಿನ ಉಲ್ಲ ಕಲಾವಿದರಿಗೆ ದೆತ್ತೊಂದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅವು ದಮ್ಮಯದಕ್ಕೆ ದೆತ್ತೊಂದ ಪರಿಸ್ಥಿತಿ ಬಿಡಿ ಅವು ದೆತ್ತೊಂದು ಎಂಗ್ಲು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ
ಆ ರಾಜ್ಯೋತ್ಸವದ ರಾಜ್ಯದ ಮೌಲ್ಯ ಬೇತೆ, ಜಿಲ್ಲದ ಒಂಜಿ ಮೌಲ್ಯ ಬೇತೆ. ರಾಜ್ಯೋತ್ಸವ ಪ್ರಶಸ್ತಿ ಬಂಡ ಅಂಜತ್ ನಮ್ಮ ಉಲ್ಲೇಖ ಮಲ್ಪನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಂದೇ ನಮ್ಮ ಈಕ ಉಲ್ಲೇಖ ಮಲ್ಪನವು ಸರಿ. ಯಾನೊಂಜಿ 2 ಸರ್ತಿ ಎಂಕಲ್ ಅಂಚಿನ ರಾಜ್ಯೋತ್ಸವ ಯಾನಗಳ ನೇರ ಬಂಡೆ ರಾಜ್ಯೋತ್ಸವ ಪ್ರಶಸ್ತಿ ಅಥವಾ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೊಕ್ಕೋ ಕೆಲವು ಕಡೆ ಪಾತೇರು ನಾಗ ಡಾಕ್ಟರೇಟ್ ಕೆಲವೊಂಜಿ ಡಾಕ್ಟರೇಟ್ ಪದವಿ ಇತ್ತೆ ಡಾಕ್ಟರೇಟ್ದ ಪದವಿ ಲಂಚೇನೆ ಅಪಂಡ ವೈದ್ಯ ವೃತ್ತಿ ಕಲ್ತದ್ದು ಡಾಕ್ಟರೇಟ್ ಪಡೆಯನಕ್ಲೇನು ಮಹತ್ ಸಾಧನೆ ಮಲ್ತದ್ದು ಇತ್ತೆ ಡಾಕ್ಟರೇಟ್ ಪಡೆಪುನೆಕ್ಕಲ ಒಂಜಿ ಒಟ್ಟು ಇತ್ತೆ ಡಾಕ್ಟರ್ ಬರೆಪುನೆಕ್ಕಲ ಪಂಡ ಬರೆಪುನೆ ಮಂಡ ಕೆಲವು ಕಡೆ ಒಂತೆ ಎಂಡನೇ ಒಂದು ಜನ ಕೇಳ್ತಂಡು ಬಾರಿ ಮಲ್ಲ ಜನ ಕತ್ತಲ್ ಸಾರಿ ಒಂಜಿ 50,000 ಕೊರ್ಲಿ ಇರಗ ಇಂಚಿತ್ತಿನವ್ಲು ಇರು ಬಿದೇರು ಬರ್ಪಾರಿ ಡಾಕ್ಟರೇಟ್ ಕೊರ್ಪೆ ಈ ಪೂರ ಸಮಸ್ಯೆಲು ದಾದಗೆಂಡ ಆರಿಗೆ ಕೈ ಮುಗಿದು ಬಂಡೆ ಎಂಕ ಅಂಚಿತ್ತಿನ ಡಾಕ್ಟರೇಟ್ ಬೊಡ್ಚಿ ಮಾರೆ ಜನಕುಲು ವಿಶ್ವದಾದ್ಯಂತ ನಮ್ಮನ್ನು ಗುರುತಿಸದ ಆತಂಡು ಅಂಚಿತ್ತಿನ ಬೊಡ್ಚಿ ಯಾನು ದಾಯ ಬಂಡೆಗೆಂಡ ಆರು ಪ್ರಸಾದನ್ನೇ ಪರಿಪೂರ್ಣ ಒಂಜಿ ಗುಳಿಗನ ಆರಾಧಕ್ಕೆ ಆ ಮರ್ಗಿಲ್ ಆಕಲ್ನ ಭಾರಿ ಒಂಜಿ ಕಾರಣಿಕದ ಗುಳಿಗನ ಸಾನ್ನಿಧ್ಯ ಅಕುಲು ಖಾಲಿ ದೈವಗೂ ಮರ್ಯಾದೆ ಕೊರ್ಪಿನ ಮಾತ್ರ ಆ ದೈವದ ಚಾಕಿರ್ದಕ್ಲೆಲ್ಲ ಆತ ಮೌಲ್ಯಯುತ ಅದು ತೂಪನಂಚಿತ್ತ ನಂಜಿ ಕುಟುಂಬ ನಂಗೆ ಬಾರಿ ಪರಿಚಯ ಉಂಟು ಪುದರ್ ನಮಗೆ ಪಾತಿರದ ಗೊತ್ತುಜ್ಜಿ ಆ ಚಾಕಿರ್ದಕ್ಲೆಲ್ಲ ಆತ ಪ್ರೀತಿ ಇಡ್ತೋಪೇರ ದುಂಬು ದಿನಕ್ಲಿ ಈ ಮರ್ಗಿಲ್ಡ್ ತಿಬಾರ ಗೋಪಾಲಣ್ಣನ ನಮ್ಮ ಲೆಪ್ಪೆರಂಡು ಲೆತ್ತೆ ಪಾತೆರ ಕತೆ ಮಲ್ಪಗ ಒಂಜಿ ಪಾತೆರದ ನಡುಟು ಒಂಜಿ ಸಾಮಾಜಿಕ ಜಾಲತಾಣದಂಚಿ ಪೋಡು ಅಕೇರಿಗೆ ಮದಪುಂಡು ನಮಗೆ ಬಿರುವ ನೀತು ಬಾರಿ ಪೊರ್ಲು ತೊಗೊಂದುಳ್ಳೇನೆ ಶರತ್ ಶೆಟ್ಟಿ ಪ್ರವೀಣ್ ಕುಲಾಲ್ ತೊಗೊಂದುಳ್ಳೇನೆ ದೈವದ ಮದಿಪು ಪನ್ನಗ ಸಂಸ್ಕೃತದ ಶ್ಲೋಕ ಪಣಪನವು ಕೆಲವು ಕಡೆ ತೋಜೊಂದುಂಡು ಸರಿಯ ಅಂದಕ್ಕೆ ಏನೊಂದುಳ್ಳೇರು ಗಣೇಶ್ ಗಣಿ ತೊಗೊಂದುಳ್ಳೇರು ಶರತ್ ಗಾಣಿಗ ತೊಗೊಂದುಳ್ಳೇರು ಅತ್ರೇಯ ಗಂಗಾಧರ ರಾಹು ಬೊಕ್ಕ ಗುಳಿಗಜ್ಜೆ ನೆನಪುದಿಲ್ಲ ಹಂಗೆ ಮದಪುಂಡು ರಾಹು ಬೊಕ್ಕ ಗುಳಿಗಜ್ಜೆ ಒಂಜನ ತೆರಿಪಾಲೆಂದು ಪಣಂದುಳ್ಳೇರು ಬೊಕ್ಕೊರಿ ವಿನಯ ಪೂಜಾರಿ ಪಣ್ಪೇರು ರಾಹು ಪೊನ್ನು ದೈವನ ಆನು ದೈವನ ಅಂದಕ್ಕೆ ಏನೊಂದುಳ್ಳೇರು ಬೊಕ್ಕ ನಂಗೆ ಸಿದ್ಧಾರ್ಥ ಕೋಟೆ ಅಂತ ತೊಗೊಂದುಳ್ಳೇರು ಉಮೇಶ್ ಶೆಟ್ಟಿ ತೊಗೊಂದುಳ್ಳೇರು ರಾಹು ಗುಳಿಗೆ ಬೊಕ್ಕ ರಾಹು ಕುಲೆ ಒಂಜನ ಬೇತನ ಕೆನದುಲ್ಲೇನೆ ತುಲೆ ಒಂಜಿ ರಾಹು ಪೊಣ್ಣು ದೈವನಂದು ಕೇಳಿರಿ ರಾಹು ಗುಳಿಗೆ ಒಂಜನ ಬೇತನಂದು ಕೇಳಿರಿ ರಾಹು ಗುಳಿಗೆ ಕುಲೆ ಒಂದು ಒಂಜನ ಅಂದು ಕೇನದಲ್ಲಿ ಬೇತನಂದು ಬೊಕ್ಕ ಕಾರ್ತಿಕ್ ಶೆಟ್ಟಿ ಗುಳಿಗೆ ರಮೇಶ್ ಅನ್ನನು ಹೊರ ಲೆಪ್ಪುಲೆ ಪ್ರೋಗ್ರಾಮ್ಗೊಂದು ಪನೊಂದುಲ್ಲೇರು ಖಂಡಿತ ತೂಕ ಅಗತ್ಯ ಇತ್ತಂಡು ಅರೇನು ಲೆಪ್ಪುಗ ರಮೇಶ್ ಬರೆ ತೊಗೊಂದುಲ್ಲೇರು ಪ್ರೋಗ್ರಾಮ್ಗೂ ಸೊಲ್ಮೇಲು ರಮೇಶ್ ಪೂಜಾರಿ ಉಳಿದೊಟ್ಟು ಹರೇಕಲ ತೊಗೊಂದುಳ್ಳೇರು ಅಂಚನೆ ನಮಕ್ ಅರವಿಂದ್ ರಮಡಿ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಬಂದುಳ್ಳೇರು ಆದಿ ಕುಲಾಲ್ ಮ್ಯಾಂಗ್ಳೂರ್ ಅಭಿ ಕುಲಾಲ್ ಮ್ಯಾಂಗ್ಳೂರ್ ತೊಗೊಂದುಳ್ಳೇರು ಉಮೇಶ್ ಕೆ ಕುಲಾಲ್ ಬಾರಿ ಶೋಕದ ಕಾರ್ಯಕ್ರಮ ಬಂದುಳ್ಳೇರು DPK ಹೆಗಡೆ ಚೇಪುಲದ ಇರೆಟ್ಟು ಕಲಸದ ಈಪೇರು ಎಂದು ಬಂದುಳ್ಳೇರು ಚೇಪುಲದ ಇರೆಟ್ಟು ಎಡ್ಡೆ ನತುಲೆ ಪನ್ನ ಮದತನ ನೆಂಪು ಮಲ್ತಾರೆ ನನಗೆ ಸೊಲ್ಮೇಲು DPK ಹೆಗಡೆ ಮೇರೆಗೆ ಗಣೇಶ್ ಬಜ್ಪೆ ತೊಗೊಂದುಳ್ಳೇರು ಬಿರುವ ನೀತು ತೊಗೊಂದುಳ್ಳೇರು ರಮೇಶ್ ಶಾಲೆಯನ್ನು ಬಳಲಿ ತೊಗೊಂದುಳ್ಳೇರು ಪ್ರವೀಣ್ ಕಂದಾವರ ತೊಗೊಂದುಳ್ಳೇರು ಲೀಲೇಶ್ ಶೆಟ್ಟಿ ಭಾರಿ ಶೋಕದ ಕಾರ್ಯಕ್ರಮ ಬಂದುಳ್ಳೇರು ಭಾಸ್ಕರ್ ಬಿ ಶೆಟ್ಟಿ ತೊಗೊಂದುಳ್ಳೇರು ನಿಶು ಪಿ ಶಿವಭಕ್ತಿಗಳಿಗೆ ಬಂದುಳ್ಳೇರು ಒಂದು ಈ ನಾಟಕ ಸರಿಯ ಪನ್ಲ ಐತಪ್ಪಣ್ಣ ಪಣಂದುಳ್ಳೇರು ಶಿವದೂತೆಗಳಿಗೆ ಬಂದ ನಾಟಕ ಮಲ್ಪನವು ಸರಿಯಾ ಅಂದಕ್ಕೇನೊಂದುಳ್ಳೇರು ಸಂದೀಪು ಪೊಳಲಿ ನಮ್ಮ ಕಡೆತ ಬಿನ್ನೇರೆ ಬೈದೋಡು ಅಕ್ಲಿನ ಸಮ ಅರ್ಥ ಆಪುಜಿ ಎಲ್ಲದ ದಿನ ಬರ್ಪೇರು ಕಾಲೆಗುಳಿಗ ಪಣದ ಉಂಡೆ ಎಂದು ಕೇನೊಂದುಳ್ಳೇರು ಕಾಲೆಗುಳಿಗೆ ಪಣದು ತಿಮ್ಮಪಟ್ಟಿ ಕೇನೊಂದುಳ್ಳೇರು ಸಂದೀಪ್ ಪೂಜಾರಿ ದೈವರಾಜ ಸತ್ಯದ ಬೊಳ್ಪು ಬಬ್ಬು ಸ್ವಾಮಿ ಬೊಕ್ಕ ಗುಳಿಗನ ಚಾಕಿರದಕ್ಕಲು ಎಲ್ಲ ಬರ್ಪೇರು ಎಂದು ಪಣಂದುಳ್ಳೇರು ಬೊಕ್ಕೋ ರಮೇಶ್ ಎಡ್ಡೆ ಕಾರ್ಯಕ್ರಮ ರಾಕೇಶ್ ಸಾಲಿಯನ್ನು ತೊಗೊಂದುಳ್ಳೇರು ನೆಶುಪಿ ಎಂಚಿನ ನಾಟಕ ಸರಿಯ ಪನ್ಲೆ ಪಣ್ಪನಕ್ಕೆ ಎಂಚಿನ ನಾಟಕ ಅಂತ ಕೇಳಿದ್ರು ಅವು ಶಿವದೂತಗಳಿಗೆ ನಾಟಕ ಸಂದೀಪ್ ಪೂಜಾರಿ ಎಲ್ಲೇ ಬರ್ಪೇರು ಬೊಕ್ಕೋ ಜಯಪ್ರಕಾಶ್ ಬಂಗೇರ ತುಳುನಾಡ ಮಸ್ತ್ ಕುಟುಂಬದ ದೈವ ದೇವರು ನಾಗದೇವರು ತಿಕ್ಕಂದೆ ಉಲ್ಲೇರು ಕಾರಣ ಅಪ್ಪೆ ಒರ್ತಿ ಅಜ್ಜಿ ಒರ್ತಿ ದುಂಬುದಕ್ಕುಲು ಎನ್ನಡ ಗೊತ್ತಿಜ್ಜಿ ಇಂಚ ಉಪ್ಪುನಗ ಒಂಜಿ ಅಪ್ಪೆ ಜೋಕುಲು ಇಲ್ಲಡೆ ನಂಬೋಲಿಯ ನಾಗದೇವರು ಕುಟುಂಬಗ ಪೋವಲಿಯ ದಯಾನಂದಣ್ಣ ಅಂತ ಬೊಕ್ಕ ಗೋಪಾಲಣ್ಣ ಉತ್ತರ ಕೊರಲೆ ಎಂದು ಪಣಂತುಳ್ಳೇರು ನಮಕ್ ನೇರ್ದೆ ಸುರು ಮಲ್ಪಗ ಅಪ್ಪೆ ಅಜ್ಜಿಗೆ ಕತೆ ಎಂಕ್ಲ ಮೂಲವು ಒಂದು ಗೊತ್ತುಚ್ಚಿ ಅಪ್ಪಗ ನಾಗಮೂಲ ಗೊತ್ತುಚ್ಚಿ
ಅಪ್ಪಗ ಎಂಕ್ಲೆಗೆ ಅಪ್ಪೆ ಜೋಕ್ಲೆಗೆ ದೈವ ನಂಬೋಲಿಯಾ ಒಂಜಿ ಪ್ರಶ್ನೆ ಬೊಕ್ಕ ನಾಗಮೂಲ ಇಂಚಿತ್ತಿನ ಬೇತೆನೆ ನಂಬೋಲಿಯಾ ಪಣಪನ ಪ್ರಶ್ನೆ ನಿಕ್ಕದಾದ ಪಣಪರು ಪಟ್ಟ ಪ್ರಶ್ನೆ ಪಟ್ಟ ಉತ್ತರ ಸಮಯಗಾಲ ಯಥಾರ್ಥ ಕುಟುಂಬದ ಮೂಲವು ಗುಂತಿಜ್ಜಿ ಎಂದು ಪನ್ಪುಣಂಚಿನ ವಿಷಯ ನಮಕ್ ಮಾಂತ ದುಃಖಕರಾಯನಿಂಚಿನ ವಿಷಯ ನಮ್ಮ ಹಿರಿಯಾಕಲು ತರವಾಡನ ದಾಯ ಸೃಷ್ಟಿ ಮಾಡ್ತೀರಿ ಪಣ್ಪುಣಂಚಿನ ವಿಷಯ ಪಂಡ ಬಜಿ ದೈವ ದೇವರಿನ ಆರಾಧನೆ ಮಾಡ್ತದೆ ಕಲ್ಲುಟ್ಟಿಗೆ ಅಗೆಲೋ ಪಂಜುಲಿಗೆ ತಂಬಿಲನೋ ಬಳಸದ ಆರಾಧನೆದ ವಿಷಯ ಮಾಂತ್ರ ಎತ್ತಿ ಹಿರಿಯಾಕಲು ನಮಕು ತರವಾಡು ಮಾಡ್ತಾನೆ ಅಂತ ಪನ್ಪುಣ ಸ್ಪಷ್ಟ ಚಿಂತನೆ ಮಾಡ್ತಾರೆ ನಾವು ವೈಜ್ಞಾನಿಕವಾದಲ ಸತ್ಯ ಸಂಗತಿ ಉಂಟು ದಾನೆ ಪಂಡ ರಕ್ತ ಸಂಬಂಧ ಗೊಂತಾಪುಣೆ ತರವಾಡಿಡು ಅವು ಎನ್ನ ದೊಡ್ಡಮ್ಮ ಅಂದು ಎನ್ನ ಚಿಕ್ಕಮ್ಮ ಅವು ಎನ್ನ ತಗೆ ಎಂದು ಎನ್ನ ತಂಗಡಿ ಪನ್ಪುಣಂಚಿನ ರಕ್ತ ಸಂಬಂಧ ಗೊಂತಾಪುಣೆ ಅಂತ ಪಂಡ ಅವು ತರವಾಡಿಡು ಮಾಂತ್ರಿ ಬೇತವನು ಜಾತ್ರೆದವಳು ಉರುಟ ಅವು ಗೊಂತ ಇರಿದ್ದಿ ಅಪ್ಪ ಅವು ವರ್ಷಗೊರ ಇಲ್ಲಲಾಪಣ ತರವಾಡಿಲ್ಲಲಾಪಣಂಚಿನ ಮುಡಿಪೂಕಾರಿಗೂ ಬಾಕಿತನ ಎಂಚಿನ ವೀತನ ಅಲ್ಲ ತರವಾಡು ಕುಟುಂಬದಲ್ಲಿ ಎಂಚಿನ ಬೇಲೆನ ಬಿಡ್ತಾಳ ಆ ತರವಾಡದ ಇಲ್ಲಡಿಗೆ ಬರೋಡು ನಾನು ಅಮೇರಿಕಡಿತ್ತಿಲ್ಲ ಆಯೆ ಬರೋಡು ಎಂಕು ಪೋಯರಾಪುಜಿ ಮುಡಿಪುದ ವಯಸ್ಸೇನೆ ಈ ಕೊರ್ಲ ಮದ್ಮೆಗೆ ಕವರು ಕೊರ್ಲೇಕ ಮುಡಿಪುದ ವಯಸ್ಸೇನೆ ಕೊರ್ಪುನ ರೀತಿ ಆಗ್ತು ನಮ್ಮ ಜೋಕ್ಲೆಲ್ಲ ನಮ್ಮಲ್ಲಿ ಎತ್ತೊಂದು ಪೋಡು ಏಪ ನಮ್ಮ ತರವಾಡು ಮೂಲ ತರವಾಡದ ಬಗ್ಗೆ ನಿರುತ್ಸಾಹ ಆಪುಂಡ ತರವಾಡು ಸಂಬಂಧಗಳು ಕಡಿತೊಂದು ಪೋಪುಂಡು ತರವಾಡು ಬೋಲೊಂದು ಪನ್ಪುಣಂಚಿನ ವಿಷಯ ಗೊಂತಾಪುಜಿ ನಮ್ಮನ ಜೋಕ್ಲು ಪಿದಾಯ್ತ ಉರುಡು ಬೇಲೆ ಬೆನ್ಪೇರು ಬೇಲೆ ಬಂತನೊಂಜಿ ಆಣಾವಡು ಪೊಣ್ಣಾವಡು ಪರಸ್ಪರ ಅಕ್ಲೆಡೆ ಇಷ್ಟ ಆಪುಂಡು ಮದ್ಮೆ ಆಪೇರು ಒಂಜೇ ಬರಿತಗ್ಲಿನ ಮದ್ಮೆ ಆತು ಕೂಡ ತರವಾಡದ ವಿಷಯಡು ತೂನಾಗ ಅಕ್ಲಿಗೆ ದೋಷ ಬರ್ಪುಣ ಅಂಗವಿಕಲತೆ ಜೋಕ್ಲು ಆಪೇರು ದಾದ ಸಂಗತಿದಿಕೆ ಅನ್ನಗ ತರವಾಡದ ಮೂಲದ ಕುಟುಂಬ ದೋಷ ಅಂತ ಅಕ್ಲಿಗೆ ತೋಜುನು ತರವಾಡದ ಮೂಲಕ ಬೋತು ತೂನಾಗ ಸಂತಾನ ನಕ್ಷೆ ದೆಪ್ಪುನಾಗ ಅವು ಚಿಕ್ಕಮ್ಮನ ಮಗಳಿನ ದೊಡ್ಡಮ್ಮನ ಮಗೆ ಮದ್ಮೆ ನೆಂಚಿನ ದೋಷ ಬರ್ಪುಂಡು ದಾಯ ತರವಾಡಿಗೆ ನಮ್ಮ ಬರ್ಪುಜ ತರವಾಡದ ಮೂಲದ ವಿಷಯ ಏನೋ ಇನ್ನು ನಾಡು ಪತ್ತದು ತರವಾಡಿಗೆ ಪೋವಡ ಏನು ಪ್ರಾಧಾನ್ಯ ತರವಾಡದ ಇದ್ಯಾನಂಚಿನ ಕುಟುಂಬದಾಗ ದಾನೆ ಮಾಡ್ಕೊಡ್ಕೊಂಡು ನನ್ನ ದೈವರು ನಂಬಲಿ ಸಂಕಲ್ಪಡು ಏಪ ಎನ್ನ ತರವಾಡದ ವಿಷಯ ಎಂಕ್ಲೆಗೆ ತಿಕ್ಕುಂಡ ಆ ಜಾಗಿನ ತೋಜಾವಣ್ಣು ಸಂಕಲ್ಪಡ ಒಂಜಿದ ಆಧಾರ ದೀಪ ಬತ್ತದೊಂಜಿ ಆರಾಧನೆ ಮನ್ಪುಳಿಂದ ಅತ್ತಂದ್ರೆ ಪೂರ್ಣ ಆಗ್ತಿ ತರವಾಡು ಪನ್ಪುಣಿಂಚಿನ ವಿಷಯ ಪೂರ್ಣವತ್ತು ಆರಾಧನೆದ ವಿಷಯ ತಿಕ್ಕುಂಡ ಆಡಬಿಟ್ಟು ಆ ಪ್ರಾರ್ಥನೆ ಏತೋ ತರವಾಡು ಮೂಲ ತಿಕ್ಕುಣಂಚಿನ ವಿಷಯ ಒಂಜು ಒಂಜು ಎನ್ನ ಲೆಕ್ಕಾಚಾರಗೆ ಅನಿಂಚ ಪಣ್ಪಿನಿದಕ್ಕೆ ಅಂತ ಇತ್ತೆ ಪ್ರಸ್ತುತ ನಮకు ಕುಟುಂಬಗೂ ಪ್ರಧಾನ ತಿರ್ಲಾಯಿನಂಚಿತ್ತನ ದೈವ ಅಣ್ಣಪ್ಪೆ ದಾಲ ವಾಕದೋಷ ಬತ್ತಿ ಬೆಟ್ಟಿಗೆ ನಮ್ಮ ತೀರ್ಮಾನ ಕೊರ್ಪುನಿ ಮೂಡಾಯಿ ಕುಟುಂಬಕ್ಕೂ ಅಪ್ಪಗ ದಾದ ಮಲ್ಪೊಡು ನಮ್ಮ ಯಾಣ ಪಣಪುನಿ ಪ್ರತ್ಯೇಕ ಇಲ್ಲಲು ತುಡರ್ ಒಂಜಿ ಬೊತ್ತಾವ ದೇವರೆ ಕೋಣೆ ಅಂತ ಇತ್ತೆ ಉಂಡು ತುಂಬ ಇಜ್ಜಿಲ್ಲಿತ್ತೆ ಉಂಡು ನಮ್ಮ ಮಲ್ಪುನಾಗ ಕುಟುಂಬದ ಇಲ್ಲ ತಿಕ್ಕಿಜಿಂದಂಡ ಕಲ್ತೆಗಲಕದ ತರೆಕ ಮೇಕಮೇದು ದೇವರೆಗೆ ದಿನಂಚಿತ್ತನ ತೂತುಡರಡೆ ನಮ್ಮ ಒಂಜಿ ಡಬ್ಬಿದು ಒಂಜಿ ಪಾವಲಿ ಪತ್ತದು ತರೆದೊರದು ಪಾಡ್ದು ಸ್ವಾಮಿ ಎಂಕಲ್ನ ಧರ್ಮದ ಇವ ಪಂಜುರ್ಲಿ ಎಂಕ್ಲೆಗೆ ಮೂಲಸ್ಥಾನನು ಒದಗಾದು ಕೊರ್ಲ ನಾಡದು ಕೊರ್ಲ ಪಣ್ಪುನವೇನು ಪ್ರಾರ್ಥನೆ ಮಲ್ತೆ ಪಾಡೋಡು ಐದು ಬೊಕ್ಕ ವರ್ಷಗೊರ ಅಂದ್ರೆ ಮೂಡಾಯಿ ಕುಟುಂಬಕ್ಕೆ ಪೋದು ಅವೇನು ಮಲ್ಪೋಡು ನಾಗ ಮೂಲ ಸ್ಥಾನ ಇಜ್ಜಿಂಡ ಸೀದಾ ಕುಕ್ಕೆ ಸುಬ್ರಾಯ ಸ್ಥಾನ ದೇವರ ಊರ್ದೆರ್ದಲ್ಲ ಕುಕ್ಕೆ ಮೂಲ ನಾಗೇಂದ್ರ ಕುಕ್ಕೆ ಸುಬ್ರಾಯ ದೇವರು ಎಂಗ್ಲ ಇಂಚಿದ ಮಗಿಲು ಕುಡುಪು ಬಣ್ಪೇನೆ ಕುಡುಪು ಸುಬ್ರಾಯ ದೇವರಂದು ಈ ಕ್ರಮದ ಆರಾಧನೆ ಮಲ್ತೊಂದು ಬರಡು ಹೊರತಾದು ನಮ್ಮ ಪ್ರತ್ಯೇಕ ಮಲ್ತೊಂದು ಒಪ್ಪನತ್ ಒಂಜಿ ವೇಳೆ ಕಟ್ಟ ಕಡೆ ಕಂಚಿತ್ತಿನ ಮೂಲ ತಿಕ್ಕಂದಿನ ಸಂದರ್ಭಡು ಒಂಜಿ ಮತ್ ಯಜ್ಞಲಾಪ ಅಪ್ಪೆ ಬಾಲಿನ ಮಸ್ತ್ ಯಜ್ಞಲಾಪ ಅಪ್ಪಗ ಒಂಜಿ ಮೂಲ ಸಾನ್ನಿಧ್ಯನು ಸರಿಯಾಯಿನಂಚಿತ್ತಿನ ಒಂಜಿ ತೆರಿನಕ್ಲಿನ ಒಟ್ಟು ಮಲ್ತ ನಂಬುಂಡ ಅವು ಆತನಲ್ಲ ಅಪರಾಧ ಅಂದ ಆಪುಜಿ ಕೊಂಚ ಎಂಕಲ ಕಡೆ ಪಂಡತ ತೆನ್ಕಾಯಿ ಬಡ್ಕಾಯಿ ಪನ್ಪುಣಂಚಿನ ವಿಷಯಡು ಆರಾಧನೆತ ವಿಷಯಡು ಕ್ಷೇತ್ರಾಚಾರ ಕುಲಾಚಾರದ ಏತೋ ವ್ಯತ್ಯಾಸಗಳು ಅಂಚ ಪಂಡದ ಮುಲ್ಪದಂದೆ ಎಂಕಲ್ ದಾಲ ವಿಮರ್ಶೆ ಇದ್ದಿ ಮುಲ್ಪದ ಈ ಮರ್ಗಿಲ್ ತೈಲ ಗೌರಾಯಿಸಾಪ ఆయన ಸಂತೋಷ ನಾನು ಅಲ್ಪದ ಮರ್ಗಿಲ್ ಹಿರಿಯಾಕಲ ಐಕಿರಿ ಉತ್ತರ ಅಂಚ ಕೊರಿಯರ ಸರಿಯಾಯಿನ ಉತ್ತರ ದಾಯಕೆಂಡ ತರವಾಡದಿಲ್ಲದೆ ಪೋಪುನಂಚಿತ್ತನ ವೈಜ್ಞಾನಿಕ ಮೌಲ್ಯನವೇ ಅಪ್ಪೆಮ್ಮೆ ತಗತಂಗಡಿ ಮೆಗ್ಗಿಪಲೆ ಪಣಪುನಂಚಿತ್ತನ ಕುಟುಂಬ ಬಾಂಧವ್ಯ ರಕ್ತ ಸಂಬಂಧ ಒಂಜಾಪನಂಚಿತ್ತನ ಪರಿಸ್ಥಿತಿ ಬರಿ ಬಂದ್ರ ತುಂಡಾಪನ ಪರಿಸ್ಥಿತಿ ಆ ಒಂದಿಪ್ಪೊಡ್ಡ ಈ ಕುಟುಂಬ ಮೂಲಸ್ಥಾನಗೂ ನಾಗ ಮೂಲಸ್ಥಾನಗೂ ಓಡು ತರವಾಡಿಗೆ ಪೋಂಡ ಕ್ರಮಾಂಚ ವ್ಯವಸ್ಥೆ ಪಂಡರತ ಈ ಭಾಗಡು ಪ್ರಧಾನವಾದ ಧರ್ಮದೈವತ ಸಂಕಲ್ಪಡು ಅಣ್ಣಪ್ಪ ಪಂಜುರ್ಲಿ ಇತ್ತಿಲ್ಲ ಎಂಕಲ ಆ ಭಾಗಡು ಅಂಚತ್ತು ಆ ಭಾಗಡು ಅಣ್ಣಪ್ಪ ಪಂಜುರ್ಲಿ ಆರಾಧನೆ ಉಂಡು ವರ್ಣಾರ ಪಂಜುರ್ಲಿನ ಆರಾಧನೆ ಉಂಡು ಕುಪ್ಪೆ ಪಂಜುರ್ಲಿನ ಆರಾಧನೆ ಉಂಡು ಕುಪ್ಪೆ ಪಂಜುರ್ಲಿ ಕುಟುಂಬದ ಮುಡಿಪುದ ಅಧಿಕಾರ ದೈವ ತಿರುಪತಿ ವೆಂಕಟರಮಣ ದೇವರನ ಆರಾಧನೆ ಮುಡಿಪು ಉಂಡ ಕುಪ್ಪೆ ಪಂಜುರ್ಲಿ ಅಕ್ಲಿಗೆ ಮುಡಿಪುದ ಅಧಿಕಾರದ ದೈವ ಅದು ಬರ್ಪುಂಡು ಅವೇಲೆಕೊನೈತೆ ಮೆಕ್ಕಲಿಗೆ ಧರ್ಮಸ್ಥಳ ಮುಡಿಪು ಕೆಲವು ಮೊಗೆ ಧರ್ಮಸ್ಥಳದ ಮುಡಿಪು ಅಕ್ಲಿಗೆ ಅಣ್ಣಪ್ಪ ಪಂಜುರ್ಲಿನ ಕುಟುಂಬಪೂತೊಂದು ಆರಾಧನೆ ಮಾಡ್ತೀರಿ ಆಂಡ ಬಾಕಿತ್ತನೈತೆ ಬಂಟ ಸಮುದಾಯಡು ಬಿಲ್ಲಾವ ಸಮುದಾಯಡು ಕುಲಾಲ ಸಮುದಾಯದ ಅಕ್ಲಿಗೆ ಪ್ರಧಾನವಾದ ಅಕ್ಲಿಗೆ ಧರ್ಮ ದೈವ ಒಂದು ಬೇತೇನೆ ಉಂಡು ಧರ್ಮ ದೈವ ಒಂದು ಬೇತೇನೆ ಉಂಡು ಬಾಕಿತಿನ ಕೂಡ ಪರಿವಾರ ದೈವಗಳು ಇತ್ತು ಸಾಧಾರಣ ಕುಲಾಲ ಸಮುದಾಯದ ಬಿಲ್ಲವ ಸಮುದಾಯದಾಗಲೇ ಪನ್ಪಣ ಎಂಕಿಲ ಮರ್ಗಿರ್ದು ಏತೋ ತರವಾಡು ಬರಿತಾಗ್ಲಿಗೆ ಧೂಮಾವತಿ ಧರ್ಮದೈವ ಕಲ್ಲಾರ್ತಗುಳಿಗೆ ಇನ್ನ ಪ್ರಧಾನವಾಯಿನಂಚಿನ ಬಂಟ ದೈವ
ಬಾಕಿತನ ದೈವಗಳು ಪರಿವಾರ ದೈವ ಸೆಟ್ಟನಕ್ಲಿಗೆ ಮಲರಾಯಿ ಪಾತೆರದಡ್ಡ ಇತ್ತ ಬಿಲ್ಲವ ಸಮುದಾಯ ಧೂಮಾವತಿ ಪ್ರಧಾನ ದೈವ ಅತೆ ಧರ್ಮದೈವ ಆ ಧೂಮಾವತಿಗೆ ಒಂಜಿ ಯಜಮಾನಿಗೆ ಕೊರಡುಂದಂಡ ಕುಟುಂಬದ ಪಂಜುರ್ಲಿ ಬುಡು ಕೊರಡುಂದಲ್ಲ ಕಟ್ಟಕ್ರಮ ಉಂಡ ಅಂಚಿನ ಅವು ದಾಲ ಕಟ್ಟಕ್ರಮ ಯಾನ ಕೆಲವು ಕಡೆ ಈ ಸಮುದಾಯದ ಕಲ್ಡ ಕೇರ್ನಾಗ ಮೂಲು ಎಂಚಿತ್ತಿನ ಕೋರ್ದಬ್ಬು ಪಾತ್ರೆ ಉಂತೋಡಲ್ಲ ఆయన ಕುಟುಂಬದ ಪಂಜುರ್ಲಿ ಬುಡುಕೊರಡು ಅತ್ತನ ಕಾನದ ಗಡದರಿಗೆ ಒಂಜಿ ಪಾತ್ರೆ ಆವಡುಂದಲ್ಲ ಆಯ ಕುಟುಂಬದ ಬುಡುಕೊರಡು ಪಂಜುರ್ಲಿ ಬುಡುಕೊರಡು ಕ್ರಮ ಉಂಡು ಅಂಚಿದ ಮರಗಿಲ್ದ ಆ ಕ್ರಮಜ್ಜಿ ಜೂಮಾದಿಯೇ ಎಂಚಿನ ವಿಚಾರ ಪ್ರಶ್ನೆಗಳು ವಿವರಣೆಗಳು ಪ್ರಾರ್ಥನೆಗಳು ಪೂರ ಇತ್ತು ಕುಟುಂಬದ ದೈವ ಅದು ಧರ್ಮದೈವದ ಸಂಕಲ್ಪಕ್ಕೆ ಪೋಪುಣೆ ಕುಟುಂಬದ ಪ್ರಾರ್ಥನೆ ಮಾನಿಪೆರ ಉಂಡು ಆಂಡೈತೆ ಸಾಧಾರಣ ಇಂಗ್ಲೈತೆ ಬ್ರಾಹ್ಮಣರಂದಲ್ಲ ಆಗ್ಲೇ ಪಂಚದೇವರ ಆರಾಧನೆ ದುರ್ಗಾರಾಧ್ಯತಿಲ್ಲ ರಕ್ತೇಶ್ವರಿನ ಪ್ರಧಾನ ಆರಾಧನೆ ಬಂಟ ವಿಭಾಗದ ಮಲರಾಯಿ ಧೂಮಾವತಿನ ಆರಾಧನೆ ದೆತ್ತುನಿರಿ ಕುಲಾಲ ಸಮುದಾಯಕ್ಕೆ ಮಲರಾಯಿನ ದೆತ್ತುನಿರಿ ಇಂಚಿ ಸುಲ್ಯ ಮರ್ಗಿಲ್ಟ್ ಗೌಡ ಸಮುದಾಯಕ್ಕೆ ರುದ್ರ ಚಾಮುಂಡಿನ ದೆತ್ತುನಿರಿ ಮೇಕಲಿಗೆ ಅಣ್ಣಪ್ಪ ಪಂಜಿವಲ್ಲ ಆರಾಧನೆ ಉಂಟು 18ಮ ಸ್ಥಾನದಾಗಲೇ ಕೋರ್ದಬ್ಬು ಕೋಮರಾಯ ಚಾಮುಂಡಿ ಆರಾಧನೆ ಉಂಟು ಕೆಲವು ಜನ ದಾದವನ್ ಪೇರು ಗೊತ್ತುಂಡೆ ಒಂಜಿ ವಿಮರ್ಶಾತ್ಮಕವಾಯನ ದೃಷ್ಟಿ ಈರ್ ಬಂಡರು ಮಲರಾಯೆ ಜುಮಾದಿ ಮಲರಾಯೆ ಪಂಜುರ್ಲಿಯೇ ಮಲರಾಯಿ ಬಣ್ಪನಕ್ಲು ಪಂಜುರ್ಲಿಯೇ ಧೂಮಾವತಿ ಬಣ್ಪನಕ್ಲು ಪಂಡ ಆ ಸ್ವರೂಪ ವರಾಹ ಸ್ವರೂಪ ಆ ಭೂಮಿ ಉಂಡನ ದಯದೀತಿ ಪನ್ಪಣೆ ಮಲರಾಯಿನ ವಿಷಯಟು ಕೆಲವು ತಪ್ಪು ಸಂದೇಶಗಳು ದನಕಲಿಗೆ ಪೋತುಂಡು ನಿಜವಾಯಿನಿಂಚಿನ ಮಲರಾಯಿನ ವಿಷಯಟು ಆ ಮಲರಾಯಿನ ವಿಚಾರದ ಒಂಜಿ ಕಾರ್ಯಕ್ರಮ ದಿಯರ್ ಐತ ಪಂಡ ಮಸ್ತ್ ವಿಸ್ತಾರವಾಯಿನ ವಿಷಯ ಅತಿ ಪಣಪನೆ ಐತ ಅರ್ಥ ತುಲೆ ಆ ಮರ್ಗಿಲ್ಡ್ ಜುಮಾದಿಗೆ ವಾರಾಹಿ ಸ್ವರೂಪದ ಮುಗೋ ಅವು ಭಾರಿ ಪ್ರಾಮುಖ್ಯ ಪಂಜಿದನೆ ಮುಗೋ ಆರಾಧನೆದ ಕ್ರಮಕ್ಕುಲ್ಲ ಒಂಜಿ ಪಂಜುರ್ಲಿಗೆ ವಾ ರೀತಿ ಈ ಮರ್ಗಿಲ್ಡ್ ದೇವತಾ ರೀತಿಯಲ್ಲಿ ಕೊರ್ಪೇರ ಧರ್ಮದೈ ಒಂದು ದೆತೋನು ಅವಿನ ಧರ್ಮದೈ ಒಂದು ಲೆಪ್ಪುನು ಈ ಮರ್ಗಿಲ್ಡ್ ಜುಮಾದಿನ ಧರ್ಮದೈ ಒಂದು ದೆತೋನು ಪಂಜುರ್ಲಿನೇ ಧರ್ಮದೈ ಒಂದು ದೆತೊನ್ನ ಬೊಕ್ಕ ದೆತೊಂಡ ಜಾರಂದಾಯನ ದೆತೊನ್ನ ಈ ಮರ್ಗಿಲ್ಡ್ ಈ ಕ್ರಮಕ್ಕುಲು ಇಂಚ ಇಪ್ಪುನಾಗ ಅವಳು ಈ ಮರ್ಗಿಲ್ಡ್ ಜುಮಾದಿಗೆ ಪಂಜಿದ ಮುಗ ಇಜ್ಜಿ ಮನುಷ್ಯ ರೂಪದ ಮುಗ ಅಂಚಂದ ಮೂಲು ಅಣ್ಣಪ್ಪಗಲ ಮನುಷ್ಯ ರೂಪದ ಮುಗ ಉಂಡು ಪಂಜಿ ರೂಪದ ಮುಗಲುಂಡು ಪಂಜುರ್ಲಿಗೆ ಪಂಜಿದ ಮುಗನೇ ಅಣ್ಣಪ್ಪ ಪಂಜುರ್ಲಿಗೆ ಅಂಚಿ ಉಂಡು ಅವಳೇನು ತೂನಾಗ ಈರು ಪಣಪನ ರೀತಿ ಅವು ಕೆಲವು ಕಡೆ ಮಲರಾಯಾಗ ಮೋನೆ ಕಟ್ಟದ ಅಂಚಿದ ಮರ್ಗಿಲ್ಡು ಮಲರಾಯಾಗ ತರೆಮಡಿ ಕಟ್ಟದ ಇಂಚಿದ ಮರ್ಗಿಲ್ಡು ಅವು ಕಾಲದ ವ್ಯತ್ಯಾಸ ಯಾನ್ ಬಣ್ಣ ಬಂದಾದ ಅಣ್ಣ ಈರು ಬಣ್ಣ ಅರ್ಥಡೆ ಜುಮಾದಿನ ಇತ್ತೆ ಮಲರಾಯನ ಪಂಜಿದ ವರಾಹ ರೂಪಡು ಅತೆ ಅತಿಕಾರಿ ಪಣ್ಪುನ ಬಿದೆ ಕದಿಕೆ ಪಣ್ಪುನ ಪುಲ್ಲು ಮನೋಲಿ ಪಣ್ಪುನ ಪುರ್ಪ ಇಕೇರಿ ಪಣ್ಪುನ ಪನವು ಭೂಮಿ ಉಂಡಾನಗುಂಡಾಯಿನಂಚಿತ್ತನ ಮಾಯ ಕದಿಕೆ ಪುಟ್ನಗುಂಡಾಯಿನಂಚಿತ್ತನ ಮಾಯ ಅಪಗ ಪಂಜುರ್ಲಿನ ಕಟ್ಟಡ್ಲ ಕೆಲವು ಸಂದಿಡ ಅವು ಬರ್ಪುಂಡು ಬೆತ್ತ ಅಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲಯ್ಯರ ಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತದ ಕತೆ ಬಣ್ಣಗ ಭೂಮಿ ಉಂಡಾಯಿನಂಚಿತ್ತನ ಚಿತ್ತ ಅಂದ ನೆಕ್ಕಲ ಒಂಜಿ ಮರ್ಗಿಲ್ಡ್ ನಮ್ಮ ಬರ್ಪನಂಚಿತ್ತಿನ ಬಾತೆರ ಬರ್ಪುಂಡು ಯಾಕೆಂಡ ಭಾರಿ ಪೊರ್ಲುದ ಆಯ್ ತೀರ್ಥ ಭೂಲೋಕ ತೂಜಿನ ಬನ್ನಗ ఆయన ಕತೆ ಸಂದಿದ ಪಾರದಲ್ಲಿ ಭಾರಿ ಪೊರ್ಲುಂಡು ಪಂಜುರ್ಲಿನ ಇಂಚ ತೂನಗ ನಮ್ಮ ಅರಸು ಪಟ್ಟದಕಲು ಮಲಾರದಾಯಾಯೆ ಇಂಚಿ ಬನ್ನಗ ಪಂಜು ಅತ್ತ ಆಯನ ಕವಿಕಲ್ಪನೆ ಐತ ಬಗ್ಗೆ ನಮ್ಮ ಇದಮಿತ್ತ ಮುಂದೆ ನಿಷ್ಪತ್ತಿ ಕೊರೆ ನಮ ಜನತ್ ಅಕಲಕಲಿಗೆ ಅವು ಶ್ರೇಷ್ಠ ಇಂಚ ಆಯನ ಹಿಡ್ದ ಅವರ ನಿಖಲ್ನ ಮರ್ಗಿಲ್ಡ್ ಬಿಲ್ಲವರೆಗೆ ಧರ್ಮದೈವ ಜುಮಾದಿಯೇ ಪ್ರಧಾನ ಕುಲಾಲರಿಗೆ ಮಲರಾಯಿ ಜುಮಾದಿಯೇ ಪ್ರಧಾನ ಮಲರಾಯಿ ಪ್ರಧಾನ ಅತೆ ಅಂಚ ರಡ್ಡೆಕ್ಕಿಲ ಪಂಜಿತ ಸ್ವರೂಪ ಉಂಡು ಮೊಗ ಉಂಡು ಈ ಕ್ರಮದ ಆರಾಧನೆ ಒಂಜೊಂಜಿ ಮರ್ಗಿಲ್ಡ್ ಮೊಕ್ಕುಲೆಗೆ ಪ್ರಧಾನ ದೈವ ಪಂಜುರ್ಲಿಯೇ ಪ್ರಧಾನ ಪಂಡ ಇಂಕ್ಲೆ ಕುಟುಂಬದ ಬೇತೆ ಬೇತೆ ಬರ್ಪುಂಡು ಅಂದು ಕುಟುಂಬದ ಮುಡಿಪದ ಅಕ್ಕಿಯರಿಗೆ ಮುಡಿಪದಪ್ಪಕ ಅಣ್ಣಪ್ಪ ಪಂಜುರ್ಲಿಗೆ ಕುಟುಂಬ ಮುಡಿಪದ ಅಕ್ಕಿ ಅಣ್ಣಪ್ಪ ಪಂಜುರ್ಲಿಗೆ ಧರ್ಮದೈವ ಅದು ಬೇತೆ ಬೇತೆ ಉಪ್ಪುಂಡು ಪಂಡ ಆಗ್ಲೇ ಕೋಮರ ಚಾಮುಂಡಿ ಉಪ್ಪುಂಡು ಪಿಳಿ ಚಾಮುಂಡಿ ಉಂಡು ಇಂಚ ಮಾತಾಡ ಅವು ಪೂರ ಉಂಡು ಎಂಕ್ಲೆಗಳುಂಡು ಎಂಕ್ಲೆಗಿಂಚಗೆಂಡ ಎಂಕ್ಲೆಗಿಂಚಗೆಂಡ ಕುಟುಂಬದ ದೈವ ಪ್ರಧಾನ ಎಂಕ್ಲೆಗೆ ಪಂಜುರ್ಲಿಂದ ಅಲ್ಲ ಎಂಕ್ಲೆಗೆ ಊರುಳು ಉಳ್ಳಾಕಲಮಲ್ಲೆ ಕಾವಂದಿರಮಲ್ಲೆ ಚಂಡಿ ಮಲ್ಲೆ ಗ್ರಾಮ ದೈವ ಕುಟುಂಬದ ದೈವಾದ ಪಿಲ್ಚಂಡಿ ನಿಖಿಲೆಗೆ ಆ ಕುಟುಂಬ ಕುಟುಂಬದ ಆರಾಧನೆ ಅವು ಎಂಕ್ಲೆ ಮುದಲು ಬಂಗಾಡಿ ದೋಜಿನ ಬಂಗಾಡಿ ಎಂಕ್ಲೆ ಆರೋಡ ಅಷ್ಟಮಂಗಲ ಪ್ರಶ್ನೆ ಎಂಕ್ಲೆ ಮುದಲು ಬಂಗಾಡಿ ದೋಜಿನಟ್ಟೆ ಎಂಕ್ಲೆ ಪಿಳಿಚಾಮುಂಡಿ ಎಂಕ್ಲೆ ಧರ್ಮದಿ ಚಂಡಿದ ವಿಷಯ ಪಣ್ಣಗ ಯಥಾರ್ಥ ಮೆಕಲ ಸಮುದಾಯಡು ಮೊಗೇರ ಸಮುದಾಯದ ವಿಷಯಟು ಸಾಧಾರಣ ಇತ್ತ ತೀಯಾ ಸಮುದಾಯದ ಬಾಕಿ ನಾಪನಂಚಿನ ಒತ್ತೆ ಕೋಲ ಉಂಟತ್ತ ಈ ಮೊಗಲಿಗಿತ್ತ ನಲಿಕೆ ಸಮುದಾಯದ ಕೋಮರಾಯೆ ಬಣ್ಪನಂಚಿತ್ತನ ಸಮುದಾಯ ಏರ್ನ ಆರಾಧನೆ ಕೋಮರಾಯನ ಆರಾಧನೆ ಅವು 18ಮ ಸ್ಥಾನದಾಗ್ಲಿ ಬಾಕುಡ ಸಮುದಾಯದಾಗ್ಲಿ ಕೋಮರಾಯನ ಆರಾಧನೆ ಆ ತರವಾಡದ ಆರಾಧನೆ ಅಪಗದಾದ ವಿಷಯ ದುಂಬುದಾದ ಗೆಂಡ
ಇತ್ತೆ ಆ ದೈವಗ ನೇಮ ಕಟ್ನಕಲು ಮಾತ ಅಂಜತ್ತೆ ಈ ಅವೇ ನಮ್ಮ ಇಲ್ಲಲ್ಲ ಆರಾಧನೆ ಅತಿ ಅನ್ಕೇನ್ನಿ ಆ ಪಂಡ ಆತ ಭಕ್ತಿ ತಿಂಗ್ಳು ತಾರ ಬೆರ್ತ ಜುಮಾದಿ ಬಂಡೆಂಗೆ ಜೀವ ಪೆರದ ಉಳ್ಳಾಕಲು ಬಂಡ ಪ್ರಾಣ ನಂಗೆ ದಾಯ ಬಂಡ ಅವಲಾಕಲು ಕಾಸು ಕೊರ್ಪೇರ ಒಂದು ಕೊರ್ಪೇರ ಬನ್ಪಿನ ಪ್ರಶ್ನೆ ಎತ್ತು ಅವಳೊಂಜಿ ಸರ್ತಿ ನೇಮ ಬಾಕಿ ಅಂಡ ನಂಗೆ ಕಣ್ಣೀರು ಬರ್ಪುಂಡು ಬಂಡ ನಮ್ಮ ತನುನೇ ಐಕೆ ಮನಸ್ಸೈಕೆ ಸಮರ್ಪಣೆ ಮಲ್ತಿಪ್ಪು ಅಂಚಾನಾಗ ಜುಮಾದಿ ನಮ್ಮ ಆತ್ಮಡಿದ್ದು ನಾವು ಕೆಲವು ಜನ ಇಲ್ಲ ಲಂಬುನ ಕ್ರಮ ಇಪ್ಪು ದುಂಬುದ ಆ ರೀತಿ ಮಲ್ತಪ್ಪೆಲ್ಲ ಸಾಧ್ಯತೆ ಪಂಡ ಜುಮಾದಿಗೆ ಹೆಚ್ಚಿನ ಕೋಮರಾಯ ಚಾಮುಂಡಿ ಅವು ಬಾಕುಡ ಸಮುದಾಯದ ದೈವನ್ನ ಅಂಡ್ಲ ಐಕ ಕಟ್ಟುನಗುಲ್ ನಿಕುಲು ಅಪಗ ಇಡೀ ಆ ದೈವದ ಮಿತಾತ ಶ್ರದ್ಧೆ ಉಂಡು ಆ ಭಕ್ತಿ ಉಂಡು ಅವು ಪಂಡ ಮೌಲ್ಯ ಸಂಧಿ ಪಾರ್ದನ ಹುಟ್ಟುಗಟ್ಟ ನಿಕ್ಲೇ ಗೊತ್ತುಂಡು ಪಂಡ ಇಚ್ಲಂಗೋಡು ಅಡ್ಕಡ್ ನೆಗೆಪ್ಪುಣಾಡೆ ಮುಟ್ಟದ ವಿಷಯ ಉಂಟು ಐನ ಕಥೆ ಚರಿತ್ರೆಗಳುಂಡು ಚಾಮುಂಡಿನ ಆರಾಧನೆ ಮಂತ್ರ ವಿಷಯ ಉಂಡು ಪ್ಲಸ್ ಇರುವ ಕಡೆಟ ಆರಾಧನೆ ಉಂಡು ದಾಖಲು ಬಂತೇನಕ್ಕೆ ಅಂದ ಭಾರಿ ಪೊರ್ಲುದ ತುಳಿಪು ಅಣ್ಣರೆ ಯಾನು ಗುಳಿಗನ ಬಗ್ಗೆ ಮಂಜದ ಎರಡು ಮೂಜಿ ಪ್ರಶ್ನೆಗಳು ಎಕಡದ ಒಂಜಿ ಬಾಕಿ ಅವು ಒಂಜಿದಾದ ಪೊರ್ತು ಐನು ಕೇಪುಳದ ಇರೇನು ಐಕೆ ಮುರ್ಕಾದ ಐಕೆ ಕೋರ್ದು ದೀಪಣೆ ಪಂಡ ಈ ಅಮೃತನ ಪಂಡಿತೆ ಅಮೃತನ ಕೋರ್ದು ದೀದೆ ಕಲಸ ಪ್ರಾರ್ಥನೆ ಮಾಡ್ಪುಣಗ ನಮ್ಮ ಕಲಸ ದಿನ ರಾಹುಗಳಿಗೆ ಒಂಜೇನ ಪಟಕ್ಕ ಪ್ರಶ್ನೆ ರಾಹುಂದು ಸಂಕಲ್ಪದ ಬೇಷ ಗುಳಿಗೆನ ಪನ್ಪುಣಂಚಿನ ಸಂಕಲ್ಪದ ಬೇತೆ ಅಂಚಂದ್ರ ರಾಹುಗಳಿಗೆ ಒಂಜಾದ ಸಂಕಲ್ಪ ಒಂಜಾಂಜಿ ಸಂಕಲ್ಪ ಕಟ್ಟು ನವಲ ಉಂಟು ಅವು ಆಂಡ ಒಂಜಾದ ಸಂಕಲ್ಪ ಮಲ್ತನ್ಲ ರಾಹುನ ಸಂಕಲ್ಪ ಬೇತೆ ಗುಳಿಗನ ಸಂಕಲ್ಪ ಬೇತೆ ಆರಾಧ ನಿತ್ಯ ನಡೆದಾವರ ರಾಹುಗಳಿಗೆ ಬೇತೆ ಎಂದು ಅಂಚಂದ್ರ ರಾಹು ಗುಳಿಗೆ ಕುಲೆ ಇಂಚಿನ ರಾಹು ಕುಲೆ ಎಂದು ಬಳಸುವಿರತ್ತ ಅವು ಯಥಾರ್ಥತೆ ಮುರಳ್ನ ಗುಳಿಗೆ ಬತ್ತು ನಾವು ತತ್ಕಾಲ ಐಕೊಂಜಿ ರಾಹುಲಿಗೆ ಇತ್ತನೆಂಚಿನ ಕುಲೆ ಕುಲೆ ಕೌಳು ಬಳಸಲಿ ಆಂಡ ಯಥಾರ್ಥ ಕುಲೆ ಪೂರ್ಣ ರಾವಣ ಪೆಟ್ಟು ತಿಕ್ಕದು ಪೋಯಿನ ಕುಲ ಪೆಟ್ಟಬಾರ್ದು ಅವೇ ಕೊಂಚ ವಾಸನ ಹಾಕೊಂಡು ಅವು ಐನೊಟ್ಟಿಗೆ ನೋಪುಂಡು ಕುಟುಂಬ ಬುಡು ಕೊಡ್ತಾ ಸದ್ಗತಿ ಅವೇ ಪಂಡ ಕುಟುಂಬ ಭಾಗದ ವಿಷಯಟು ರಾಹು ಕುಲೆ ನನ್ನ ಕುಟುಂಬ ಭಾಗಡು ಮೋಕ್ಷದ್ಯಾನ ಪ್ರೇತ ತೊಂದರೆ ತೂದಿನಾಗ ತತ್ಕಾಲ ಕುಲಕ್ಕೆ ಒಂಜಿ ಇದೇ ಪಾರ್ಥ ಬಳಸುನ ಉಂಟು ಏಪ ತರವಾಡು ಪೂರ್ಣವಾಯಿ ನಿಂಚಿನ ವ್ಯವಸ್ಥೆ ಆದವೇನು ಉಡುಪಾತ್ ಯಥಾರ್ಥ ತರವಾಡಿಗೆ 14 ಹಿರಿಯ ಪಾರ್ದಾಗ್ಲಿನ ಬಳಸಾದ ಸೇರ್ಂಡನೆ ಆ ಕುಲಕ್ಕೆ ಮೋಕ್ಷದ ವಿಷಯ ಮೋಕ್ಷ ಐದು ಕುಡಬಲ ಬುಳವಲ್ಲ ಸೇರಿದ್ದು ಬುಕ್ಕಂದು 14 ಕಾರಣವಿರಂಚಿನ ವಿಷಯ ಒಂದು ವಿಷಯ ನಮ್ಮ ದೈವದ ಆರಾಧನೆ ಪುರ್ತಲ ಒಂದು ಬರ್ತದೆ ಇಂಗ್ಲಿಗೆ ಪ್ರಧಾನವಾದ ಒಂದು ಮಂಜದ ವಿಷಯ ಉಂಡು ಅವು ಮೊಗೇರ ಸಮುದಾಯದ ಮೆಕ್ಕ ಅರಿಬಹುದು ಅರಿ ಪುಳ್ಯ ಇತ್ತ ನಮ ಮಸ್ತ್ ಪಾತೆರೆಂಡು ದಾಯಕೆಂಡ ಕುಡರ ಇರು ಬರ್ರೆಂಡು ದಾಯಕೆಂಡ ಮುಗೇರ ಸಮುದಾಯದ ಬಗೆಟ್ ಮಂಜದ ಬಗೆಟ್ ಆದಿಪ್ಪು ಅತ್ತುಂಡ ಕೆಲವು ಗುಳಿಗನ ಕೆಲವು ಕಟ್ಟಕ್ರಮಕ್ಕಲ್ಲ ಸುಮಾರು ಕಟ್ಟಕ್ರಮ ಉಂಡು ಇದು ಮಂಜ ಬಳಸುಂಡು ಕೋರಿ ಮಂಟುಂಡು ಅರಿಪು ಉಪ್ಪೆರ ಉಂಡು ಅರಿಪು ಉತ್ತುದು ಒಕ್ಕ ಕೀರ್ತಿರಿಟ್ಟ ಐಟ್ಟು ಎತ್ತೋ ಈ ಗುಳಿಗೆ ಮಾತ್ರ ಅತ್ತು ಐಟ್ಟು ಪಂಡ 1000 ಗಂಟೆ 100 ಪರಂಬಡೆ ಈ ಕುಟ್ಟಿ ಜಾತೆ ಬ್ರಹ್ಮರಾಕ್ಷ ಮಾತ್ರ ಈ ಮಂತ್ರ ಪಂಡಿಗೆ ಪಳೆಯ ಪಾಂಡಿ ಬೈದ್ದಿ ಮರ್ದ ಬೈದ್ದಿ ಬೇಕಾದ್ರೆ ಮಂತ್ರ ಉಪದೇಶ ಮಂತ್ರಾದ ಗುಳಿಗೆ ಇಲ್ಲವು ಅಂದಂದು ಬೊಕ್ಕ ವಿಷಯ ಪೂರ ಬಲಸನ ಮಂಜರದ ಗಿಡ ಮಂತ್ರ ಒಂದು ಅವೇನೈತೆ ಮಲ್ತೇನೆ ಬಲಸನ ಅರಿಪೊತ್ತು ನಾವೇ ನಾಲ್ಕು 10 ಜನಕ್ಕೆ ಬಲ ಸೇರ ಅಯ್ಯ ಈತಿ ಜನ ಅಂದ ಐತೆ ಈ ಮೂವೇರು ಮುಗೇರೆ ಎಲ್ಲ ಇಟ್ಟುಂಡು ಮೂವೇರು ಮುಗೇರೇರಿ ಬುಕ್ಕ ಪಲ್ಲದ ಮುದ್ದೆ ಕಾರ್ನೆ ಉಂಡು ಅವು ಕಟ್ಟೆರ ಉಂಡು ಗುಳಿಗೆನ ಒಟ್ಟಿಗೆ ಜೊತೆಟ್ಟು ಕಟ್ಟುಂಡು ಕೆಳದಿಗಡು ಈ ಗುಳಿಗೆನ ಒಟ್ಟಿಗೆನೆ ಈ ಕಾರಣವಲ್ಲ ಕಟ್ಟೆರ ಉಂಡು ಕತ್ತಿ ಉಂಡು ಒಡುಕತ್ತಿ ನೆನಪು ಬಾಳು ಕತ್ತಿ ನೆಕ್ ತಿರುಸುರ ಮಣಿ ಗುಳಿಗ್ಯಾಗ ನೆಕ್ ಒಡುಕತ್ತಿ ನಂಡು ಒಡುಕತ್ತಿ ಅವು ಕಟ್ತು ನೀರ ಬಂದುಂಡು ರಡ್ಡಿಯನ್ನ ಕಟ್ಟಡು ಅವು ಈ ಗುಳಿಗೆನ ಒಟ್ಟಿಗೆ ಈ ಬಂಟ ಸಾಧಾರಣ ನಿಖಿಲ್ ಮೂಲ ಮಾಣಿ ಹೆಚ್ಚಿಂದ ಬಂದ್ಪರತ್ತೆ ಕೋಲತ ವಿಷಯ ಮಂಜಾಂದ್ ಪನ್ಪುಣಂಚಿನ ರೀತಿಟ್ ಸಾಧಾರಣ ಮೆಕ್ಕಿಲು ಈ ಮೂವರ ಮೊಗೇರ್ಲು ಕೊರ್ಪಣಂಚಿನ ವಿಷಯ ಕೋಲೋಟು ಬರ್ಪಣಂಚಿನ ವಿಷಯ ಕೋಲತ ರೀತಿ ಕೋಲತ್ ಕೊರಿಯರ ಆ ಮನ್ನಾಕಲಿ ಬಳಸಿದ ಕೊರ್ಪಣಂಚಿನ ವಿಷಯ ಗುಳಿಗೆಗೆ ಸಂಬಿಲ ಮಂಜ ಮಂಜ ಮಂಜ
ಬಾಕಿದಕ್ಕೆ ಪುರ್ತಾ ಒಂದು ಬರ್ತೇನೆ ಎಂಕಲ್ನ ಕೇರಳದ ಕಾಸರಗೋಡದ ಮರ್ಗಿಲ್ತ ಸೇಮೆಟ್ ಇತ ಏತೋ ವಿಷಯ ಪಂಡ ಎಂಕಲ ಚೌಕಾರು ಮಂತ್ರಮೂರ್ತಿ ಗುಳಿಗನ ಎಂಕಲಿಗೆ ಪಲ ಇಂಚಿನ ಇಯರು ಎಂಕಲಿಗೆ ಇಜ್ಜಿ ಆ ಪಾರ್ದನದ ವಿಷಯ ಇದ್ದಿ ಮುಳ್ಪಾಡ್ದ ಬದ್ದ ಬಡ್ಡಿಯಾರ್ದೆ ಬರ್ಪಣೆ ಚೌಕಾರು ಕಟ್ಟದ ವಿಷಯ ಮಾರಣ ಗುಳಿಗನ ವಿಷಯ ಅಗ್ನಿಡು ಮುಟ್ಟುದು ಕೋಲಾಪಣಂಚಿನ ಅಗ್ನಿ ಗುಳಿಗೆ ಉಂಡು ಅಗ್ನಿ ಗುಳಿಗನ ವಿಷಯ ಉಂಡು ಅವೇಲೆ ಕೊನೆ ಮಲವ ಸಮುದಾಯದ ಕಟ್ಟುನಂಚಿನ ಆರಾಧನೆ ಅತ್ತ ಅಂದೆ ಪ್ರಧಾನವಾತಿತ್ತನಂಚಿನ ಆರಾಧನೆ ಪಂಡ ಮುಕಾಂಬಿಕೆ ಗುಳಿಗೆ ಪಂಡ ಅದ್ಭುತ ವಿತ್ತನಂಚಿನ ವಿಷಯ అయిన ಒಂಚೂರು ವಿಷಯನು ಅವಕಾಶ ಅಂದೆ ಮುಕಾಂಬಿಗಳಿಗೆ ಬಣ್ಣ ಮುಕಾಂಬಿ ನಾವು ಅಲ್ಲಿನ ಅತ್ಯಾಚಾರ ಮಲ್ಪನ ಕೊಲ್ಲೂರು ದೇವಳ್ಳಿ ಹೆಜ್ಜೆಯನ್ನ ಕೊಲ್ಲೂರು ಬಡ್ಡು ಬರ್ತದೆ ಕಡಂಬರ ಮೈಯರೊಂದು ಮಾಡ್ಬಿಡ ಪದ್ಧ ಅವು ಎಂಕಲ ಬಾಗುಡು ಪ್ರಧಾನ ಮುಖ ಅಂದೆ ಮುಕಾಂಬಿಗೆ ಒಳಿದ ಬತ್ತೆ ಆಯ್ಕೆ ಸೂಟ ಕಟ್ಟದು ಆಯ್ಕೆ ತೂಟದ ದೂಪದ ಲೆಕ್ಕ ಅಗ್ಗಿ ಕಂಗದ ಸೂಟೆಗೆ ಬೂರ್ಣ ಅಂತೂ ಯಾನ ಅಕೇರದ ಒಂಜಿ ಪ್ರಶ್ನೆ ಕೇಳ್ಕೊಂಡ ರಡ್ಡು ಜನಕ್ಕೆ ಒಂದು ಸಮಯ ಮುಗಿದಂಡು ಒಂದು ಎಂಕ್ ಈ ಜಿಜ್ಞಾಸೆ ಒರಿಯರೆ ಬಲ್ಲ ದಾಮಂಡ ತೆನ್ಕಾಯಿ ಮರಗಿಲ್ದ ಬಡಕ ಮೇಲೆ ಕಟ್ಟಕ್ರಮನಾಗ ಉಗ್ರುಡು ಗುಳಿಗೆ ಲಕ್ಕುನ ಕ್ರಮ ಇಜ್ಜಿ ಕೋರಿ ಬಿಚ್ಚದ ತಿನ್ಪನ ಕ್ರಮ ಇಜ್ಜಿ ಕೋರಿ ಕೊಯ್ಪುನೆ ನಿಖಲ ಮರಗಿಲ್ಲ ಕ್ರಮ ಬಲಿ ತಟ್ಟುಗ ಅವೇನು ಪೂರ ಒಂದು ಉಂಡೆ ಮಲ್ತೆ ದಕ್ಕದು ತಿನ್ಪುನ ಕೆರೆಂಚಿ ಮಲ್ಪುನ ನನಂಜಿ ಕೊಂಚ ಉಗ್ರದ ಪೊರೆಡುನ ತಾಂಟುನ ಎಡ್ಪುನ ಈ ಕ್ರಮ ರಾವಣ ವಿಷಯ ಉಂಟಂತೆ ಆ ಮುದ್ರೆನ ಉರ್ದ ಮನ್ಪುನ ತಿನ್ಪುನ ಪೂರ ಕೋರಿತ ಬಲಿ ಮಾಂಸನು ತಿನ್ಪುನ ವಿಷಯ ಉಂಟು ಅವೇನು ಬಾಕಿತನ ಓವುಲ ಇಜ್ಜಿ ಇತ್ತೆ ಕೆಲವು ಕೋರಿತ ನೆತ್ತಿನ ಪನಿ ಬಾಯಿಗೆ ಬಾಡುನ ವಿಷಯ ಸುರುಗ ಆತಂದು ಬಲಿಕ್ ತರ್ಪಣೆ ಕೊರ್ಪಿನ ಮಾತ್ರ ಹೊರತಾದ ಅವೇನು ಕೋರಿದ ನೆತ್ತೇರು ಬರ್ಪನ ಬಿಚ್ಚ ಮಾಂಸ ತಿನ್ಪುನ ಎಲ್ಲೂ ಅಗ್ಯುನ ಬೊಕ್ಕ ಅವೇನ ಅಲ್ಪ ಇಡೀ ಚಿಪ್ಪುರ್ ಚೀರ್ ಮಲ್ಪುನ ಪಜೆ ಬತ್ತಂ ಬರ್ಪುನ ಬರ್ಪುನ ಈ ಕ್ರಮಕ್ಕುಲು ಇಂಚಿದ ಮರ್ಗಿಲ್ಡಿಚ್ಚಿ ಅವಳು ರಾಜಲೆಕ್ಕ ಬತ್ತಂಡು ತೆಂಬರೆ ಬಿಡದು ಆಪುನ ಚಿತ್ತನ ಕ್ರಮ ಈ ಗುಳಿಗನ ನೇಮದ ಕ್ರಮ ಕಾಮರ್ಗಿಲ್ಡಂಚ ಬಾರ್ನೆ ಲಂಚನೆ ವ್ಯವಸ್ಥಿತವಾದ ರಾಜ್ಯದಾಗಿ ಅವೇ ಕ್ರಮ ಅಂಚಂದು ಕೋರಿದ ಅಗೆಲ ಮಲ್ತದ ಕೊರ್ಪುನ ಕ್ರಮಲ ಅವು ಮಂಜ ಮಂಜ ಕೋರಿದ ಅಗೆಲು ಕೊರ್ತೆ ದೈವ ಗುಳಿಗೆ ನಕಲಿಗೆ ಬಾರ್ನ ಕೆಲವು ಕಡೆ ಇಜ್ಜಿ ಕೆಲವು ಕಡೆ ಮಾತ್ರ ಅದೇ ಕೆಲವು ಕಡೆ ಉಂಟು ಪ್ರಾಣ ನಕಲ ಇತ್ತನಂಚಿನ ಜಾಗೆಡ್ ಗುಳಿಗೆ ಇತ್ತನ ನಾಂಡ ಮಂಜಲು ಪಾಡ್ತದೆ ದೋಸೆ ಮಾಡ್ತದೆ ಬಾರ್ನೆ ತೌತೆ ಪಾಡ್ತದೆ ದೋಸೆ ಕೊರ್ಪುನ ಕರ್ಕುಂಬಡ ತೌತೆ ದೋಸೆ ಐಟ್ ಮಲ್ತದೆ ಸಾತ್ವಿಕ ಅವಳುಗಳಿಗೆ ಆಕ್ರಮಣ ಕುಡು ಮೀನು ಕೊರ್ತು ಬಾರ್ನೆ ಅಪಣಂಚಿನವಳ ಉಂಡು ಮಂತದ ಬಾರ್ನೆ ಅಪಣಂಚಿನ ವಿಷಯ ಉಂಟು ಅಂಚ ಪಂಡದ ದೈವತ ಸಂಸ್ಕೃತಿ ಪ್ರಕಾರ ಆರಾಧನದ ವಿಷಯ ಆಯ ಎಣ್ಣೆ ಬತ್ತೇನೋ ಪಾಸದ ಪಡಿಯರಿ ಬತ್ತೇನೋ ಆಯ ಮೀತು ಬತ್ತದ ಕೊಡಿ ಎಡಿತ್ತೇ ಉಂಟದು ಆಯನ ಅರ್ಧಾಲನ್ನು ಪಾರ್ತಿ ಆಯ ಗಗ್ಗರ ಪುರಾತ ಕುಡ ಕೊಡಿ ಎಡಿಕೆ ಬತ್ತದ ಪುಣ್ಯ ನೀರಿನಾಗಿ ಕೂರ್ತು ಆಯವರ ಅಗ್ನಿವರ ನಮ್ಮ ಧೂಪ ಬತ್ತಾಗ ಶುದ್ಧ ಆಗಿ ನಡ್ಬೇಕ ಆ ದೇವರ ಸಂಧಿಯ ಭೂತ ಸಂಧಿಯ ಪಂಡದು ಮೊಗದೀತು ಆಯ್ಕೆ ಪತ್ತಿನ ಕೂಡು ಅರಿತಾಗಲು ಪೂರ ಆಡೆ ಮುಟ್ಟಾಯನ ಪ್ರಾರ್ಥನೆ ಬಾಕಿ ತನಕ ದೈವದ ಆವೇಶ ಹೊಂದಿಪ್ಪುಂಡು ಕೂಡಿನ ಸಭೆ ಸದಸ್ಯರು ಪತ್ತಿ ಆವೇಶ ಬರ್ಪುಂಡು ಮುಕ್ಕ ಪಾರ್ನೆ ಸಭೆ ಒಪ್ಪವಣ ಪೂರ ಕಟ್ಲೆ 14 ಕಟ್ಲೆದ ಕ್ರಮ ಬಾರಿ ಪೂರ್ಣದ ಒಂಜಿ ರಾಜಂದೈವದ ಕ್ರಮ ವಿಷಯ ಸಾಧಾರಣ ಇಂಚ ಮಂಡ ಬನಟ್ಟೋ ಜಾಗಿಟೋ ಇತ್ತನಂಚಿನ ಮಾಂಡ ಬಂಡಾರ ಅಲ್ಪಾರ್ದು ಕೊಂತದು ಅಂಗನಟು ಅಂಗನೊಟಾಪಣೆ ಬಿರಿನಾಗ ಗುಳಿಗೆ ಬಂಡಾರ ಪೋತ ಅವಳು ಬಿರಿಪುಡು ಅವಲೇ ಬಿರಿಪುಣ ಒಲ್ತು ಬನಟು ಅಲ್ತ ಸೊಲ್ಮೇಲೆ ಅಣ್ಣ ಬಾರಿ ಸಮಯ ನಂಗೆ 4 ಗಂಟೆ ಹೆಚ್ಚಿಗೆ ನಮ್ಮ ಕೊನೆ ಇದಾಕಂಡ ಅಮೂಲ್ಯ ಬಾರಿ ದೂರೊಡ್ದಿಡೆ ಬೈದಾರೆ ಈ ಕಾರ್ಯಕ್ರಮದ ಪ್ರೀತಿದಿದು ಗೌರವದಿದು ಆತ್ಮಾತ್ರತೆ ಒಂದು ದೈವದನೇ ಕಲಾ ಪಣಪನಂಚ ಶ್ರದ್ಧೆ ಬೈದಾರೆ ಗೋಪಾಲಕೃಷ್ಣಣ್ಣ ಈರ್ನ ಬಗೆಟ್ ಅಸಂಖ್ಯ ಅಭಿಮಾನಿಗಳು ನಾನು ಸೀದಾ ಈ ಮಾಧ್ಯಮದ ಪನ್ಪನೆ ಅಸಂಖ್ಯ ಅಭಿಮಾನಿಗಳು ಮುರನೀರು ಬತ್ತಿ ಬೊಕ್ಕ ನಮ್ಮ ಟಿ ವಿ ಮಸ್ತ್ ಜನ ಕರೆ ಮಲ್ತ ಬಂತೇರು ಗೋಪಾಲಕೃಷ್ಣರನ್ನು ಕುಡರಲೆಪ್ಪೋಡು ಪನ್ಪನಂಚಿತ್ತಿನ ಮಸ್ತ್ ಜಂತ ಒಂಜಿ ಅಭಿಪ್ರಾಯ ನಮ್ಮೊಟ್ಟಿಗೊಳ್ಳೇರು ಅದಕ್ಕೆ ಸರಿಯಾದ ಇರ್ಲ ಉತ್ತರ ಕೊರ್ದು ಪ್ರತಿವರಿನ ಸಂಶಯ ನಿರಸನ ಮಲ್ಪನಂಚಿತ್ತನ ರೀತಿಡ್ ಈರ್ನ ವರ್ಗಿಲ್ದ ಕಟ್ಟ ಕ್ರಮಗಳನ್ನು ತೆರಿಪಾದ ಕೊರಿಯರಿಗಿರಿಗೆ ಮಾತ ನಮ್ಮ ವೀಕ್ಷಕ ಬಂಧುಗಳ ವತ್ತಿರ್ದು ಸಾಮಾಜಿಕ ಜಾಲತಾಣದ ತೂಪಿ ನಕಲ ವತ್ತಿರ್ದು ಅಂಚೆನೆ ಇಡೀ ನಮ್ಮ ಟಿವಿದ ಪೂರ್ತಿ ತಂಡದ ವತ್ತಿರ್ದು ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಿಲ್ಲ ಐತಪ್ಪಣ್ಣ ದಾದಕೆಂಡ ಇಂಕಿರಿನ ತೂನಗನೆ ಗೊತ್ತಾಪಣ ಇರು ಮುಗ್ಧತೆದ ಸಾಕಾರ ಮೂರ್ತಿ ದಾಯಕೆಂಡ ನೇಮಕಟ್ಟದ ಇರು ಎತ್ಲ ಇರು ಪಟ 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 ಅಂದ ಪಣುವರು
ಅಂಡ ಒಕ್ಕೊಂಜಿ ಕಡೆ ವೇದಿಕೆಡೆ ಬತ್ತು ಕುಲ್ದು ಪಾತ್ಯರ್ನಾವಡ ಅತ್ತ ನನ್ನೊಂಜಿ ಕಡೆ ಪಾತ್ಯರ್ನಾವಡ ಒಂಜಿ ಮುಜುಗರ ಒಂಜಿ ಕಡೆಗೆ ಪೋಡಿಗೆ ಅವೇನ ತೂನಾಗನೆ ಗೊತ್ತಾಪುಂಡು ಒಂಜಿ 10 ಜನ ಕುಲ್ಲಿ ಅಮ್ಮ ಇಂದೇನ ಪಂಡಣ್ಣ ದಾದ ಪಂಡ್ಪೇರ ಅವೇನ ಪಂಡಣ್ಣ ಇಂಚಿನ ಕೇನ ಬೇರ ಪಂಡಪುನಂಜೀರೆ ಬನ್ನಗನೆ ಕೆಲವು ಸೂಚನೆಗಳು ಬತ್ತಿಪ್ಪು ಅವು ಇರೆ ಗೌರವ ಕೊರೋಣವನ್ನು ಸರಿ ಅಂಜೆ ಕೆಲವು ಜನ ಏನಲ್ಲಿ ದಾಯ ಐತಪ್ಪಣ್ಣೆ ಅವೇನ ಪಂಡಿಜರು ದಾಯ ಐತಪ್ಪಣ್ಣೆ ಒಂದೇನ ಪಂಡಿಜರು ಗೆಂಡ ಕಾರಣ ಅಂಚ ದಯಗೆಂಡ ಅಂಚ ಅದು ಐತಪ್ಪಣ್ಣೆ ಏತು ಸಾಧ್ಯತೆ ಉಂಡು ಅವೇನು ಆರು ಒಂಚೂರು ಒಕ್ಕುದು ಬಾಡ್ನವೇನು ಗೋಪಾಲಕೃಷ್ಣನೇ ಬಾರಿ ಪೊರ್ಲು ಬಿಡುಪಾದ ನಮಗೆ ಎತ್ತದರೆ ಈರ್ನ ಒಂಜಿ ಈ ಉಪಸ್ಥಿತಿ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಶೋಭೆ ಕನತಂಡು ಮಾತ ವೀಕ್ಷಕ ಬಂದು ನಾವು ತಿರ್ದು ಇರಿಗೆ ಮಲ್ಲ ಸೊಲ್ಮೇಲಿನ ಸಂದೇತ ಮಾಡ್ತಂದುಳ್ಳೆ ಅಂತೂ ರಡ್ಡು ಜನಲ ನಿಖಲ್ನ ಚೌಕಾರ ಗುಳಿಗಡ ಅತ್ತಂಡ ಆ ಸಾನ್ನಿಧ್ಯದ ಮಾತ ಗುಳಿಗನ ಗುಳಿಗ ಸಾನ್ನಿಧ್ಯ ನಿಖಲ್ ಪ್ರಾರ್ಥನೆ ಮಲ್ಪಡು ಊರಿಗೂ ಕಬ್ಬಿನಂಚಿತ್ತಿನ ಜಗತ್ತಿಗೆ ಕಬ್ಬಿನಂಚಿತ್ತಿನ ಈ ಕೊರೋನಾ ಪೀಡೆ ದೂರಾವಡೆ ಮಾತೆರೆಗಿಲ ಅಕಲ್ನ ಆತ್ಮದ ಧೃತಿ ಹೆಚ್ಚಾವಡು ಬನ್ಪನಂಚಿತ್ತಿನ ಪಲ್ಲೆ ಒಂಜಿ ಪಣಿಯರುಂಡು ಎನ್ನ ಚೌಕಾರ ಮಂತ್ರಮೂರ್ತಿ ಗುಳಿಗ ಸನ್ನಿಧಿಟ್ ಜಗತ್ತಿಡೆ ಆ ಒಂದಂಚಿನ ಒಂಜಿ ವಿಶೇಷ ಕಾರ್ಯ ಆ ಗುಳಿಗೆಯ ಸನ್ನಿಧಿಟ್ ಮಂತಿದೆ ಅವು ಓಲಾತ್ ಏನು ಧರ್ಮಸ್ಥಳ ಕಾವಂದರ ಸಮೇತ ಒಂದು ಬಾರಿ ಎಡ್ಡೆದು ಬಂತೀರಿ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಜೈನ ಬೌದ್ಧ ಸಿಖ್ ಪಾರ್ಸಿ ಈತ್ ಧರ್ಮದ ಗುರುಕ್ಕುನ ಹಾಕ್ಲಿಲ್ಲ ಆತೇ ಧರ್ಮದ ಗುರು ಅಪ್ಪನ ಹಾಕ್ಲಿಲ್ಲ ಲೆಪ್ಪಡಾತ ಸರ್ವಧರ್ಮ ಸಮ್ಮೇಳನ ಎನ್ನ ಸನ್ನಿಧಿ ಮಾಡ್ತದ ಅವು ಅದ್ಭುತ ಲೋಕಡು ಲಾತಜಿ ಅಂಚಿನೊಂಜಿ ಭಾಗ್ಯಲ್ಲ ಗುಳಿಗೆ ಮಾನ್ಪಾತಿ ಎಂದು ಸಾನ್ನಿಧ್ಯ ಈರ್ನ ಕೈಟೆ ಈರು ಸಾಹಿತ್ಯಕ ಲೋಕಡು ಮಸ್ತ್ ಕೊಡುಗೆ ಕೊಡ್ತಾಳೆ ಬದಿಯಡ್ ಕಡ ಆಯ್ನಂಚಿತ್ತಿನ ದೈವದ ಪ್ರತಿಯೊಂದು ಕೂಟೋಡ್ಲ ಆ ಕೂಟೋಡು ತುಳುವೆರಾಯನ ಕೂಟೋಡು ಇರು ಬಾರಿ ಮೆನ್ಕನಂಚಿತ್ತನ ಕೆಲಸ ಮಲ್ತಿದ್ದಾರೆ ನನದುಂಬುಗಳ ತುಳು ಅಪ್ಪೆಗೆ ತುಳು ಭಾಷಾ ಸಂಸ್ಕೃತಿಗೆ ಇರ್ನ ಕೊಡುಗೆ ಪಡೆ ಪಣಪನ ಆಶಯದೊಟ್ಟಿಗೆ ವೀಕ್ಷಕ ಬಂಧುಳೆ ನಿರಂತರವಾದ ತುವಂದಿಪ್ಪುಲೆ ನಮ್ಮ ದೈವದ ಕೆಲ ಕಾರ್ಯಕ್ರಮ ಇರಿತ ದಿನ ನಮ್ಮ ತೆನ್ಕಾಯಿ ಮರ್ಗಿಲ್ದ ಗುಳಿಗ ಕೋಲದ ಬಗೆಟ್ ನಮ್ಮ ತೆರಿಯೊಂಡ ನನ್ನ ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ಮರ್ಗಿಲ್ದ ಗುಳಿಗ ಕೋಲದ ಬಗೆಟ್ ಎಲ್ಲಂಜಿಡು ನಮ್ಮ ಬಾರಿ ವಿಶೇಷ ತೆರಿಯರುಳ್ಳ ನಿಖಲ ಬಾರಿ ಪ್ರೀತಿದ ಸಂಜೀವಣ್ಣೆ ಬಯಲು ಸಂಜೀವಣ್ಣೆ ಎಲ್ಲದ ದಿನದ ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ನಿಖಲು ಮಾತಿರಲ್ಲ ಅತಿ ಹೆಚ್ಚಿನ ಸಂಖ್ಯೆಡು ನಿಖಲು ನಿನ್ನ ತೂಡು ಆತ ಮಾತ್ರ ತಂದೆ ಬಾರಿ ವಿಶೇಷವಾದ ಅರಡ ವಾಪುರ ಪ್ರಶ್ನೆ ಗುಳಿಗನ ಬಗೆಟ್ ಕೇಂದ್ರಂಡು ಅವೇ ನಿಖಲು ಕೇನೋಲಿ ಆತ ಮಾತ್ರ ತಂದೆ ಕೋರ್ದಬ್ಬು ದೈವಗಳ ಗುಳಿಗ ದೈವಗಳಿಪ್ಪನಂಚಿತ್ತನ ಸಂಬಂಧದಾದ ಈ ಬಗೆಟ್ಲ ನಿಖಲಿಗೆ ತೆರೆಯೋನಲಿ ಅಂಚನೆ ಬೆತೆ ಬೇತೆ ರೀತಿಯ ಕಾನದ ಕಟ್ಟದೆರೆಗೆ ಸಾನ್ನಿಧ್ಯಡಿಪ್ಪನಂಚಿತ್ತನ ಗುಳಿಗ ದೈವದ ಆರಾಧನದ ಪ್ರಕ್ರಿಯೆಯಾದ ಈ ಬಗೆಟ್ಲ ನಮ್ಮ ಎಲ್ಲ ದಿನ ಒಂದಿನ ಕೇಳಲೇ ಪಾತ್ರಕತೆ ಮಲ್ಪಲೇ ಪಣಪನಂಚಿತ್ತಿನ ಮಲ್ಲ ಒಂಜೇವೆ ಅರಿಕೆದೊಟ್ಟಿಗೆ ನಿಕ್ಲೆಗೆ ಮಾತೆರೆಗಲ ಇನಿತ ವೀಕ್ಷಕ ಬಂಧುಳಿಗೆ ಸಾಮಾಜಿಕ ಜಾಲತಾಣ ತುಯಿನಕ್ಲೆಗೆ ಲೆಪ್ಪುಕೊರ್ನಕ್ಲೆಗೆ ಮಾತೆರೆಗಲ ಒಂಜೇ ಪಾತ್ರೆರಡು ಮಲ್ಲ ಸೊಲ್ಮೆ ಸಂದೇತ ಮಣ್ತೊಂದು ಇನಿತ ದೈವದ ಕೆಲ ಕಾರ್ಯಕ್ರಮಕ್ಕೂ ಮುಗಿತಲ್ಲದು ಶುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಲ ಸೊಲ್ಮೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ